ಎಲ್ಲರೂ ಬನ್ನಿ, ಆಮೇಲೆ ಮಾತಾಡ್ತೇನೆ. ಇಲ್ಲ, ಈಗ ಯೂಟ್ಯೂಬಲ್ಲೆಲ್ಲ ನೋಟಿಫಿಕೇಷನ್ ಲೇಟ್ ಅಲ್ವಾ ಹೋಗೋದು, ತುಂಬ ಲೇಟ್ ಹೋಗೋದು. ಈಗ ವ್ಲಾಗ್ ಹಾಕೋ ಕೂಡ ಅವರಿಗೆ ನೋಟಿಫಿಕೇಷನ್ ಲೇಟ್ ಹೋಗುದು. ಅದಕ್ಕೆ ನಾನು ಕೆಲವು ವಾಟ್ಸಪ್ ಗ್ರೂಪ್ ಎಲ್ಲ ಮಾಡಿಟ್ಟಿದ್ದೇನೆ, ಅದಕ್ಕೆಲ್ಲ ಹಾಕ್ತಿದ್ದೇನೆ. ಈಗ ನೆಟ್ವರ್ಕ್ ಇಶ್ಯೂ ಉಂಟಾ ಅಂತ. ನೆಟ್ವರ್ಕ್ ಇಶ್ಯೂ ಉಂಟಾ? ಯಾರಾದರೂ ಲೈವಲ್ಲಿದ್ದರೆ ಹೇಳ್ತೀರಾ ನೆಟ್ವರ್ಕ್ ಇಶ್ಯೂ ಏನಾದರೂ ಉಂಟಾ ಅಂತ. ಫುಲ್ಲು ತಲೆಗೆಲ್ಲ ಎಣ್ಣೆ ಹಾಕಿ ಕೂತಿದ್ದೇನೆ, ಅಷ್ಟು ತಲೆನೋವು ಇವತ್ತು. ನಿನ್ನೆ ರಾತ್ರಿ ಸ್ಟಾರ್ಟ್ ಆಗಿದೆ. ಇವತ್ತು ಸಂಜೆ ಇದು ಏನು ವ್ಲಾಗ್ ಹಾಕ್ಲಿಕ್ಕಾಗಲಿಲ್ಲ, ಅದಕ್ಕೆ ಲೈವ್ಗೆ ಬಂದೆ. ಆಗ ಸಹ ತುಂಬ ಮೆಸೇಜ್ ಬಂತು, ಅಟ್ಲೀಸ್ಟ್ ಲೈವಿಗೆ ಆದರೂ ಬನ್ನಿ ಅಕ್ಕ ಅಂತ. ಅದಕ್ಕೆ ಲೈವಿಗೆ ಬಂದೆ. ಅವರಿಗೆ ನೋಟಿಫಿಕೇಷನ್ ಹೋಗಲಿಲ್ಲ ಅನಿಸುತ್ತೆ. ಕನವರಿಕೆ ಹಾಯ್ ಅಕ್ಕ, ಹಲೋ. ಹೌದಾ, ಬೇಗ ಹುಷಾರಾಗಿ. ಹುಷಾರಿಲ್ಲ ಅಂತ ಹೇಳಿದರೆ ಅದಲ್ಲ, ಜ್ವರ ಎಲ್ಲ ಇಲ್ಲ, ಫುಲ್ಲು ಕೈಕಾಲು ನೋವು, ತಲೆನೋವು, ಹೆವಿ ಅಂದರೆ ಹೆವಿ ತಲೆನೋವು. ಅದಕ್ಕೆ ಅಮ್ಮ ಚಂದ ಆಯಿಲೆಲ್ಲ ಹಾಕಿ ಸ್ವಲ್ಪ ಮಸಾಜ್ ಮಾಡಿದರು, ಹಾಗಾಗಿ ಸ್ವಲ್ಪ ಕಡಿಮೆ ಉಂಟು. ವಿನೋದ ಪೂಜಾರಿ ಹಾಯ್ ಕವಿತಾ, ಹಲೋ. ಸ್ವಲ್ಪ ಓಕೆ. ಇಲ್ಲಿ ಫುಲ್ಲು ಏನೋ ಇಟ್ಟಾಗಿ ಆಗ್ತದೆ, ಅಷ್ಟು ತಲೆನೋವು. ಅದಕ್ಕೆ ಸುಮ್ಮನೆ ಒಂದು ಲೈವಿಗಾದರೂ ಬಂದು ಸ್ವಲ್ಪ ರಿಲ್ಯಾಕ್ಸ್ ಆಗುವಂತ ಬಂದೆ. ನಿನ್ನೆ ವ್ಲಾಗ್ ಹಾಕಲಿಲ್ಲ, ಕ್ಷಮಿಸಿ. ಅದಕ್ಕೆ ಇವತ್ತು ಬೆಳಿಗ್ಗೆ ವ್ಲಾಗ್ ಹಾಕಿದೆ. ಬೆಳಿಗ್ಗೆ ಅಲ್ಲ, 10 ಗಂಟೆ ನಂತರ ಅಲ್ವಾ ವ್ಲಾಗ್ ಹಾಕಿರೋದು. ನಾನೇ ಹುಷಾರಿಚ್ಚಿ ಅವೇ ತರಬೇನೆ ಫುಲ್ಲು. ಫಸ್ಟ್ ಟೈಮ್ ನಿನ್ನೆ ಒಂದು ಇದಕ್ಕೆ ಹೋಗಿದ್ದೆ, ಅದಕ್ಕೆ ಹೋಗಿ ಅಂದರೆ ಒಂದು ಡೆತ್ ಆಗಿತ್ತು, ಅಲ್ಲಿ ಹೋಗಿದ್ದೆ. ಹೋಗಿ ಬಂದು ತಲೆಗೆ ಸ್ನಾನ ಮಾಡಿದ್ದು ತಣ್ಣೀರು, ಅದಂದರೆ ಮಗುವನ್ನು ಇಟ್ಕೊಳ್ಬೇಕಿತ್ತಲ್ಲ, ಮಗುವನ್ನು ಹತ್ತಿರ ಮನೇಲಿ ಕೊಟ್ಟು ಹೋಗಿದ್ದೆ. ಅದಕ್ಕೆ ಬಂದು ತಲೆಗೆ ಸ್ನಾನ ಮಾಡಿದ್ದು, ಹಾಗಾಗಿ ಫುಲ್ಲು ತಲೆನೋವು ಸ್ಟಾರ್ಟ್ ಆಗಿದೆ. ಶೀತ ಕೆಮ್ಮು ಆದರೆ ಹಾಗೆ. ಶೀತ ಕೆಮ್ಮು ಎಂತ ಇಲ್ಲ, ಜೋರು ತಲೆನೋವು ಮಾತ್ರ, ಬೇರೆ ಎಂತ ಇಲ್ಲ. ಲಚ್ಚು ಎಂಚ ಉಳ್ಳಲು ಲಚ್ಚು ಫೈನ್ ಅಲ್ಲಿಗಿದಾಲ ಅತ್ತೆಜಿ ಅಲ್ಲಿ ಹುಷಾರುಳ್ಳಲು ಅಮ್ಮ ಮೀಪಾರೆ ಕೊನೊತ್ತಿರಲ್ಲ ನಂಚಾದ ಯಾನು ಲೈವ್ ಬೈದಿನಿ. ಹೌದು, ಹಾಗೆ ಫುಲ್ಲು ತಲೆನೋವು. ಮಧ್ಯಾಹ್ನ ಬೇರೆ ಮಲಗಿದ್ದೆ. ಈ ನೊಣಗಳ ಕಾಟ. ಪ್ಯಾಂಪರ್ಸ್ ಉಂಡು ಬಾಲೆ, ಅವಳುಂಡು ರೂಮ್ ಉಡು ಇತ್ತ ಬಾಡ್ಲೆ ಬೇತ ಉಂಡು ಅವಳು. ಯಾನು ಕಾಪುನು ಕವಿತಾ ಅಂದೆ. ಸುಮಾರು ಮೆಸೇಜ್ ಬಂತು, ಅಟ್ಲೀಸ್ಟ್ ಲೈವಿಗಾದರೂ ಬನ್ನಿ ಅಂತ. ಒಬ್ಬರು 9 ಗಂಟೆಗೆ ಲೈವ್ಗೆ ಬನ್ನಿ ಅಂತ ಗೀತಾರಾವ್ ಅವರು ಹೇಳಿದರು. 9 ಗಂಟೆಗೆ ಆಗೋದಿಲ್ಲ, ನನಗಿಲ್ಲಿ ನೆಟ್ವರ್ಕ್ ಇಲ್ಲ. ಈಗ ಮಳೆ ಕಡಿಮೆ ಆಗಿದ್ದರಿಂದ ಬಂದೆ, ಇಲ್ಲಿ ನೆಟ್ವರ್ಕ್ ಇಶ್ಯೂ ಉಂಟು, ಹಾಗಾಗಿ ನಾನು ಲೈವಿಗೆ ಬರಲಿಕ್ಕೆ ಆಗ್ತಿಲ್ಲ ಅಷ್ಟೇ. ನೆಟ್ವರ್ಕ್ ಕ್ಲಿಯರ್ ಇದ್ದರೆ ಬರ್ಬೋದು. ಈಗ ನೋಡಿ, ಈಗ ಕ್ಲಿಯರ್ ಉಂಟಾ ಗೊತ್ತಿಲ್ಲ ನೆಟ್ವರ್ಕ್. ನಿಮಗೆ ವಾಯ್ಸ್ ಕೇಳಿಸ್ತಾ ಉಂಟಾ, ವಿಡಿಯೋ ಕ್ಲಿಯರ್ ಉಂಟಾ ಗೊತ್ತಿಲ್ಲ. ಸೊ ನನ್ನನ್ನು ನೋಡಿದಾಗ ಹುಷಾರಿಲ್ಲದಾಗೆ ಕಾಣ್ತದ. ತಲೆಗೆ ಫುಲ್ ಎಣ್ಣೆ ಹಾಕಿಟ್ಟಿದ್ದಾರೆ ಅಮ್ಮ. ನೀವು ಯಾವಾಗ ವ್ಲಾಗ್ ಮಾಡ್ತೀರಿ? ಆದರೆ ವ್ಯೂಸ್ ಆಗ್ತಿಲ್ಲ ಅಕ್ಕ. ಹಾಗೆ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಮಾಡೋದು, ವ್ಯೂಸ್ ಜಾಸ್ತಿ ಮಾಡೋದು ಹೇಗೆ? ನಾನು ಇವಾಗ ವ್ಲಾಗ್ ಮಾಡ್ತಿದ್ದೀನಿ, ಆದರೆ ವ್ಯೂಸ್ ಆಗ್ತಿಲ್ಲ ಅಂತವಾ? ಓಕೆ, ನೀವು ಯಾವಾಗ ಸ್ಟಾರ್ಟ್ ಮಾಡಿದ್ದು ಯಾವಾಗ ಹೇಳಿ? ಕೆಲವರಿಗೀಗ ಹೊಸ ಚಾನಲ್ ಸ್ಟಾರ್ಟ್ ಮಾಡಿದವರಿಗೆ ಹೇಳ್ತು ಹೋಗ್ತಾ ಉಂಟು ವ್ಯೂಸ್ ಎಲ್ಲ. ಮತ್ತು ಕೆಲವೊಂದು ಹ್ಯಾಶ್ಟ್ಯಾಗ್, ನನ್ನದು ಕೂಡ ನೋಡಿ ನೀವು 4-5 ಸಾವಿರ ತನಕ ಸಬ್ಸ್ಕ್ರೈಬರ್ಸ್ ಇದ್ದಾರೆ, ಆದರೆ ವ್ಯೂಸ್ ಕಡಿಮೆನೆ. ಅದೆಂತ ನನಗೆ ಸಹ ಗೊತ್ತಾಗ್ತಿಲ್ಲ. ನಾನು ಸುಮಾರು ಸಲ ಯೂಟ್ಯೂಬಿಗೆ ಮೇಲೆಲ್ಲ ಹಾಕಿದೆ, ಅಟ್ಲೀಸ್ಟ್ ಸಬ್ಸ್ಕ್ರೈಬರ್ಸ್ ಇದ್ದದ್ದಷ್ಟು ಅದ್ರ ವ್ಯೂಸ್ ಆಗ್ತಿದ್ರೆ ಒಳ್ಳೆದಿತ್ತು. ಏನಾದರೂ ಪ್ರಾಬ್ಲಮ್ ಉಂಟಾ ಅಂತ ಮೇಲ್ ಹಾಕಿದ್ದೆ, ಬಟ್ ಏನು ಪ್ರಾಬ್ಲಮ್ ಇಲ್ಲ ಅಂತ ಹೇಳಿದರು. ಅದಕ್ಕೆ ಅದೆಂತ ಮಾಡಲಿಕ್ಕೆ ಆಗೋದಿಲ್ಲ. ಸಬ್ಸ್ಕ್ರೈಬರ್ಸ್ ಆಗಬೇಕು ಅಂತ ಹೇಳಿದರೆ ಈ ಥರ ಲೈವಿಗೆ ಬಂದರೆ ಬೆಟರ್. ನನಗೀಗ ಲೈವಿಗೆ ಬಂದರೆ ಸಾಧಾರಣ ಒಂದು 10-15 ಜನ ಸಬ್ಸ್ಕ್ರೈಬರ್ಸ್ ಬರ್ತಾರೆ. ನಾನು ಯೂಟ್ಯೂಬ್ ಚಾನಲ್ 1 ಇಯರ್ ಆಯಿತು. 1 ಇಯರ್ ಆದರೆ ಈಗ ಸ್ಟಾರ್ಟ್ ಮಾಡಿದರೆ, ಹೊಸ ಚಾನಲೇ ಸ್ಟಾರ್ಟ್ ಮಾಡಿ. ಒಂದು ವೇಳೆ ವ್ಯೂಸ್ ಸಬ್ಸ್ಕ್ರೈಬರ್ಸ್ ಎಲ್ಲ ಕಮ್ಮಿ ಇದ್ದರೆ ಹೊಸ ಚಾನಲ್ ಸ್ಟಾರ್ಟ್ ಮಾಡಿ, ಆಗ ನಿಮಗೆ ಜಾಸ್ತಿ ವ್ಯೂವರ್ಸ್ ಬರ್ತಾರೆ ಹೊಸ ಚಾನಲ್ಗೆಲ್ಲ. ಮತ್ತು ಕಂಟಿನ್ಯೂ ಆಗಿ ಹಾಕಿ. ಅವರಿಗೆ ಅನ್ನಿಸ್ಬೇಕು ಇವರು ವ್ಲಾಗ್ ಹಾಕೋದು ಬಿಡೋದಿಲ್ಲ, ಇವರಿಗೆ ಜಾಸ್ತಿ ಸಪೋರ್ಟ್ ಮಾಡಬೇಕು ಅಂತ ಯೂಟ್ಯೂಬ್ನವರಿಗೆ ಅನ್ನಿಸ್ಬೇಕು. ಹಾಗೆ ಜಾಸ್ತಿ ಹಾಕಬೇಕು. ಜಾಗ್ರತೆ ಮನ್ಪುಲವೇ ಕವಿತಾ, ಹಾವಿಯೇ ಸರಿ ವಿನೋದ.
ಕನವರಿಕೆ ಅದೇ 1 ಇಯರ್ ಆಯಿತು. ವಿನೋದ ಪೂಜಾರಿ, ಗಣೇಶ್ ಇಜ್ಜೆರೆ ಇಜ್ಜೆರು ಅರೆಗ್ಲ ಕೊಡೆ ಜ್ವರ ತರಬೇನೆ ಪೂರ ಎತ್ತುಂಡು. ಅಂಚಾರು ಮಾತ್ರೆ ದೇತೊಂದು ಇನಿ ಕಮ್ಮಿ ಉಂಡಿಗೆ ಏನಡೆಲ್ಲ ಪಂಡೇರು ಎಂಕ್ ದೇತೋಲ್ತಲ್ಲ ಟ್ಯಾಬ್ಲೆಟ್ ಪೂರ ಆಪುಜಿ. ಪುತ್ತೂರು ಸಂಜೀವಿನಿ ಹಾಸ್ಪಿಟಲ್ಗೆ ಹೋಗು, ಕ್ಲಿನಿಕ್ಗೆ ಅಲ್ಪದ ಮಾತ್ರ ಹಾಕೊಂಡು. ಲತಾ ಸದಾನಂದ ಹಾಯ್ ಹಲೋ. ಕನವರಿಕೆ ವ್ಲಾಗ್ ಇವಾಗ 3 ದಿನ ಆಯಿತು. ಇವತ್ತು ಹಾಕಿದ್ದೇನೆ ಬೆಳಿಗ್ಗೆ ವ್ಲಾಗ್ ನೋಡಿ, ನಿನ್ನೆ ಹಾಕಲಿಲ್ಲ. ಉಂಟು ವ್ಲಾಗ್ ಸ್ಟಾಕ್ ಉಂಟು ನನ್ನ ಹತ್ರ, ಇನ್ನು ನಾಳೆಗೆ ಸಹ ಉಂಟು. ಬಟ್ ಈ ಟೈಮ್ ಸಿಗ್ತಿಲ್ಲ, ಏನು ಮಾಡೋದು ಗೊತ್ತಾಗ್ತಿಲ್ಲ. ನಿನ್ನೆ ಬೇರೆ ಇರಲಿಲ್ಲ ಮನೆಯಲ್ಲಿ, ಸ್ವಲ್ಪ ಟೆನ್ಷನ್ ತಲೆನೋವು ಎಲ್ಲ. ಓಕೆ ಅಕ್ಕ, ಆದರೆ ಇದೇ ಅಕೌಂಟಲ್ಲಿ ಓಪನ್ ಮಾಡೋಕ್ಕಾಗತ್ತಾ? ಅಲ್ಲ, ನೀವು ನೋಡಿ ಒಂದು 100 ಆ ಥರ ಎಲ್ಲ ವ್ಯೂಸ್ ಇದ್ದರೆ ಕಂಟಿನ್ಯೂ ಮಾಡಿ, ಪರವಾಗಿಲ್ಲ. ಸಬ್ಸ್ಕ್ರೈಬರ್ಸ್ ಎಲ್ಲ ಇದ್ದರೆ ಕಂಟಿನ್ಯೂ ಮಾಡಿ, ಇಲ್ಲದಿದ್ದರೆ ನೀವು ಕಂಟಿನ್ಯೂ ಮಾಡಿ. ಕೆಲವೊಂದು ಸಲ ಆಗ್ತದೆ, ಡೈಲಿ ವ್ಲಾಗ್ ಹಾಕ್ತಾ ಇರಬೇಕು. ಕೆಲವರು ದಿನಕ್ಕೆ 2 ವ್ಲಾಗ್ ಎಲ್ಲ ಹಾಕ್ತಾರೆ, ಅಂದರೆ ವ್ಯೂಸ್ ಎಲ್ಲ ಜಾಸ್ತಿ ಹೋಗಬೇಕು ಅಂತ. ಕಂಟಿನ್ಯೂಸ್ ಕಂಟಿನ್ಯೂಸ್ ಆಗಿ ಹಾಕ್ತಾ ಇದ್ದಾರೆ ವೀಡಿಯೋಸ್ ಎಲ್ಲ. ಆಗ ಯೂಟ್ಯೂಬರ್ ಅಂತ ಹೇಳ್ತಾರೆ, ಯೂಟ್ಯೂಬ್ನವರಿಗೆ ಕೂಡ ಆಗ್ತದೆ, ಇವರು ಕಂಟಿನ್ಯೂಸ್ ಆಗಿ ಹಾಕ್ತಿದ್ದಾರೆ, ಇವರು ಸ್ವಲ್ಪ ಪ್ರಮೋಟ್ ಮಾಡುವಂತ ಆಗ್ತದೆ ಅಷ್ಟೇ. ಈಗ ನೋಡಿ, ನಾನು ಫಸ್ಟ್ಗೆ ಕಂಟಿನ್ಯೂಸ್ ಹಾಕ್ತಾನೆ ಇರಲಿಲ್ಲ. ಫೆಬ್ರವರಿ ನಂತರ ಕಂಟಿನ್ಯೂಸ್ ಆಗಿ ವೀಡಿಯೋ ಹಾಕಲಿಕ್ಕೆ ಸ್ಟಾರ್ಟ್ ಮಾಡಿದೆ. ಫಸ್ಟ್ ನನಗೆ 100-200 ಅಷ್ಟೇ ವ್ಯೂಸ್ ಬರ್ತಾ ಇದ್ದದ್ದು. ಬಟ್ ನಾನು ಹಠ ಬಿಡಲಿಲ್ಲ, ಹಾಕ್ತಿದ್ದೆ. ಈಗ ಒಂದು ಆಲ್ಮೋಸ್ಟ್ 500ಕ್ಕಿಂತ ಜಾಸ್ತಿ ಕ್ರಾಸ್ ಆಗ್ತದೆ. ಹಾಗೆ ಶ್ರೇಯ ನಾಯ್ಕ ಹಾಯ್ ಹಲೋ. ನಾನಿವತ್ತು ಲ್ಯಾಂಡ್ಸ್ಕೇಪಲ್ಲಿ ವೀಡಿಯೋ ಮಾಡುವಂತಿದ್ದೆ, ಲೈವ್ಗೆ ಬರುವ ಅಂತ. ಬಟ್ ಅದು ಕಣ್ಣೆಲ್ಲೋ ಕಾಣ್ತದೆ, ನಾನೆಲ್ಲೋ ಇರ್ತೇನೆ, ಹಾಗೆ ಉಂಟದು. ಅದಕ್ಕೆ ನಾನು ಬೇಡ ಅಂತ. ಕನವರಿಕೆ ನನಗೆ 226 ಸಬ್ಸ್ಕ್ರೈಬರ್ ಇರೋದು. ಪರವಾಗಿಲ್ಲ, ಅಷ್ಟು ಇದ್ದಾರಲ್ವಾ, ಅಷ್ಟಿದ್ದರೆ ಕಂಟಿನ್ಯೂ ಮಾಡಿ, ನೋ ಪ್ರಾಬ್ಲಮ್. ಮತ್ತು ಆಲ್ಮೋಸ್ಟ್ ಲೈವಿಗೆಲ್ಲ ಬನ್ನಿ, ನಿಮ್ಮ ಪರಿಚಯ ಮಾಡ್ಕೊಳ್ಳಿ, ಮತ್ತು ನಿಮ್ಮ ವಿಷಯಗಳನ್ನು ಫಸ್ಟ್ ಹೇಳ್ಕೊಳ್ಳಿ. ಆಗ ವ್ಯೂವರ್ಸ್ಗೆ ಕೂಡ ಇವರು ಹೀಗೆ ಎಲ್ಲ ಗೊತ್ತಾಗತ್ತಲ್ವ. ಸೊ ನೆಕ್ಸ್ಟ್ ಸಪೋರ್ಟ್ ಮಾಡಲಿಕ್ಕೂ ಸಾಕು. ಹಾಗೆ ಅಗೇಲ್ ಗಮ್ಮತ್ತೆ, ಅಗೇಲ್ ಗಮ್ಮತ್ತು ಜನ ಅಂತೆ ಕಮ್ಮಿ ಇತ್ತೀರಿ ಸಲ ಪಂಡ ಆಟಿದಾಗೆಲ್ಲ ತೆಂಚಾದ ಮಿಲ್ ಸ್ಟಾರ್ಟ್ ಅಂಡ್ ಓಕೆ. ಅಗೇಲ್ ಜನ ಇತ್ತೀರು ಖುಷಿಯ ನೀನು ಈ ಸಲದ ಅಗೇಲ್. ಜಾಗ್ರತೆ ಮನ್ಪಲಿತ್ತೆ, ಬೇಗ ಜ್ವರ ಮಾತ ಕಮ್ಮಿ ಆಪುಜಿ. ಜ್ವರದ ಅಲೆಜ್ಜಿಯೇ ತರಬೇನೆಲ್ಲ ಫುಲ್ ಕೈಕರ್ಪುರ ಬೇನೆ ಆತೆ ಮುಖದ ಅಲೆಜ್ಜಿ. ಹಾಯ್ ಪಿಂಕಿ, ಪುಷ್ಪ ಸಾಲ್ಯನ್ ಹಲೋ. ಇಂಕ ಏರ್ ಪಂದು ಗೊತ್ತಾಯ್ಜಿ ಪುಷ್ಪ ಸಾಲ್ಯನ್ ಎನ್ನ ಪುದರಿಂಚ ಗೊತ್ತಿರಿ ಪತ ನೋಡ ಅಲ್ಲ ಪೌಡ್ರ್ ಬರುವಸ್ಲೆ ಫುಲ್ ಪೌಡ್ರ್ ಬರುವಸ್ಲೆ ಅವಳನ್ನು ಸ್ನಾನ ಮಾಡಿ ಕರ್ಕೊಂಡು ಬಂದರು. ಹಾಗಾಗಿ ಓಕೆ ಅಕ್ಕ. ಅನ್ನು ಕಟೀಲ್ ಹಲೋ. ಪುಷ್ಪ ಯಾರು ಕರೆಯುವುದು ಪುಷ್ಪ ಅಂತ. ಓ ನೋಡಿ ಟಚ್ಚು, ಅವಳಿಗೆ ಸ್ನಾನ ಮಾಡಿ ಫುಲ್ ಪೌಡ್ರೆಲ್ಲ ಹಾಕಿದ್ದಾರೆ. ಅವಳಿಗೆ ಸೆಕೆ ಆಗೋದು ಈಗ, ನಮಗೆಲ್ಲ ಈಗ ಮಳೆಗೆಲ್ಲ ಸೆಕೆ ಆಗೋದು ಕಡಿಮೆ, ಅವಳಿಗೆ ಸೆಕೆ ಆಗೋದು. ಹಾಂ ಅಲ್ಲ, ಮೋನೆ ಒರೆಸ್ಲೆಮ್ಮ, ಫುಲ್ ಪೌಡರ್ ಉಂಟು. ತುಕೆ ಮಗೆ ತುಕೆ ಅಲ್ಲ ಮೈ ಉಂಡತ ನೋಡಿ ಲಚ್ಚು. ಲೈಕಂದ ಹಾಯ್ ಬಾಬಿ ಎಂತಿ ಹಾಯ್ ಪಲ್ಲೆ ಹಾಯ್. ಮೀನಾಕ್ಷಿ ಲಿಂಗಪ್ಪ ಎಂಕ್ಲೆಗ್ಲ ವ್ಯೂಸ್ ಆಪುಜಿ. ಡೈಲಿ ವೀಡಿಯೋ ಪಾಡ್ನಲ್ಲ ಶಾರ್ಟ್ಸ್ಗೆ ವ್ಯೂಸ್ ಆಪುಂಡು ಆಂಡ ವೀಡಿಯೋ ಎಲ್ಲ ಪಾಡ್ಜಿ ಉಪ್ಪುಜೆ ರಾಯ್ತ ಗೊತ್ತುಂಡೆ ಈರ್ನ ಶಾರ್ಟ್ಸ್ಗೆ ವೀಡಿಯೋ ಆಪುಜತೆ ಎಂಕ್ ಸಾರಿ ವ್ಯೂಸ್ ಪೋಪುಂಡು ಪಂಡಾರತ ಎಂಕ್ ವ್ಲಾಗ್ ಪೋಪುಂಡು ಶಾರ್ಟ್ಸ್ ಪೋಪುನೆ ಇಜ್ಜಿ ತೂಲೆಗೆ ಏತ್ ವ್ಯೂಸ್ ಉಂಡು. ಅವು ಕೆಲವರು ಅಂಚೆನೆ ಕೆಲವದಕ್ಕೆ ಲಕ್ಕಿ ಇತ್ಲಕ ಹೋಯ್ತು ಪೋಪುಂಡು, ಕೆಲವದಕ್ಕೆ ಕಡಿಮೆ ಪೋಪುಂಡು ದಾಳನ್ ಪೆರಗ ಆಪುಜಿ. ಅನ್ನು ಕಟೀಲ್ ಚಾಪರಿಯೇ ಜೀವಿತ ವಿರ್ವಾಜ್ ತೋಟಕ್ಕೆ ಹೋಗಲಿಲ್ಲವೇ? ನಾನು ತೋಟಕ್ಕೆ ಹೋಗ್ಲಿಕ್ಕೆ ಮನೆಯಲ್ಲಿದ್ದೇನಾ? ಜೀವಿತ ಮನೆಯಲ್ಲಿದ್ದೇನೆ, ತಾಯಿ ಮನೆಯಲ್ಲಿ. ನೋಡಿ ಅವಳಿಗೆ ಫುಲ್ ಪೌಡ್ರ್ ಹಾಕಿ ನಾನು ಅದಕ್ಕೆ ಮುಖ ತೋರಿಸಿಲ್ಲ, ಬೇಡ. ಪಿಂಕೂಸ್ ಈ ಬತ್ತನ ಅಲ್ಲ ಬೇ ರೀಚಾರ್ಜ್ ಬತ್ತಲ್ ದೀಪ್ತಿ. ಇವಳು ಬಂದರೆ ಈಗ ನನಗೆ ಎಂತ ವಿಡಿಯೋ ಮಾಡಲಿಕ್ಕೆ ಬರೋದಿಲ್ಲ. ದಾದಾ ಆರ್ಟಿಕ್ಯುಲರ್ ಪೋತೀನಿ ಆರ್ಟಿಕ್ಯುಲರ್ ಹತ್ತು ಇಲ್ಲಲ್ಲ ಆಟಿದಾಗೆಲ್ಲ ಇತ್ತು ನಂಚ ಬರ್ತೀನಿ ಮೂಲೆ ಬಾಕಿ ಆಯ್ತೆ. ನಾನು ಶನಿವಾರ ಪೋಪ್ನೆ ವಾಪಸ್ ಇಲ್ಲಾಡೆ ಅಲ್ಲ ಅಚ್ಚು
ಮತ್ತೇನಾದರೂ ಕೇಳಿಗುಂಟಾ ಜೀವಿತ ಜೀವಿತಕ್ಕಗೆ ಹಾಯ್ ಅಲ್ಲ ಇರಿ ಒಂಜಿ ಹಾಯ್ ಬತ್ತಂಡು ಜೀವಿತಗ್ ಹಾಂ ಮಲ್ಲ ಮಲ್ಲ ಜನಕ್ಕೂ ಬೈಜೀರ್ ಕಂಟಿನ್ಯೂಸ್ ಅದು ಕಮೆಂಟ್ ಮಾಡಿದ್ರೆ ಕೆಲವು ಬೈಜೀರ್ ನಾನಲ್ಲ. ಶ್ರೇಯ ನಾಯ್ಕ ಹಾಯ್ ಹಲೋ ಊರುಡು ಬರ್ಸ ಉಂಡೆ ಈತ ನೆಟ ಇತ್ತಂడి ಇತ್ತ ಬರ್ಸ ಸ್ಟಾಪ್ ಆಡ ಅಂಚೆ ಲೈವ್ಗೆ ಬರ್ತೀನಿ. ತಲೆಬೇನೆ ಕಮ್ಮಿ ಆಪುನ ತೂಕ ಅಂದ ಲೈವ್ಗೆ ಬರ್ತೀನಿ. ಶಿಲ್ಪ ಹಾಯ್ ಹಲೋ ಅಂದೆ ಮೂತುಲೆಗೆ ಅವೇ ಆಂಡ ವ್ಯೂಸ್ ಅವರ್ಸ್ ಕಂಪ್ಲೀಟ್ ಆಯರ ದಾದ ಮಲ್ಪುನಿ ತಾಯ್ತು ಗೊತ್ತುಂಡೆ ಅವೇ ಪಂಡೆತೇನು ಕಂಟಿನ್ಯೂಸ್ ಅದು ವೀಡಿಯೋ ಪಾಡೋನಿಪ್ಪಲ ಒಂಜತ್ತೊಂದು ದಿನ ವೈರಲ್ ಆಪುಂಡು ಏನಲ್ಲ ಅಂಚೆನೆ ಕೆಲವೊಂಜಿ ವೀಡಿಯೋ ದಾಲ ಪೋತುಜಿ ಕೆಲವೊಂಜಿ ಎಡ್ಡೆ ವೈರಲ್ ಆತುಂಡು 1,00,000 ಅಂಚೆ ಪೂರ ವ್ಯೂಸ್ ಆತುಂಡು ಕೆಲವುಟ ಮಾತಾಡತ್ತು ಕೆಲವುದ ಬೊಕ್ಕ ಐನಾತ್ ಬೇತೆ ಬೇತೆ ಯೂಟ್ಯೂಬರ್ಸ್ನ ಪೂರ ಮೀಟ್ ಆಲೆ ಅಪಗ ಪೂರ ಒಂಚೂರು ಜಾಸ್ತಿನ ಆಪುಂಡು ಎಂಕ್ಲ ತರಬೇನೆಯೇ ಬಸ್ಟುಲ್ಲೆ ಇರಿಗ ಅಲ್ತು ದೂರ ಪೋದೆ ತರಬೇನೆ ಸ್ಟಾರ್ಟ್ ಆವು 1 ಗಂಟೆ ಇಜ್ಜ ಬಸ್ಡ್ ಪಾರೆ ಬೋ ಯಾನೊಂಜಿ ದುಂಬು ಕುಡ್ಲಾ ಪೋಂದುಪ್ಪುನಾಗ ಏತ್ತು ತರಬೇನೆ ದಿನೋಲೆ ತರಬೇನೆ ಒಂಜಿ ದಿನ ಮುಗಿಯರಜ್ಜಿ ಆ ಸಿಸ್ಟಮ್ದ ಎದುರುಕುಳ್ಳುಂಡ ಜಾಸ್ತಿ ತರಬೇನೆ. ಹಿಂಕಿ ನಾನು ನಿಮ್ಮ ಮನೆಗೆ ಮಮತನ ಜೊತೆ ಬರ್ತಾ ಇದ್ದೇನೆ ಅವಳಿ ಪುಷ್ಪ ಸಾಯಂ ಹಾಯ್ ಲಚ್ಚು ಬಾಬಾ ಪುಷ್ಪ ಸಾಲಿಯನ್ ಪುಷ್ಪಕನಾ ಶ್ರೇಯ ನಾಯ್ಕ್ ಎಂಕ್ಲೆನ್ನ ಬೇಬಿ ಡಾಲನ್ನು ತೋಜಾಲೆ ಅಲ್ಲ ಮೋನಿಗೆ ಫುಲ್ ಪೌಡ್ರ್ ಉಂಡ ಎಕ್ಕೆ ಅಂತ ತೋಜೊಂದಿಜ್ಜಿ ತುಲೆಂದೆ ನಮ್ಮ ಪೌಡ್ರ್ ಬಾರ್ದನು ತುಲೆ ಅವು ಪತ್ತದನು ಪೂರ ಆಲ್ಬೊಕ್ಕ ವೀಡಿಯೋಗೆ ಬತ್ತನ ಮುಲ್ಪ ಪದ್ರನ್ ಪಾಲ್ ಎಕ್ಕೆಯನ್ನು ಮೂಲೆ ಸೈಡ್ ಕುಲ್ಲಾದನೆ ಮೂಲೆ ಈತೆ ಹಣ್ಣು ಕಟೀಲ್ ತರಬೇನೆ ಕಮ್ಮಿ ಆವೇರೆ ಚಾ ಪರ್ಲೆ ಸ್ಟ್ರಾಂಗ್ ಏನು ಚಾನೆ ಪರ್ಪುಜೆ ಏನು ಚಾನೆ ಪರ್ಪುಜಿ ತರಬೇನೆ ಕಮ್ಮಿ ಆರಲ್ಲ ಅಮ್ಮ ಆಯಿಲ್ ಪಾಡಿಯರು ನನ್ನ ಕಮ್ಮಿ ಆವಂತೆ ಬರ್ತು ಇತ್ತೆ ಪಾಡ್ನಾತೆ ಟಿ ಜಿ ಕ್ರಿಯೇಷನ್ ಹಾಯ್ ಹಲೋ ಪ್ರಿಯಾ ಭೂಮಿಕಾ ಶ್ರೀಯಾನ್ ಹಾಯ್ ಹಲೋ ಶ್ರೇಯ ನಾಯ್ಕ ಹಲೋ ಅಬ್ಬಾ ನೋಡಿ ನೋಡಿ ಕೂತ್ಕೊಳ್ಳಿಕ್ಕೆ ಗೊತ್ತಿಲ್ಲ ಅಪ್ಪೋರ ಪಾತೊಂದ ಮತ್ತೆಲ್ಲ ವಿಶೇಷ ಮುಖ ಸಮಾಚಾರ ಪನೋಡಿಯೇ ಹಣ್ಣು ಕಟೀಲ್ ಪನೋಡು ಎಂಚ ಉಲ್ಲರಿ ಪಿ ಜಿ ಕ್ರಿಯೇಷನ್ ಯಾನ್ ಸೂಪರ್ ಉಲ್ಲ ಈರೆಂಚ ಉಲ್ಲರು ದಿವ್ಯಾ ಯು ಆಚಾರ್ಯ ಹಲೋ ಹೇಗಿದ್ದೀರಿ ಈಗೇನು ಲಾಸ್ಟ್ ಟೈಮ್ ಹೇರ್ ಕಟ್ ಎಲ್ಲ ಮಾಡಿಸಿದ್ದೆ ಎಂತೇಳಿ ನೋಡಿ ಹೇರ್ ಬಿಟ್ಟರೆ ಚೆಂದ ಕಾಣ್ತದೆ ಇದು ಯಾವಾಗ ನೋಡಿದ್ರು ಈ ಸೆಕೆ ಅದು ಇದು ಅಂತ ಹೇಳಿ ಮಕ್ಕಳಿರುವಾಗ ಸ್ವಲ್ಪ ಅವಳು ಎಳಿತಾಳೆ ಹೇರೆಲ್ಲ ಅದಕ್ಕೆ ಫುಲ್ ಹೀಗೆ ಮಾಡಿ ಕಟ್ಟುದು ನೋಡಿ ಹೇರ್ ಕಟ್ಟಿ ಮಾಡಿಸಿ ವೇಸ್ಟ್ ನಮ್ಮ ದಾಲಜ್ಜಿ ಸತ್ಯನಾರಾಯಣ ಹಾಯ್ ಹವ್ಯ ನಿಡ್ಡಾಜೆ ಹಲೋ ಹಣ್ಣು ಕಟೀಲ್ ಕಂಡಾಬಟ್ಟೆ ಸೆಕೆನಾ ಇದು ಬರ್ಸ ಬರೋದುಂಡು ಸೆಕೆನಾ ಅಫೆಕ್ಷನೇಟ್ ಬ್ರಿಡ್ಜ್ ಫಾರೆಸ್ಟ್ ಹಾಯ್ ಹಲೋ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂತ ಹೇಳಿದರೆ ಸಬ್ಸ್ಕ್ರೈಬ್ ಒಂದು ಮಾಡ್ಕೊಳ್ಳಿ ಮತ್ತು ದಿನ 4 ಗಂಟೆ ನಂತರ ವ್ಲಾಗ್ ಹಾಕ್ತೇನೆ ಆದಷ್ಟು ಇವತ್ತು ಮಾತ್ರ 10 ಗಂಟೆಗೆ ಹಾಕಿದೆ ಬೆಳಿಗ್ಗೆ ಅಂದರೆ ನಿನ್ನೆ ವ್ಲಾಗ್ ಹಾಕಿರಲಿಲ್ಲ ಅಲ್ವಾ ಹಾಗಾಗಿ ಅದೆಲ್ಲ ಎಡಿಟ್ ಎಲ್ಲ ಆಗಿತ್ತು ಎಲ್ಲ ಅಪ್ಲೋಡ್ ಎಲ್ಲ ಆಗಿತ್ತು ಬಟ್ ನಾನು ನಿನ್ನೆ ಹಾಕಲಿಲ್ಲ ಸ್ವಲ್ಪ ಪ್ರಾಬ್ಲಮ್ ಇತ್ತು ಹಾಗಾಗಿ ನಾನು ಹಾಕಲಿಲ್ಲ ಇವತ್ತು ಬೆಳಿಗ್ಗೆ 10 ಗಂಟೆಗೆ ವ್ಲಾಗ್ ಹಾಕಿದ್ದೇನೆ ನೋಡಿಲ್ಲ ಆದರೆ ನೋಡಿ ದಯವಿಟ್ಟು ಸತ್ಯನಾರಾಯಣ ಏನು ಮಾಡ್ತಿದ್ದೀರಾ ಅದೇ ನಿಮ್ಮ ಜೊತೆ ಮಾತಾಡ್ತಿದ್ದೇನೆ ಲೈವಲ್ಲಿ ಕೂತು ಹಣ್ಣು ಕಟೀಲ್ ಬರ್ಸ ನಿಕ್ಕುಲೆಗು ಎಂಕ್ಲೆಗು ಬರ್ಸ ಇಜ್ಜಿ ಇನ್ನ ಪ್ಲೇಸ್ ಓಲಪ್ಪ ಹಣ್ಣು ಕಟೀಲ್ ಪಂದುಂಡು ಕಟೀಲತೆ ಕಟೀಲ್ ಬರ್ಸ ಇಜ್ಜ ಹಾಯ್ ಹಲೋ ವನಿತಾ ಸಾಲ್ಯಾನ್ ಅಶ್ವಿನಿಯಸ್ ಬಾಲದಾದ ಮನ್ಪಾಲು ಈತ್ನೆಡ ಇತ್ತಲ್ಲ ಇತ್ತರೆ ತೊಂಪೈರಮ್ಮ ಹಣ್ಣು ಕಟೀಲ್ ಎಂಕ್ಲೆಗೆ ಇತ್ತೆ ಸೆಕೆ ಟೈಮ್ ಒಂದು ವಿಚಿತ್ರ ಸೆಕೆ ಇತ್ತೆ ಪಂಡ ಸತ್ಯನಾರಾಯಣ ಜೋರು ತೆಲ್ತೊಂದುಲ್ಲೇರು ವನಿತಾ ಸಾಲಿಯನ್ ಎಂಚೊಲ್ಲರು ಯಾನು ಅವೇ ಪಂಡೆ ಒಂಚೂರು ತರವೇನುಂಡು ಅವು ಬುಂಡ ಫೈನ್ ಹುಷಾರುಲ್ಲೇನು ಬರ್ಸಾಗ ಪೂರ ಜಾಸ್ತಿ ಆಯ್ತಾ ತರಬೇನೆ ಶೀತ ತೆಮ್ಮ ಪೂರ ದಾಲಜ್ಜಿ ಕಾಲೊಂಜಿ ತರಬೇನೆ ಉಂಡಾತೆ ಐಕ್ ಪಾತೆರ್ನ ಒಂಚೂರು ಸರಿಯಾವು ನೆನ್ತದೆ ಎಣ್ಣೆ ಪೂರ ಪಾರ್ದೆರಮ್ಮ ಎಂಕ್ಲೆಗ್ಲ ಸೆಕೆ ಓ ರಾಮದೇವರೇ ಅಶ್ವಿನಿಯಸ್ ನಂಜಿ ವಿಚಿತ್ರಯೇ ಸೆಕೆ ಬಂಡ ಮುಲ್ಪ ಕರೆಂಟ್ ಇಜ್ಜಿನೆಲ್ಲ ಚೆಪ್ಪರ ಅಂಚ ಉಂಡು ವೆದರ್ ನಮ್ಮ ಬೊಕ್ಕ ಹಳ್ಳಿ ಆತಾ
ಅಟೆ ಪೂರ ಎಂಕ್ಲು ಇಲ್ಲದ ಪಿರಾವ್ ಪೂರ ಫುಲ್ ತೋಟ ಆ ಪೆಡಿ ಪೆಡಿ ಪೂರ ಗುಡ್ಡೆ ಮಾತೊಂಡು ಫುಲ್ ಮರನೇ ಇಪ್ಪುನತ ಚೂರು ಜಾಸ್ತಿ ಗಾಳಿ ಪೂರ ಕಟ್ಟಿಲು ಊರಿ ಯಾನಕ್ಕೆ ವೈಟುಡುಲ್ಲ ಓ ಅಲ್ಪ ಇತ್ತು ನಮಗೆ ಇರಿಗೆ ಸೆಕೆ ಅಂದೆ ಕುಲ್ವಾ ಪ್ರತಿಮಾ ನಾಯ್ಕ ಹಾಯ್ ಸಿಸ್ ಹಲೋ ಅಶ್ವಿನಿ ಹೆಸ ಸೌದಿಡುಲ್ಲ ಅಂಚ ಶೆಕೆ ಓ ಈರ್ಲ ಸೌದಿಡುಲ್ಲಾರಾ ಆರ್ಕು ವೈಟುಡುಲ್ಲರಿಗೆ ಓಕೆ ಸಬ್ಸ್ಕ್ರೈಬ್ ಅಂತೊಲ್ನವೆ ಜಯಂತಿ ಹಾಯ್ ಹಲೋ. ಮತ್ತು ನಮಗೆ ನಾಡಿದೊಂದು ಫಂಕ್ಷನ್ ಇದೆ, ಯಾವಾಗ ಗೊತ್ತುಂಟ, ಸ್ಯಾಟರ್ಡೆ. ಅದು ಇದು ಜರ್ನಲಿಸ್ಟ್ ಯೂನಿಯನ್, ಇದು ಕರ್ನಾಟಕ ಜರ್ನಲಿಸ್ಟ್ ಯೂನಿಯನ್ ಇದೆ, ಅದರಲ್ಲಿ ನಾನು ಕಾರ್ಯದರ್ಶಿ ಆಗಿದ್ದೇನೆ. ಸೊ ಅದೊಂದು ಫಂಕ್ಷನ್ ಇದೆ, ನೋಡ್ತೇನೆ ಬ್ಲಾಗ್ ಮಾಡಲಿಕ್ಕೆ ಆಗ್ತದಲ್ಲ, ಪರ್ಮಿಷನ್ ಕೆಲವೊಮ್ಮೆ ಇರೋದಿಲ್ಲ, ಪತ್ರಿಕಾ ದಿನಾಚರಣೆ ಅಂತೆ. ಸೊ ಈಗಷ್ಟೇ ಇದು ಬಂತು ಇನ್ವಿಟೇಷನ್. ಅನ್ನು ಕಟ್ಟಿಲ್ ವನಸ್ ಮಲ್ಪುಗ ಬಲ್ಲೆ ಇರಿಗಿತ್ತೆ ವನಸ್ಸ ಟೈಮ್ ಆಂಡೆ ಅವಳು ಇಂಕ್ಲೆಗಿತ್ತೆ ಚಾತ ಟೈಮ್. ಜಯಂತಿ ಲಚ್ಚು ಒಳ್ಳಲು ಲಚ್ಚು ಅಮ್ಮಡೊಲ್ಲಲು ಲೈಪೋತಲ್. ಮತ್ತೆಂತ ಎಂತೆಂತೆಂತೆಂತ ಏನಾದರೂ ಕೇಳಿಕಿದ್ರೆ ಕೇಳಿ ಹೇಳ್ತೇನೆ. ಹಿಂಗೆ ಏನು ಹೇಳಬೇಕು ಅಂತ ಗೊತ್ತಾಗ್ತಿಲ್ಲ ನನಗೆ. ಅದೇ ನನ್ನ ವಿಷಯ ಹೇಳಬೇಕು ಅಂತ ಹೇಳಿದರೆ ಸ್ವಲ್ಪ ತಲೆನೋವು ಅಷ್ಟೇ, ಮತ್ತು ಎಂತೆಲ್ಲ. ನಿಮ್ಮ ವಿಷಯ ಏನಾದಿದ್ರೆ ಹೇಳಿ. ಓ ಆತ್ ಬೇಗ ಅಲ್ಪ ವನಸ್ತ ಟೈಮ್ ಆಂಡ. ಓಕೆ ನಮಕ್ ಮುಲ್ಪ ವನಸ್ತ ಟೈಮ್ ಆತಿಜಿ ಆಯ್ನ ಟೈಮ್ ಎತ್ತು ಗೊತ್ತುಂಡೆ ಆಜಿನ ಅಲ್ಪ ಆಯ್ನ ಯಾತ್ರ ಗೊತ್ತಾ, ಯಾತ್ರ ಗತ್ತೆ ಆ್ಯಂಡ್ ಅವಳು. ಓಕೆ ಏತ್ರ ಗತ್ತೆ ಹಿಂಗೆ ಗೊತ್ತಿಜಿದ ಆಯ್ತಾ ಪಂಡಾರಂದು ತೂವೇರ್ ಆಂಡು ಬಾಬುನ್. ಹಾಯ್ ಪ್ರಶಾಂತ್ ಕೋಟ್ಯನ್ ಹಲೋ. ಅನ್ನು ಕಟ್ಟಿ 4 ಗಂಟೆ ಆಯ್ನು. ಓ ಇರು 4 ಗಂಟೆಗೆ ಮನಸ್ಸು ಬಂತಿನ ಅನ್ನು ಕಟ್ಟಿಲಿ ಇರೆಗೆ ಆಜಿನ ಅಲ್ಪ ಆಯ್ನಿಯಾ ಅಂದು ಕನವರಿಕೆ 8 ಗಂಟೆ ಆಂಡು ಕೇನ್ನ ಹಾಕಲು. ಓಕೆ ಪ್ರಶಾಂತ್ ಕೋಟೆ ಅಂಚ ಆಂಡ ಚಾಪುರ ಆಂಡು ಚಾಪರ್ ಪೂಜಿ ಅಂಚಾದು ಕಷಾಯ ಪರ್ನ. ಹಾಯ್ ಆಶಾ ಯಾದವ್ ಹಲೋ. SSK ಕ್ರಿಯೇಷನ್ ಹಾಯ್ ಹಲೋ. ಸೊ ಇನ್ನೊಂತೆ ಪೊಸತ್ ಜನಕ್ಕೂ ಉಳ್ಳೇರು ದಾಯ್ತು ದಾಯ್ತಾ ಕಪ್ಪುಂಡು ಕಪ್ಪುಂಡು ಎಂದು ಅಮ್ಮ ದಾಯ್ತ ನಂಜಿ ಕನತ್ತು ಕೊರಿಯೇನು ಎಡ್ಡೆ ಮುಂಚಿದಾನ ಒಂದು ನಿಮಿಷ ಗೈಸ್. ಬಾ ಅಂಚಲುಂಡ ಇದಮ್ಮ ಊರ ಕುಂಟು ಕೊರ್ಲೆ ಬ್ಲರ್ ಅಂಡು ಚಾಯ್ತಿತ್ತು. ಎಡ್ಡೆ ಮುಂಚಿದ ಹತ್ತವು ದಾಯ್ತಾನೆ ಇತ್ತು ಚಪ್ಪೆ ಅಮ್ಮನ ಜೂರು ಉಲ್ಪರದ ಮೆಸೇಜ್ ಓದಿದ್ವಿ ಗೊತ್ತಜ್ಜಿ. ಅಸ್ಮಿತಾ ಜಗದೀಶ್ ಹಾಯ್. ಅಶ್ವಿನಿ ಎಸ್ ಮೂಲು 4:10 ಆಂಡ್ 10 ಗಂಟೆ. ಓಕೆ ಪ್ರಶಾಂತ್ ಕೋಟ್ಯನ್ ದಾನ್ವಾ ಎಂಕುಲು ಒಂದು ಲೈವ್ ಪಾತಿರಂದಿಲ್ಲ. ಜನನಿ ಬ್ಲಾಗ್ಸ್ ಹಾಯ್ ಹಲೋ. ಕನವರಿಕೆ ಅಮ್ಮನ ಜೋರು ಅಂದಿ ಅವು ತರಬೇನೆ ಪಂಡೆ ತೈಕದ ಅದನ್ನ ಕಷಾಯ ಮತ್ತು ಕೊರಿಯರು ಪರಿಯ ಎಡ್ಡೆ ಮುಂಚಿ ಕಷಾಯ ಕೊರಿಯರು ಎಡ್ಡೆ ಮುಂಚಿದಲ್ಲ ಇತ್ತು ನಾದೈಟ್ ಅಣ್ಣ ಎಡ್ಡೆ ಮುಂಚಿದ ಖಾರ ಇಜ್ಜಾಂಡು ಒಂತೆ ಚಪ್ಪೆ ಇತ್ತು ದಾಯ್ತಂದು ಗೊತ್ತಾಗ್ತದೆ ಒಂತೆ ಇಂದು ಅಂದು ಸೋಂಕುದ ಅದಿಪ್ಪೊಡು ಹೆಚ್ಚಿನ ಅಂಶ ಸೋಂಕುದ ಮರದು ಎಡ್ಡೆ ಮುಂಚಿದ ಅತ್ತಿ ಸೋಂಕುದ ಇತ್ತೆ ಟೇಸ್ಟ್ ಬರೋದುಂಡು ಮರ್ದುದ ಪುದರ್ ಪಂಡ್ರೆ ಬಲ್ಲಿಗೆ ಪರ್ನಾಗ ಅಂದ ಇಕ್ಕೆ ಅಮ್ಮ ಪಂಡಿಜೇರು. ಅರುಣ ಹಾಯ್ ಅರುಣ. ಅನ್ನು ಕಟೀಲ್ ಎಡ್ಡೆ ಮುಂಚಿ ಕಸಾಯ ಕೊರಿಯರು ಸೋಂಕುದ ವನಿತ ಸಾಲಿ ಅಂದಾದ ಪರಿಯರ್ ಸೋಂಕು. ವಸಂತ್ ಕೊಟ್ಟಿ ಅಂದ ಅನ್ನುವ ಇಕ್ಕಡೆ ಪಂಡೆ ಅನ್ನಿಕ್ಲೆ ಎದುರು ಲೈವ್ ಪಾತ್ಯರೊಂದುಲ್ಲೆ ಕನವರಿಕೆ ಅಮ್ಮ ಪಂಡ ಅಂಚೆನತೆ ಕೇರ್ ಮಲ್ಪುನ ಇಂದು ಅವು ಕರೆಕ್ಟ್ ಮುಲ್ಪ ಅಮ್ಮ ಕೇರ್ ಅಂಪೇರು ಅಲ್ಪ ಮಾಮಿ ಒಂಜಿ ಚೂರು ದಾಲ ಅಂದು ಆಂಡ ಬರ್ಪೇರು ಪಾಪ ಪಾರೊಂದು ಕೈತಡೆ ಬತ್ತು ಪೂರ ಕೊರ್ಪೇರು. ಹಣ್ಣು ಕಟ್ಟಿಲು ಬೆಲ್ಲ ಪಾಡರೆ ಪಲ್ಲೆ ಇಜ್ಜಿ ಖಾರ ಇಜ್ಜಿ ಬೆಲ್ಲ ಪಾಡ್ಯಾರೆ ಅವು ಸೋಂಕುದತೆ ಅಂಚಾದು ಎಡ್ಡೆ ಮುಂಚಿದಾನ ಬೆಲ್ಲ ಪಾಡುವೇರು ಎಡ್ಡೆ ಮುಂಚಿದ ಪರಪುನೆ ನೆಕ್ಕತೆ ಕೆಮ್ಮಗ ಪುರ ಒಂದು ಕೈಕರ್ಬೇನೆ ಪೂರ ಪಂಡತ ಅಂಚ ಜ್ವರ ಬರೋ ಸೋಂಕು ವಿನಿ ಅಂದಿಪ್ಪೊಂದು ಸೋಂಕುದ ಕೊಡ್ತೀನಿ. ಅಯ್ಯೋ ಕನ್ನಡ ವ್ಯೂವರ್ಸಿಗೆ ಅರ್ಥ ಆಗ್ತಿಲ್ವಾ? ಅರ್ಥ ಆಗಿದ್ರೆ ಕೇಳಿ ಹೇಳ್ತೇನೆ ಆಯ್ತಾ. ಮತ್ತೆ ತಲೆನೋವು ಕಡಿಮೆ ಆಗಲಿಲ್ಲ ಮಾರೆ, ಸಿಡಿತ ಉಂಟು ತಲೆನೋವು.
ಇಲ್ಲದ್ರೆ ನನಗೆ ಆಯಿಲ್ ಹಾಕಿದ ತಕ್ಷಣ ತಲೆನೋವೆಲ್ಲ ಕಡಿಮೆ ಆಗ್ತದೆ, ಅಷ್ಟು ಹೆವಿ ತಲೆನೋವು. ನಿನ್ನೆ ನೈಟ್ ಸ್ಟಾರ್ಟ್ ಆಗಿದೆ. ಅದು ಹೆಚ್ಚಿನ ಅಂಶ ತಣ್ಣೀರಿನ ಎಫೆಕ್ಟ್. ದಾದ ಕಜಿಪು ಇನ್ನಿ ಕಜಿಪು ಬೀನ್ಸ್ ಪಲ್ಯ ಭಾರಿ ಶೋಕ ಹಾಪುಣ ಪರಿಹಾರ ಸೋಂಕದನ ಇವು ಅವಂಜಿ ತರಾತ ಚಾಪೆ ಚಾಪೆ. ಮತ್ತು ತುಳುನಾಡಿನವರಾಗಿದ್ದರೆ ಈಗ ಆಟಿಗೆ ಏನಾದರೂ ಸ್ಪೆಷಲ್ ಮಾಡಿದರೆ ಮನೇಲಿ ಪತ್ರೊಡ್ಡೆ ಮತ್ತು ಎಂತೆಲ್ಲ ಉಂಟಲ್ಲ ಬೇಕಾದ್ದು, ತಜಂಕ್ ಪಲ್ಯ ಮತ್ತು ಕೆಲವುದೆಲ್ಲ ಉಂಟಲ್ಲ ತಿಂದರೆ ಎಲ್ಲ ಸ್ಟಿಕ್ಕರ್ ದಿಲಿ ಅಂದು ಸ್ಟಿಕ್ಕರ್ ಪಾದಿತ್ತೆ ನಮ್ಮ ಮಗಲ್ದು ಎತ್ತಲು 6 PM. ಓ ನಿಮಗೆ 6 PM SSK ಕ್ರಿಯೇಷನ್ ಲಚ್ಚಿಯಲ್ಲಿ ಲಚ್ಚಿ ಇಷ್ಟವರೆಗಿದ್ದು ಅಲ್ಲಿ ಹೋದ್ಲೀಗ ಅಮ್ಮನ ಜೊತೆ ಇದ್ದಾಳೆ ನನವರಿಗೆ. ಇನಿ ಅಲಂಬು ಕಜಿಪು ವಾವ್ ಅಲಂಬು ಬನ್ನಗ ಆಸೆ ಹಾಪುಂಡು ಅವಳ ಈ ತೆಡ್ಲಿಗೆ ಹಾಪುಂಡತೆ ಅಂಚಿನ ಅಲಂಬು ತಿಂದಿರಣ್ಣ ಭಾರಿ ಇಷ್ಟ ಇಂಕ ಅಲಂಬುಲಪ್ಪ ತಿಂಚಿದ ಕಜಿಪುಲ ಇಂಕ ಆಸೆ ಆಡ್ಪಾಯರ್ ಮಾತ್ರ ಬಂಜಿಬೇನ ಒಂಚೂರು ದಕ್ಕೋಲ್ ನಾವೇ. ಮೀನಾಕ್ಷಿ ಲಿಂಗಪ್ಪ ವಾಯ್ಸು ಏನಂದು ದಯಪಂಡ ಅಮ್ಮ ಮಿಕ್ಸಿ ರನ್ ಮಂತೊಂದುಲ್ಲೇರು ಎಂಕ್ಲಿಗೆ ನೀ ಪತ್ರೊಡ್ಡೆ ವಾ ಪತ್ರೊಡೆ ಇಂಕ ಅದು ಇಷ್ಟ ಹೆಚ್ಚಿ ಅವ ಆಸೆ ಐಜಿಂಕ್. ಹಾಯ್ ಇಂಕ್ಲಿಗೆ ಪತ್ರೊಡ್ಡೆ ಈರೆಗ್ಲ ಪತ್ರೊಡ್ಡೆನಾ ಪ್ರಭಾವಿ ಹನ್ಸಿಗಾನು ಹಾಯ್ ಹಲೋ. ಪ್ರಶಾಂತ್ ಕೋಟ್ಯನ್ ಹಾಯ್ ಕನವರಿಕೆ ಆವಾವ್ ಮೋಹಿನಿಯಸ್ ಹಾಯ್ ಹಲೋ. ಕಥನ್ ಅಣ್ಣು ಕಟ್ಟೀರ್ ತಚಂಕ್ ತೆಟ್ಲ ಕೇನೆ ಪುಂಡಿ ಮಲ್ಪರೆ ಪಲ್ಲೆ ಅಮ್ಮಡ ತಜಂಕ್ ಚೂ ಪಾತೋನ್ ನಾನು ಒಂತೆ ಕೊಡ್ತೇನೆ 10 ನಿಮಿಷ ಬಕ್ಕ ಬರ್ಪ ಪಾತೋನ್ ಏನು ಮೆಗ್ಗೆ ಅಂತ ತುಪ್ಪಾರಾ ಬಲ್ಲಡಿ ಹೊರ ಬಲ್ಲ ತುಪ್ಪಾರಾ ಒಂದೇ ಲಚ್ಚಿನ ತುಲೆ ಅಲ್ಲಿಗೆ ಫುಲ್ ಪೌಡ್ರ್ ಬಾರ್ದಿರು ಅವೊಂದು ದಾಯ ಪತ್ತ ತಿರುಗೊತ್ತು ಜನ ಮೆಗ್ಗಿ ತುಲೆ ಬೊಕ್ಕ ಎಂಕ್ ಮೀನು. ಒಂದು ನಿಮಿಷ ಕಲಾಲಾಂಬು ಮಲ್ಪುಲೆ ಕಲಾಲಾಂಬು ಅಂಡದ ಅದು ಹೆಂಗೆ ಗೊತ್ತಾಯ್ತು ಇವು ನಮ್ಮನ ಸೌಂಡ್ ಗಾಲಕ್ಕೆ ಏನು ಜುಮುಡು. ಕನ್ನಡ ರಾಕ್ ಸ್ಟಾರ್ ಇಂಕ್ ಮೀನ ಅದು ಎಂಕ್ ಮೀನಿಂದ ಮೀನಿತ್ತೆ ಫ್ರೆಶ್ ಉಪ್ಪು ಜೊತೆ ಕನ್ನವರಿಕೆ ಅನ್ನೋರ ತಿಕ್ಕನಾಗ ಇರೇನೆ ನೆನಪೇವೆ ಅವ ಜಯಾಶ ಕಾಯಿ ದಾನೆ ವ್ಲಾಗ್ ಇಜ್ಜಿ ಕೋಡೆ ಮಾತ್ರ ಕೋಡೆಲ ಮುರನ್ನ ಪಾಡ್ರೆಗೆ ಆಯ್ಜಿ ಕೋಡೆ ಒಂಚೂರು ಬೇತೆ ಪೋದಿತ್ತೇನು ಅಂಚಾದು ಆಂಟಿ ನಮಗೆ ಗೊತ್ತಾಯಿನ ಅಂಚಾದ ಅಡೆ ಪೋದಿತ್ತೇನು. ಸೊ ಕೋಡೆ ವ್ಲಾಗ್ ಪಾಡ್ರೆ ಆಯ್ಜೆಂಕ್ ಸಾರಿ ಐಕೆ ನೀನು ಬೊಲ್ಪುಗೆ ಪಾಡ್ದೆ ವ್ಲಾಗ್ ಇನ್ನಿಲ್ಲ ವ್ಲಾಗ್ ಮಂತಿಜ್ಜಿದ ಆಲ ವ್ಲಾಗ್ ಮಂತಿಜ್ಜಿ ನೀ ಫುಲ್ ತರಬೇನಡೆ ಕುಲ್ದಿ ನಾನು ಅಂಚಾದ ಇರೇನ ಊರು ಓಲು ಪ್ರಭುವಿ ಎನ್ನ ಮಾಣಿಡು ಅಪ್ಪ ಇಲ್ಲ ಕಣ್ಣನಿಲ್ಲು ಕಬಕ್ಕಾಡು ಜಿಯೋಕ್ರಾಸ್ಟ್ ಅಕ್ಕ ಹಾಯ್ ಹಲೋ. ವನಿತಾ ಸಾಲೆ ಮುಂಬೈಗೂ ಬಲ್ಲೆ ಸ್ಪೆಷಲ್ ಮಲ್ಪುಗ ಏನು ಮಾಮಿಲ್ ಅಲ್ಪನೆ ಉಳ್ಳಿರ ಆರಿನಿ ಪೂರ್ತಿ ಇರ್ತಲೆ ನಾನು ವ್ಲಾಗಡ್ ಪಾಡ್ದೇನಿತ್ತ ವ್ಲಾಗಡ್ ಬುಡಿಯಾರಾ ಬಾಕ್ಲಿ ಪಾಡೋಲ್ಲ ಅಜ್ಜಿನ ಬರ್ಪಲ್ಪಿದ್ದಾಯಿ ಅನ್ನು ಕಟ್ಟಿಲು ಒಲ್ಪ ಊರು ಮಾಣಿಡುಳ್ಳೈತೆ ಸದ್ಯಗೂ ಎನ್ನ ಊರು ಕಬಕ ಕೊಡ್ತೀನಿ ಈರೆನ ಊರು ಎನ್ನ ಮಾಣಿಯ ಅಂದಂದು ಇರೆಗೆ ದಾದೆ ಕಜ್ಪು ಅವೇ ಬೀನ್ಸ್ ಪಲ್ಯ ಎತ್ತನಿತ್ತ ವಾಪಸ್ ದಾದನ ಮಿಕ್ಸಿ ರನ್ನ ಅವನುಂಡು ದಾಯ್ತ ಕಜ್ಪು ಗೊತ್ತುಜಿ ಬೆತ್ತಲ ಕೀನ್ಯರುಂಡ ಸಬ್ಸ್ಕ್ರೈಬ್ ಅಂತೊಲ್ಲೆ ಮೋಸ್ಟ್ಲಿ ನಿಕ್ಲು ಪೂರ ಹೊಸ ಎಂದು ವಿವರ್ಸ್ ಸೊ ದಯಮಂತದ್ದು ಸಬ್ಸ್ಕ್ರೈಬ್ ಅಂತೊಲ್ಲೆ ಪ್ರಭುವಿ ಪುತ್ತೂರು ಕಬಕ ಅಣ್ಣು ಕಟ್ಟಿಲ್ ಪರೆಲ್ ಲಾಂಬು ಬೊಕ್ಕ ಪೆರ್ಗೆಲ ಲಾಂಬು ಅವಲ ಮರಿಯಾಲಡು ಮೂಡುನು ಈ ಆಸೆ ಪಡ್ಪೋಚೆಂಕ್ ಸತ್ಯಂಕ್ ಲಾಂಬು ಬಣ್ಣ ಮಸ್ತ್ ಇಷ್ಟ ಏಪ ತಿಂತೀನಿ ಗೊತ್ತುನೆ ಲಾಂಬು ಪ್ರೆಗ್ನೆಂಟ್ ಇಪ್ಪುನಾಗ ಚಿಕ್ಕಮ್ಮಡ ಪಂಡೆ ಎಂಕ್ ಲಾಂಬು ತಿನ್ನೋಡು ಅಕ್ಲೆಲ್ಲ ಪೋದಿತ್ತೆ ದಾನ ಪುಣ್ಯಗ್ ಆನಿ ಅಕ್ಲ ನೆತ್ತಪ್ಪ ಅಗ್ನಿಶಾಮಕ ದಳ ಪುರ ಐತ ಪಿರಾವುಡು ಲಾಂಬು ಮೂಡು ದಿನಿಗೆ ಚಿಕ್ಕಮ್ಮ ಬಲ್ತೇರು ಕೊಡೆಟ್ಟಿಗೂ ಪತ್ತೊಂದು ಪೂದು ಕೊಡೆಟ್ಟು ಫುಲ್ಲು ಲಾಂಬು ಕನತಿದ್ದೇರು ಇಂಕ ಅಂಚಿನ ಲಾಂಬು ಇಷ್ಟ ಈ ಇಂಚ ಅಂಗಡಿ ತಿಕ್ಕೊಂಡತ ಅವು ಪೂರ ಇಷ್ಟ ಜಾತ್ ಅವೇ ಪಂಡರ ತೀರು ಪೆರ್ಗೆಲ್ ಲಾಂಬ ಅವು ತಿಕ್ಕದು ಎಲ್ಲಿಯ ಮುಗ್ಗುದಲಕ ಅಕ್ಕ ಪುದ್ರ ನಂಗೆ ಎಂತ ಅಂತ ಅರ್ಥ ಆಗಲಿಲ್ಲ ಯೋಕ್ರಾಸ್ಟ್ರಾ ದಿಯಾ ಬಂಗೇರ ಸ್ಟಿಕ್ಕರ್ ದಾಯೆ ಪಾಡಿಜರ್ ಅವೇ ನಮ್ಮ ಮಗಲ್ದು ಎತ್ತಲ್ ಸ್ಟಿಕ್ಕರ್ ಯಾನು ಸ್ಟಿಕ್ಕರ್ ವೀಡಿಯೋ ಕನತ್ತಿಜ್ಜಿ ಆನಲ್ಲೊಂಜಿ ಪಾರ್ದಿತ್ತೆ ಬ್ಯಾಗಡಿತ್ತೆ ನೆನು ಐನು ಮಗಲ್ದು ಎತ್ತಲ್ ವಸಂತೆಕ್ಕನ ಅಡಿಗೆ ಪರಿಮಳ ಬರ್ಪುಂಡು
ಅಂದ ಬರ್ಪುಂಡ ಯಾನ್ ಐನ್ ಪೂರ ವೀಡಿಯೋಡೆ ಮನ್ಪುಜಿದ್ ಇಜ್ಜವಾದುಂಡತೆ ಎಂಕ ಕಂಟೆಂಟ್ ಮಸ್ತ್ ದಿಕ್ಕುಂಡು ಅಡಿಗೆ ದಾವು ಪೂರ ಮಲ್ಪೊಲಿ ಬಟ್ ಎಂಕ್ ಅಡಿಗೆ ಬರ್ಪುಜಿ ಕರೆಕ್ಟ್ ಪಂಡ ಬರ್ಪುಂಡು ಅಂಡ್ ಆತ ಶೋಕ್ ಮಲ್ಪುಜಿ ಐಕ್ಕೋಸ್ಕರ ಮನ್ಪುಜಿ ಏನ್ ಅಡಿಗೆ ಸೋಕ್ ಕಲ್ತಿ ಬೊಕ ನಿಕ್ಲಿಗ ಬಂದು ಬರ್ಪಾವ ವಸಂತ ಎಕ್ಕನಲಕನ ಅಡಿಗೆ ಮನ್ಪುಗ ಲಚ್ಚುನು ತೋಜಿಪಾಲೆ ಲಚ್ಚುನು ಉಲಾಯಿಲೆ ತುಂಬೋಯ್ರು ಆಳು ಚೂಪಾದ್ರ ಅನ್ಪಾಲು ಐಕ್ ಪ್ರಭಾವಿ ಅಮೀನ್ ಎಂಕ್ ಪಾರ್ಸೆಲ್ ಲಾಂಬು ಕಜ್ ಪೆರ್ಗೆರ್ ಲಾಂಬು ಕಜಿಪು ಏ ಓ ದೇವರೇ ನಾ ಕಣ್ಣಲ ಬಿಡದು ನಾನು ಪೆರ್ಗೆರ್ ಲಾಂಬು ಕಜಿಪು ಓಕೆ ಒಂತೆ ಪಾರ್ಸೆಲ್ ಮನ್ಪುಲೆಂಚಿ ಹಣ್ಣು ಕಟೀಲ್ಗು ಬಲೆ ಏತ್ಲ ಉಂಡು ಲಾಂಬು ಅಂದ ಒಲ್ಪ ಬಲ್ಲೆ ಅಂದ್ರೆ ಅಪ್ಪ ಪೊಪ್ಪಡೆ ಏನಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲಕ್ಕ ಇರು ಕನವರಿಕೆ ಚಾನಲ್ ಅತಿ ಅವು ಇತ್ತೆ ಎಂಕ್ ಇರು ಪನ್ಪಾರತೆ ಬೊಕ್ಕ ಮರಪುಂಡು ಇರ ಐಕೊಂಜಿ ಐಡಿಯಾ ಮನ್ಪುಲೆ ಏನ ಓಂಡ ಒಂಜಿ ವೀಡಿಯೋಗು ಕಮೆಂಟ್ ಪಾಡ್ಲೆ ಐನ್ ತೂದಿ ಅನ್ನಿರೆಗ್ ಸಬ್ಸ್ಕ್ರೈಬ್ ಮನ್ಪು ಜಿಯೋ ಕ್ರಾಸ್ಟ ಯುವರ್ ನೇಮ್ ಅಕ್ಕ ಎನ್ನ ನೇಮ್ ಕವಿತಾ ನನ್ನ ಹೆಸರು ಕವಿತಾ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಮತ್ತು ಓಕೆ ಅಕ್ಕ ಥ್ಯಾಂಕ್ ಯು ಅದಕ್ಕೆಲ್ಲ ಯಾಕೆ ಥ್ಯಾಂಕ್ ಯು ಮತ್ತು ಯಾರೆಲ್ಲ ಯೂಟ್ಯೂಬರ್ಸ್ ಇದ್ದೀರಾ ಆದಷ್ಟು ಡೈಲಿ ವೀಡಿಯೋ ಮಾಡಿ ನನಗೆ ಒಂದು ದಿನ ವೀಡಿಯೋ ಸ್ಕಿಪ್ ಆದರೂ ಕೂಡ ಮತ್ತೆ ಮರುದಿವಸ ವೀಡಿಯೋ ವ್ಯೂಸ್ ಕಡಿಮೆ ಆಗಿ ಹೋಗ್ತದೆ ನೈಸ್ ನೇಮ್ ಅಕ್ಕ ಥ್ಯಾಂಕ್ ಯು ಬಾಲೆಗೆ ಒಂಜಿ ವರ್ಷ ಆತಿಜ ಇಜ್ಜಿ ಒಂಜಿ ವರ್ಷ ಆತಿಜಿ ಡಿಸೆಂಬರ್ ನಿಕ್ಲೆ ಪೂರ ಲೆಪ್ಪೆ ಬಾಲೆ ಡಿಸೆಂಬರ್ ಒಂಜಿ ವರ್ಷ ಆಪುಡು ನಂದಿನಿ ತೂದೆ ಕೈತಲ್ ಉಂಡು ಅಲ್ಪ ಕೈತಲ್ ಮಸ್ತ್ ಉಂಡ ಅಲ್ಪ ಕೊಯ್ಯರೆ ಬಿಡ್ಪೆರ ಅತ್ ದೆಪ್ಪೆರೆ ಬಿಡ್ಪೆರ ಏನು ಲಾಂಬುನು ಎಂಕಿತ್ತೆ ಕೆಲವುದಕ್ಲೆ ಲಾಂಬು ಕಜ್ಪು ಬನಗ ಸತ್ಯ ಆಸೆ ಆಪುಂಡು ಮಾರ ಒಂಜಿ ದುಂಬು ಎಂಕ್ಲ ಅಲ್ಪ ಏನು ಕಂಡಗ್ ಪುರ ಪೋಂದಿತ್ತೆ ತಮ್ಮನಿ ನವಿಲ್ ಪುರ ತೊಪ್ಪಾಯ ನಿಕಲ್ ಕೆಲವುದಕ್ಲೆ ತೂದುಪ್ಪಾಯರು ಅಲ್ಪ ತೂದು ಅಲ್ಪ ದುಂಬು ಉಂಡತ್ತ ನಮ್ಮ ಬೊಲ್ಪು ಪೋನಾಗ ಮಸ್ತ್ ಲಾಂಬು ಅವು ಲಾಂಬು ದೆತ್ತಂಡ ಅವಿನ ಅಲ್ಪನ ಬುಡಿಯರ ಬಲ್ಲೆಗೆ ಬೊಕ್ಕ ಅಲ್ಪ ಲಾಂಬು ಮೂಡುಜಿಗೆ ಅಂಚ ಮುಲ್ ಪಂಚನೆ ಆದಿತ್ತೆ ಲಾಂಬು ಏಜಿ ನಾಡ್ನ ದಿಕ್ಕು ಏಪ ಡಿಸೆಂಬರ್ಟ್ ಡಿಸೆಂಬರ್ ಎನ್ಮಗ್ ಒಂಜಿ ವರ್ಷ ಆಪುಂಡು ಬಾಲೆ ಉಲ ಇಲ್ಲಲು ದಿಯಾ ಸಾರಿ SSK ಕ್ರಿಯೇಷನ್ ಬಸ್ಸ ಉಂಡೆ ಅಲ್ಪ ಬರ್ಸ ಇತ್ತೆ ಬುಡ್ನು ಬರ್ಸ ಉಂತೆ ಆಯ್ಕೆ ಮುಲ್ಪ ಲೈಟ್ ಪಾರ್ದು ಮುಲ್ಪ ಬತ್ತದ ಲೈವ್ ಕುಲ್ದೆ ಒಂಜಿ ಟೇಬಲ್ ಪುರ ದೀತು ಈಜಿನ ಮೊಬೈಲ್ ಪಾತೊಂದು ಏರ್ಕೊಲನಿ ದುಂಬೆ ಕೈ ಬೇನೆ ಪುರ ದಾನೆ ನಮ್ಮನೆ ಊರು ಅಂದ ಓಕೆ ಆನಂಚಂಡದಾಲ ಏರ್ಲದಾಲ ಪಂಡೇರ್ನ ಇನ್ನ ಪುದರ್ ಪನ್ಪೇವೆ ಎಂಕ್ಲೆ ಮಸ್ತ್ ದೂರ ಮುಲ್ಪದ ಕಟೀಲು ಮಸ್ತ್ ಪಂಡ ಒಂಜಿ ಉಂಡು ಸಾಧಾರಣ ಮುರಣಿ ಪೋದಿತ್ನ ಬಾಲೆಗ ಅನ್ನ ಪ್ರಶ್ನ ಮನ್ಪೆರವರ ಪೋತ ಇದಕ್ಕೆ ಪೋತಿಜಿ ನನ್ನವರ ಪಾರೆಪ್ಪು ಅಪಗ ಬರ್ಸನೆ ಮುಗಿದಿಪ್ಪ ಓ ಎನ್ನ ರಡ್ಡೆಗ್ ಇನ್ನ ಡಿಸೆಂಬರ್ ರಡ್ಡೆಕ್ಕ ಬರ್ಡೇ ಓಕೆ ಏರು ಎನ್ನ ಫೇವ್ರೇಟ್ ಯೂಟ್ಯೂಬರ್ ಪಿಂಕಿ ಅಕ್ಕ ಮೋಹಿನಿಯಸ್ ಓಕೆ ಇಂಚಿನ ಅನ್ನ ಮಗಲ ತಂದು ಕಮೆಂಟ್ ಮಾಡ್ತೊಂದು ಪುನು ಥ್ಯಾಂಕ್ ಯು ತೂವೊಂದು ಪ್ಲೇ ವೀಡಿಯೋ ಕಟೀಲ್ ಗೋಬಾಲೆ ಕಟೀಲ್ ಮಸ್ತತಿ ಬೈದ ಗೀತಾ ಜೆ ಶೆಟ್ಟಿ ವೇರಿಸ್ ವಸಂತಿ ಅಕ್ಕ ಇರು ಇಲ್ಲರೇ ವಸಂತಿ ಅಕ್ಕ ಚೂರು ಅಡಿಗೆ ಬಿಸಿ ಆತಿರು ಅಡಿಗೆ ಅಂತೊಂದುಲ್ಲೇರು ದಾಲ ಪರಿಮಳ ಬರೋಂದಿಜ್ಜಿ ದಾಯ್ತನ ಮಂತೊಂದುಲ್ಲೇರು ದಾಯ್ತ ಗೊತ್ತಜಿ ಮಧ್ಯಾಹ್ನ ಪಲ್ಯ ಎತ್ತಂಡಿತ್ತು ದಾಯ್ತ ಅಂತೊಂದುಲ್ಲೇರು ಗೊತ್ತಜಿ ಗೀತಕ್ಕನ್ ಪಂಡ ಬರ್ಪಿರು ಬಲ್ತೊಂದು ವಸಂತಿ ಗೌಡ ವಾಸವಿ ಗೌಡ ಸಾರಿ ಹಾಯ್ ಹಲೋ ಅನ್ನು ಕಟೀಲ್ 2 hour ಉಂಡು ಕಬಕ್ಕಟ್ಟು ಕಟೀಲ್ ಏನು ಮಾನಿರುಲ್ಲೆತ್ತೆ ಅಂದಂದ 2 hour ಉಂಡು ಅಂಡೈತೆ ಬಾಲೆಗ್ ಪುರ ಗಾಳಿ ತಗೊಂಚೂರು ಶೀತಾಪುನತೆ ಅಂಚಂತೆ ಪಿದೇಪುನ ಕಮ್ಮಿ ಮಾಣಿಗೆ ಒಂಜ ಮಾಣಿಗೆ ಜಿಂಡ ಪುತ್ತೂರು ಮೊಟ್ಟೆ ತಡ್ಕ ಪೊಪ್ಪೆ ಆತಿ ಬೇತಿ ಓಡಲ ಪೋಂದಿಚ್ಚಿ ವಾಟ್ ಸ್ಪೆಷಲ್ ಟುಡೇ ಬೀನ್ಸ್ ಪಲ್ಯ ಇದು ಸ್ಪೆಷಲ್ ಇವತ್ತು ಅನ್ನು ಕಟೀಲ್ ಡಿಸೆಂಬರ್ಡು ಲಾಂಬುಪ್ಪುಂಡೆ ಕನವರಿಕೆ ಸರಿ ಅಕ್ಕ ಎರಡ ಪಾತೆರ್ದು ಮಸ್ತ್ ಖುಷಿ ಆಂಡ್ ಎಂಕ್ ಮೆಗ್ಗಿಯಾಗ ತಿಂಡಿ ಮಲ್ತೆ ಕೊರ್ರೆ ಉಂಡು ಸೊ ಇರು ನಾನೋರು ಲೈವ್ ಬನ್ನಂಗೆ ಬರ್ಪೆ ವ್ಲಾಗ್ ಪಾಡೆ ಎಲ್ಲೆ ಓಕೆ ಥ್ಯಾಂಕ್ ಯು ಅಕ್ಕ ಬಾಯ್ ಜಾಗ್ರತೆ ಬಾಯ್ ಟಾಟಾ ನಿಮಗೆ ಕೂಡ ಆದಷ್ಟು ಬೇಗ ಜಾಸ್ತಿ ಜನ ಸಬ್ಸ್ಕ್ರೈಬರ್ಸ್ ಆಗಲಿ ಅವ್ರನ್ನ ಸಬ್ಸ್ಕ್ರೈಬ್ ಮಾಡಿ ಅಂತ ಎಲ್ಲರೂ ಕೂಡ 27 ಜನ ಇದ್ದೀರ ನೋಡಿ 27 ಜನ ಸಬ್ಸ್ಕ್ರೈಬರ್ಸ್ ಆಗ್ತಾರೆ ನೋಡಿ ಕನವರಿಕೆ ಅಂತ ಯೂಟ್ಯೂಬ್ ಚಾನಲ್ ಅಂತೆ ಅವರಿಗೆ ಸಪೋರ್ಟ್ ಮಾಡಬೇಕಂತೆ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿ ಮಾತಾಡಿ ಉಂಟಲ್ಲ ಕೆಮ್ಮಿಳಿಕೆ ಸಹ ಗೊತ್ತಿಲ್ಲ ತಲೆನೋವಲ್ಲಿ ಡಿಸೆಂಬರ್ 8ಗೆ ಬಾಲೆದಾತೆ ಡಿಸೆಂಬರ್ 5ಗೆ ಎಲ್ಲಿಯ ಬಾಲೆದ ಬರ್ತ್ಡೇ ಅವೆ
ಓ ಇನ್ನು ಬರ್ತಾರೆ ಡಿಸೆಂಬರ್ 5 ನೆನಪಿಯೋನ್ ಬೇವೆ ಇಲ್ಲಡೆ ಸೀದ ಬರ್ಪೆ ಪಾರ್ಟಿ ಕೊರ್ನಾಂಡು ನೀನು ಇಕ್ಲಿ ಇಲ್ಲದೈತೆ ಬತ್ತನ ವೀಡಿಯೋ ಎಲ್ಲೇ ಬರ್ಪುಂಡು ತೂಲೇವೆ ಗೀತಕ್ಕ ನಿಕ್ಲಿ ಇಲ್ಲದೈತೆ ನಿಕ್ಲಿ ಇಲ್ಲದ ಒಂದುಂಡತೆ ತೋಟ ಪುರ ಉಂಡತೆ ತೋಟದ ನಡುಟೆ ಪೋತೆ ತೂಲೆ ಎಲ್ಲೇ ಬರ್ಪುಂಡು ವೀಡಿಯೋ ಕನವರಿಗೆ ಥ್ಯಾಂಕ್ ಯು ಅಕ್ಕ ಇಟ್ಸ್ ಓಕೆ ಅಣ್ಣು ಕಟೀಲ್ ಲಾಂಬು ಇಜ್ಜಿ ಸತ್ತಿ ರಾಸಾಡ್ ಪೌನ ಅಂದತೆ ಮೀನಾಕ್ಷಿ ಲಿಂಗಪ್ಪ ಹೊರ ಇಲ್ಲಾಗ ಬಲೆ ಓಲ್ಪ ಇರ್ನ ಇಲ್ಲು ಆಯಿಲ್ದ ಪೂರ ಮೆಸೇಜ್ ಬರೋನುಂಡು ಪಾರ್ಸೆಲ್ ತಿಕ್ಕಣ್ಣು ಡಿಸೆಂಬರ್ಡು ಊರಿಗೂ ಬರ್ಪಿನಿ ಓ ಅಂದೆ ಸರಿ ಸರಿ ಮೆಸೇಜ್ ಬರೋ ಒಂದೇ ಉಂಡು ಬಲ್ಲೆ ಬಲ್ಲೆ ಡಿಸೆಂಬರ್ಡು ಊರಿಗೂ ಬಂದಾಗ ಬೊಕ್ಕ ಮತ್ತೆಂತಪ್ಪ ಅಂತೆಲ್ಲ ಹೇಳಬೇಕು ಅಂದ್ಕೊಂಡೆ ಪಾರ್ಟಿ ಕೊರ್ಕ ಟೊಮೆಟೊ ಸಾರು ಇನ್ನು ಟೊಮೆಟೊ ಸಾರು ತಿಂದಿರ ನೀರು ಇಲ್ಲಾಗ ಬರೋಡಿ ಇರೊಂದು ಜಾವಲಿ ಮಾರೆ ಟೊಮೆಟೊ ಸಾರು ಇಂಕ ಮಂತ್ ತಿನ್ನಿಯರ ಪೂಜ ಆವು ಟೊಮೆಟೊ ಸಾರು ಪ್ರೀತಿಕೊಂಡು ಹೋಗ್ಲ ಆಪುಡಿಗೆ ಅಂತ ಅದೇ ಗೀತಕ್ಕ ಅಮ್ಮಗೆ ಕೇಂದ್ರ ಪಲ್ಲೆ ವನಿತ ಸಾಲಿಯನ್ ಓಕೆ ಕೇಂದ್ರ ಪನ್ಪೆ ಹನ್ಸಿಗನು ಏತ್ ದೂರಗ್ಲ ಆಯಿಲ್ ಪಾರ್ಸೆಲ್ ಮನ್ಪೋರ ಅಂದ್ ಆಲ್ ಓವರ್ ಇಂಡಿಯಾ ಓಡೆ ಇತ್ತರಲ್ಲ ಪಾರ್ಸೆಲ್ ಕಡಪಪ್ಪ ಕೊರಿಯರ್ ಮನ್ಪ ಆಲ್ ಓವರ್ ಇಂಡಿಯಾ ಫಾರಿನ್ಗಳ ಕೆಲವು ಬತ್ತಿತ್ತಂಡು ಅವು ಅಕ್ಲಿಗೆ ಈ ವೆಯ್ಟ್ ಚಾರ್ಜ್ ಪೂರ ಇಪ್ಪುನತೆ 1 kg ಇತ್ತು 3000 ಸಾರದಾನ ಉಂಡಿಗೆ ಐ ಕ್ಯಾಂಪಂಡೆ ನಿಕ್ಲೆ ಊರಿಗೆ ಬಂದಾಗ ತೆತ್ತೊಲ್ನೆ ಆತು ಕಾಸು ಕೊಡ್ಕೊಕ್ಕಡೆ ದಾಯಿ ಖಾಲಿ ಒಂಜಿ ಕೊರಿಯರ್ ಮನ್ಪೇರ ಆತು ಕಾಸು ದಾಯಿ ಐಕ್ 3000 ಸಾರದಾನ ಮಂಡೇರು ಐಕ್ಯಾನ್ ಫಾರಿನ್ ಒಂಜಿ ಕಡಪದಿಚ್ಚಿ ಅಕ್ಲಿ ಬತ್ತದ ದೇತೊಂದು ಪೋಪೇರು 15 ಬಾಟಲ್ ಪೂರ ದೇತೊಂಡೇರು ಮಾತ್ರೆಲ್ಲ ಒಟ್ಟಿಗೆ ಅಂಚ ಡಿಸೆಂಬರ್ಡು ಲಾಂಬು ಇಚ್ಚಿ ಅಂದಂದು ದಾಯ್ತೊಂದು ಎನ್ನ ಬೇಗಿ ತಿಂಡಿ ಕಾಣತ್ತೆ ಈ ದುಂಬುಪುರ ಪೊಪ್ಪ ಬಯ್ಯಾಗ ಬೇಲೆರ್ದು ಬಂದಾಗ ಭಾರಿ ಖುಷಿ ದಯಪಂಡ ತಿಂಡಿ ಕಾಣತ್ತೇರತ್ತ ಅಂದು ಬೊಕ್ಕೊಂಜಿ ಶನಿವಾರ ಈ ಎನ್ನ ಪಪ್ಪ ಮೇಸ್ತ್ರಿ ಆದಿತ್ತೇರು ಯಾರು 4ನೇ ಕ್ಲಾಸ್ ಮುಟ್ಟ ಮಾತ್ರ ಹೆಂಗೆ ನೆನಪಪ್ಪನೆ 4ನೇ ಕ್ಲಾಸಲ್ಲಿ ತೀರ್ದೇರು ಪಪ್ಪ ಈ ಶನಿವಾರ ನಾಗ ಕಟ್ಟು ತಿಂಡಿ ಕಾಣಪ್ಪನೆ ಪಪ್ಪ ಭಾರಿ ಖುಷಿ ನಿಕ್ಲೆಗ್ ಲಂಚದ ಅನುಭವ ಆದಿಪ್ಪು ಜಸ್ಟ್ ಕಮೆಂಟ್ ಮನ್ಪಲೆ ಅವ ಎಂಕ್ಲಿಗೆ ಅಪ್ಪಗ ಪುರ ಈ ತಿನಿಯರ ಪುರ ಮಸ್ತ್ ಬಂಗಾತ ಇತ್ತೆ ಮಾತ್ರೆಗಳು ಉಂಡು ತಿನಿಯರ ಪುರ ಅಪ್ಪ ಪೂರ ಮಸ್ತ್ ಬಂಗ ಅಪ್ಪಗ ಒಂಜಿ ತಿಂಡಿ ಕಾಣತ್ತರವಾ ಖುಷಿ ಒಂಜಿ ಚಾಕ್ಲೇಟ್ ಅಪ್ಪಗೊಂಜಿ ಇಂದು ಬರೋದಿತ್ತನ ಒಂಜಿ ಮಿಠಾಯಿ ₹1 20 ತಿಕ್ಕೊಂಡಿತ್ತೇನೆ ಅವಿತ್ತ ಪೂರ ಮಜಾನೇ ಬೇತೆ ಮಾರೆ ನಗರ ಮುರಾಣಿ ಗಿಫ್ಟ್ ಬತ್ತಿಂಡತ್ತೆ ಅಂದಂದು ಬೇರೆಗ್ ಲಾಸ್ಯ ಲಕ್ಷ್ಮಿ ಅರ್ನ ಜೋಕ್ಲಿಗೆ ಬತ್ತೀನಿ ಗಿಫ್ಟ್ ಈ ಸಲದ ಕ್ವೆಶನ್ಗೆ ನೋಡತ್ತೆ ಒಂಚೂರು ಅವೇ ಒಂಚೂರು ಬಿಸಿ ಆದ ಕ್ವೆಶನ್ಗೆ ಏನು ಲಾಗೆ ಮಂತಿಜಿ ಕೋಡೆ ಇನಿ ಮಾತ್ರ ಲಾಗ್ ಮಂತಿಜಿ ಇತ್ತಿನ ಲಾಗ್ನೇ ಪಾಡೊಂದುಲ್ಲೆ ದುಂಬ ಮಂತಿನ ಲಾಗ್ ಪೂರ ಪಾಡೊಂದುಲ್ಲೆ ಅತೆ ಹೊಸ ಲಾಗೆ ರಿಪೀಟ್ ಪಾಡ್ದಿಚ್ಚಿ ಕನ್ನಡ ಪನ್ಪೆ ಕೆಲದಕ್ಕೆ ಅರ್ಥ ಆಪುಜಿ ಅಣ್ಣು ಕಟೀಲ್ ಟಾಟಾ ಬಾಯ್ ಅದೇ ಈ ಸಲದ ಕ್ವೆಶನ್ ಕೇಳಬೇಕಷ್ಟೇ ಇವತ್ತೆಷ್ಟು 27 ಸಾರಿ 25 ಅಲ್ಲ 26 ಏನು ಸೊ ನಾಳೆ ನಾಡಿದ್ದಲ್ಲಿ ಕ್ವೆಶನ್ ಕೇಳಿ ವ್ಲಾಗ್ ಹಾಕ್ತೇನೆ ಈ ಸಲದ್ದು ಒಂದೇ ಕ್ವೆಶನ್ ಆದದಲ್ವ ಹಾಗಾಗಿ ಮತ್ತೆ 7 ಇಯರ್ಸ್ ಜೋಕ್ಲೆಗೆ ಪಾಡೋಲಿಯಾ ಓ ಪಾಡೋಲಿ ಕೆಲವು 2 ವರ್ಷದ ಜೋಕ್ಲೆಗೆ ಪಾಡೊಂದುಲ್ಲೇರಿಗೆ ಕೆಲವುದಕ್ಲೆಗ್ ದಾದ ಪಂಡ ಜೋಕ್ಲೆಗ್ ಈ ತರೆಟ್ ಪೂರ ಕಫಾದು ಪುನತೆ ಅವು ಬೇಗ ಜತ್ತು ಹೋಗುನು ತರೆಬೇನೆ ಹಾಪುನು ಇಂಕ್ ಓರವರ ತರೆಬೇನೆ ಜಾಸ್ತಿ ಒಕ್ಕ ಡೇಗೆ ಕಮ್ಮಿ ಹಾಪುನು ಓರ ಜೋರು ಹಾಪುನು ಓರ ಕಮ್ಮಿ ಹಾಪುನು ಅಂಚ ಪೂರ ಎಪ್ಪುಂಡು ಕೆಲವುದಕ್ಲೆಗ್ ತರೆಬೇನೆಗ್ಲು ಪಾಡುವೇರು ನೇನೆ ಬೊಕ್ಕ ಕುಜಲ್ಗ್ ಇಂದು ಐಟೆಪ್ಪುನೆ ಗರ್ಗತೆ ಅಂಚಾದ ಮಸ್ತ್ ಮತ್ತೆ ಎನ್ಮ ಇಂಗ್ರೀಡಿಯೆಂಟ್ಸ್ ಉಂಡು 7 ಇಯರ್ಸ್ ಜೋಕ್ಲಿಗೆ ಬೆಸ್ಟ್ ದಾಯಪಂಡ ಹೇರ್ ಗ್ರೋತ್ ದ ಟೈಮ್ ಆತೆ ನೇಲ್ನ ಪಾಡ್ನ ಒಂಚೂರು ಜಾಸ್ತಿ ಗ್ರೋತ್ ಆಪುಂಡು ಜ್ಯೋತಿ ಉಮೇಶ್ ಹಾಯ್ ಹಲೋ ಪ್ರಶಾಂತ್ ಕೋಟ್ಯಾನ್ ವನಸಾರಿ ಟೈಮ್ ಆತಿಜಿ ಜ್ಯೋತಿ ಉಮೇಶ್ ಚಾಂಡ ಚಾ ಪರ್ಪುಜಿ ಚಾಂಡ್ ವನಿತ ಸಾಲಿನ ಓಕೆ ಬಾಯ್ ಬಿಸಿ ಇತ್ತನ ಬಾಯ್ ಸೊ ದಾಲ ಕ್ವೆಶನ್ ಕೇಂದ್ರ ಕೇನೆ ತುಕ ಒಂತೆ ಪೊಡು ತುಪ್ಪುಗಲ ಇವ್ಡು ಶಾಂತ್ ಕೊಟ್ಯಾನ್ ಅಂದು ಈ ರೀತಿ ವನಸಾಂಡ ಅಂದ್ ಕೇಂಡ ಆಪುಂಡೆ ವನಸ್ದ ಟೈಮ್ ಆತಿಜಿ 8 ಗಂಟೆ ಆಯ್ನ 7 ಗಂಟೆ ಆಯ್ನ ಆತತೆ ಏತು ಸಮಯ ಆಯಿಲ್ ಪಾಡೋಡು ಕೆಲವುದಕ್ಲಿಗೆ ಸೆಟ್ ಆಯಿಲಕ್ಕ ಕೆಲವುದಕ್ಲಿಗೆ ಒಂಜಿ 2-3 ಸರ್ತಿ ಪಾಡ್ನಕನೆ ಆಯಿಲ್ದ ರಿಸಲ್ಟ್ ಗೊತ್ತಾಪುಂಡು ಕೆಲವುದಕ್ಕೆ ಐನೇ ಕಂಟಿನ್ಯೂ ಮಲ್ಪೇರು ಇತ್ತೆ ಕೆಲವು ಪನ್ಪೇರು 3 ತಿಂಗಳು ರಿಸಲ್ಟ್ ಬರ್ಪುಂಡು 5 ಬೊಕ್ಕ ಸ್ಟಾಪ್ ಅಂತ ನಾಪುಂಡು ಅಂಚೆಂಚಕ್ಕೆ ಏನು ಬೇರು ಯಾನು ಒಂಜಿ ಸಜೆಷನ್ ಪನ್ಪುನು ಇತ್ತೆ ನಿಕ್ಲು 3 ತಿಂಗಳು ಸ್ಟಾಪ್ ಪನ್ಪಾರು ಬೊಕ್ಕ ಪಿರ ಬೇತು ಆಯಿಲ್ ಪಾಡ್ನ ಪಿರ ಪೋಪುಜೆ
ಅಂಚಾದ್ ಕಂಟಿನ್ಯೂಸ್ ಆಗಿ ಪಾಡ್ನ ನಿಕ್ಲಿಗೆ ಎಡ್ಡೆ ದಯಪಂಡ ಒಂಜಿ ಬಾಟಲ್ 100 ml ನಿಕ್ಲಿಗೆ ಒಂಜರ ತಿಂಗಳು ಬರ್ಪುಂಡು ಆಯಿಲ್ ಕರೆಕ್ಟ್ ಯೂಸ್ ಮಾಡಿ ಡೈಲಿ ಯೂಸ್ ಮಂತ್ರಲ್ಲ ನಿಕ್ಲಿಗೆ ಒಂಜರ ತಿಂಗಳು ಬರ್ಪುಂಡು ದಯಪಂಡ ಆಯಿಲ್ ಒಂಚೂರು ಪಾಡ್ನೆ ಯಾರುಂಡು ಜಾಸ್ತಿ ಪಾಡ್ನ ನಿಕ್ಲು ತಲೆಗುಜದೆ ಕೊಂದೆ ಪೊಡಾಪುಂಡು ಆತ ಸ್ಟ್ರಾಂಗ್ ಉಂಡವು ಅಂಚಾದ್ ನಿಕ್ಲಿ ಕಂಟಿನ್ಯೂ ಮಂತನ ನಿಕ್ಲೆಗೆ ಉಂಟೆ ಒಂಜಿ ವೇಳೆ ಓಕೆ ಎಂಕ್ಲೆಗೆ ಜಸ್ಟ್ ಒಂತೆ ದಿನ ತೂಪ ಪಂಡದಿತ್ತಂಡ ಒಂಜಿ ತಿಂಗಳದು ಒಂಜಿ ಬಾಟಲ್ ದಿತ್ತೊಂದು ತೂಲೆ ಅಪ್ಪಾಗ ನಿಕ್ಲೆಗೆ ಟ್ರೈ ಮಲ್ತನ ರಿಸಲ್ಟ್ ಇದ್ರೆ ಮುಖ ಕಂಟಿನ್ಯೂ ಮಾಡ್ಕೊಂಡು ಪೋಲಿ ಮಾತ್ರೆಗೆ ರಿಸಲ್ಟ್ ಬರ್ಪು ಮನ್ಪುಜಿ ಒಂಜಿ 102% ಜನಕ್ಕೆ ಬರ್ಪುದು ದಯಪಂಡ ಕೆಲವುದಕ್ಲಿಗೆ ಕ್ಯಾಲ್ಶಿಯಮ್ಗೆ ವಿಟಮಿನ್ ಅವು ಪ್ರಾಬ್ಲಮ್ ಇಡಿತ್ತನಲ್ಲ ಹೇರ್ ಫಾಲ್ ಬೊಕ್ಕ ಡ್ಯಾಂಡ್ರಫ್ ಅವ್ನು ಕೆಲವುದು ಪೂರ ವಾಪುಂಡು ಡ್ಯಾಂಡ್ರಫ್ ಆರ ರೀಸನ್ ಹೆಲ್ಮೆಟ್ ಪಾಡ್ನಕ್ಲಿಗೆ ಜೋರ್ ಸೆಕೆ ಆಪ್ನಕ್ಲಿಗೆ ಪೂರ ಜಾಸ್ತಿ ಡ್ಯಾಂಡ್ರಫ್ ಆಪುನು ಅವಳ ಅದು ಅಂಚ ರಾಸ್ತೆ ಲಕ್ಷ್ಮಿ ಮಗಲ್ ಅಲೆನ ಲಚ್ಚು ಲೆಪ್ಪುನಿ ಅಂದೆ ಓಕೆ ಓಕೆ ಜ್ಯೋತಿ ರಮೇಶ್ ಬಾಯ್ ಐ ಗೋ ಡ್ಯಾನ್ಸ್ ಕ್ಲಾಸ್ ಓಕೆ ಡ್ಯಾನ್ಸ್ ಕ್ಲಾಸ್ ಪಪ್ಪರಾ ಓಕೆ ಓಕೆ ಎಂಕೇರು ಪನ್ನ ಜೀವಿತ ನಂದು ಪನ್ನಿ ಡ್ಯಾನ್ಸ್ ಬಮ್ಮಿ ಡ್ಯಾನ್ಸ್ ಉಂಡದ ಈಗ ಪೋಲೇನ್ ಕ್ಯಾಂಪಂಡೆ ಅಂತ ಅಪ್ಪ ಆದಿತ್ತು ಒಯ್ಕಲ ಪೋಪುಜಿಂದ ಅಡೆ ಪೋನ್ ಸಪ್ರ ಮಾತ್ರ ಡ್ಯಾನ್ಸ್ ಬಂತದ ಬಟ್ ಇತ್ತೇ ಪೂಪ್ನ ಕುಚ್ಚಿ ದುಂಬು ಒಂಜಾನೊಂಜಿ ಕಾಲಡು ಏಪ ಗೊತ್ತುಂಡೆ ಒಂಜಿ ಅಜ್ಜಿ ವರ್ಷಾಂಡ್ ಡ್ಯಾನ್ಸ್ ಪೂರ ಪೋಂದೆ ಡ್ಯಾನ್ಸ್ ಕ್ಲಾಸ್ 2 ವರ್ಷ ಪೋಂದಿತ್ತೆ ಡೈಲಿಲ ಪಾಡೋಲಿ ಅತ್ತೆ ಡೈಲಿಲ ಪಾಡೋಲಿ ಕೆಲವುದಕ್ಲಿಗೆ ಡೈಲಿ ಪಾಡ್ದಾನೆ ಬೇಗ ರಿಸಲ್ಟ್ ತಿಕ್ಕೊನು ಪೊಣ್ಣುಲಿಗೆ ಪೂರ ಡೈಲಿ ಪಾಡ್ರ ಅವನ್ ಡೈಲಿ ತರಕ್ ಮೀಪು ಜರತ್ತೆ 2 ದಿನಕ್ಕೊರ ಒಂಜಿ ದಿನಕ್ಕೊರ ಮೀಪುನ ಸೊ ಐಕ್ಕೋಸ್ಕರ ಕೆಲವು ಪೊಣ್ಣುಲಿಗೆ ದಾಲ ಮನ್ಪರ್ಗ ಆಪುಜಿ ಒಂಜಿ ದಿನಕ್ಕೊರ 2 ದಿನಕ್ಕೊರ ಮನ್ಪು ವಾಶ್ ಮನ್ಪುನಂಡ ಡೈಲಿ ಪಾಡೋಡು ಇಜ್ಜಿ ಡೈಲಿ ಪಾಡ್ನ ರಿಸಲ್ಟ್ ಬೇಗ ತಿಕ್ಕೊಂಡು 8 ಗಂಟೆಗೆ ಲೈವಿಗೆ ಬರ್ಪುನು 8 ಗಂಟೆದ ಇಜ್ಜಿ ಎಂಕ್ ಟೈಮ್ ತಿಕ್ಕದಂಗೆ ಬರ್ಪುನು ಹೆಂಗೆ ಸತ್ಯ ಇತ್ತ ಬರ್ಸ ಉಂತು ನೆಟ್ ಲೈವ್ ಬತ್ತೆ ಈಜಿನ ನೆಟ್ವರ್ಕ್ ಪ್ರಾಬ್ಲಮ್ ಗೊತ್ತದೆ ಬರ್ಸಕ್ಕೆ ನೆಟ್ವರ್ಕ್ ಏಪುಜಿ ಅಂಚಾರು ಹ್ಯಾಡ್ ಕಾಫಿ ಆಂಡ್ ಎಕಡೆ ಆಂಡ್ ಕಷಾಯ ಬರ್ನೀನಿ ಲೆಸೆಸ್ಟಿಕೇಶನ್ ಲಾಗ್ ಡೈಲಿ ಪಾಡ್ಲೆ ಅಟ್ಲೀಸ್ಟ್ ಬಾಲೆನಾಂಡಲ ತೋಜಂದಿಪ್ಲೆ ಅವು ದಿನದ ವ್ಲಾಗ್ ಆಪುನು ಅವಂದು ಬಟ್ ಪಲೊಂಜೇ ಲಕ ದಾಯಗದು ಒಂಜೊಂಜಿ ಚೇಂಜಸ್ ಉಪ್ಪಡಂದು ಐಕೆ ಅಂತ ಐತಾಡೊಂಜಿ ಪ್ಲಾನ್ ಮಂತೊಂದು ಉಪ್ಪುನು ಅಂಡ ಈ ಬಾಲೆನ್ ಪುರ ತೋಡೆಲ್ಲ ದೂರ ಪೊಪ್ಪಲಕ ಇಜ್ಜತಿ ಯಾನ್ ನೆನೆತ್ತನ ಪೇತೆ ಪೇತೆ 50% ಪೂರ ಮೀಟ್ ಆವೊಡು ಅಂಚೆ ಇಂಚ ಅಂದ್ ಬಟ್ ಆವೊಂದಿಜ್ಜಿ ಪಿದಾಯ್ಗ ಪಾರೆಗ ಆವೊಂದಿಜ್ಜಿ ಕೈತಲ್ ಕೆಲವುದ ಎಡ್ಡೆ ಪ್ಲೇಸ್ ಉಂಡು ಇತ್ತೆ ಪೂರ ಈ ಬರ್ಸಗ ಪೂರ ಪೋಡ್ ನಿಜವಾದ ಇಂಕ ಪಾರ್ಲ ಉಡುಪುಜೆರೆ ಟಾಟಾ ಬಾಯ್ ಕವಿತಾ ಬಾಯ್ ಇರೆಕಡೆ ಬಾಯಿ ಬಂಡರು ಪೋತಿಜಾರ ನನ್ನಲ್ಲ ಗೊತ್ತಾಪುಜಿ ಲೈವ್ಗೆ ಬತ್ತಂಡ ಅಂದು ನೋಟಿಫಿಕೇಶನ್ ಬರ್ಪುಜಿ ಕೆಲವು ಇದು ಅಮ್ಮನ ಮೊಬೈಲ್ ಚೆಕ್ ಮಂತೇನು ಯಾನ್ ಲೈವ್ಗೆ ಬಂದಾಗ ನೋಟಿಫಿಕೇಶನ್ ಬರ್ಪುನ ಅಂದು ಬೈಜ್ಜಿ ಅದಾಯ್ತ ಗೊತ್ತು ಯೂಟ್ಯೂಬ್ದಾಗ್ಲ ಪ್ರಾಬ್ಲಮ್ ಇನ್ನಿ ಲಾಗ್ ಪಾಡ್ನ ಎಲ್ಲ ನೋಟಿಫಿಕೇಶನ್ ಬುಪ್ಪುಂಡು ಕೆಲವುದಕ್ಲಿ ಐಕೆ ನಿಕ್ಲೆಗ್ ಲಿಂಕ್ ಬೊಕ್ಕ ಬೇಗ ತಿಕ್ಕೊಡು ಆತನ ಎನ್ನ ಒಂದು ಡಿಸ್ಕ್ರಿಪ್ಷನ್ ವ್ಲಾಗ್ದ ಡಿಸ್ಕ್ರಿಪ್ಷನ್ ಉಂಡತೆ ಅವೆಟ್ ಲಿಂಕ್ ಉಂಡು ವಾಟ್ಸಪ್ಗೆ ಜಾಯ್ನ್ ಆಯ್ರೆ ಸೊ ಜಾಯ್ನ್ ಆಲೆ ಐಟ್ ಲಿಂಕ್ ಡೈಲಿ ಪಾಡೊಂದು ಒಂಜೆಡೆ ಮಿಸ್ ಆಂಡ ಇಂತೂಲೆ ಹಬ್ಬ ಥರ ಸೆಡಿಪುಂಡು ವೇತಾಲಕ್ಕೆ ಏನಿರುಂಡ ಲೆಸ್ಟರ್ ಪ್ರೇಮ್ ಹಾಯ್ ಹಲೋ ಇಂತ ಏನು ತರ ಸರಿಪುನವ ದುಂಬಿತ್ತಂಡು ಮೈಗ್ರೇನ್ ಬೊಕ್ಕ ಸಿಸ್ಟಮ್ ತೂನಗ ಪೂರ ಜಾಸ್ತಿ ತರಬೇನ ಒಂದು ಇತ್ತಂಡು ಇತ್ತೆ ವರ್ಕ್ ಪೋಪುನ ಕಮ್ಮಿ ಆತ ಅಂಚ ಸಿಸ್ಟಮ್ದೊಂದು ಇಜ್ಜಿ ಆಂಡ ಇತ್ತೆ ನೀತಾತು ಏಪಲ ಆದಿಪ್ಪನ ಇಂಚ ತರಬೇನ ಒಂದುಂಟು ಮಾತೆಲ್ಲ ಟೈಟಲ್ ತೂದು ನೆನೆತ್ತಾರ ಅಂದ ಬಲೆಗೆ ಡೆಂಗಿ ವಿನಿ ಬೈದು ನೆನೆಂತಾರ ಅಂಚ ಪೂರ ಬರ್ಪುಜಿ ಎಂಕ್ ಹುಷಾರಿ ಜಂದ ಆಪುಣನೆ ಕಮ್ಮಿ ಒಂಜೊಳ್ಳೆ ಆಂಡ ಎನ್ನಾತ ಮಲ್ಲೊಂದು ಏರ್ಲ ಇಜ್ಜಿ ಅಂಚ ಅದ್ಪುಣು ಬರ್ಸ ಉಂಡ ಬರ್ಸ ಇಜ್ಜಿ ಬರ್ಸ ಕಮ್ಮಿ ಇತ್ತೆ ಬರೊಂದಿಜ್ಜಿ ಕಡುಮುಟ ಬತ್ತಂದು ಬರ್ಸ ಉಂತ್ಯುಕನೆ ಟೈವಿಗೆ ಬತ್ತೆ ಮತ್ತೇನಾದರೂ ಹೇಳಿಕೊಂಟ ಹೇಳಿ ಬೇಗ 10 ಜನಕ್ಕೆ ಬಂದರು. ಆಗ ತುಂಬ ಜನ ಇದ್ರಲ್ಲ, 34 ಜನ ಇದ್ದರು. ಏನಾದರೂ ಕೇಳಿಕೊಂಟ. ಮತ್ತು ಇಲ್ಲಿ ನೀವು ತುಂಬ ಜನ ಇರ್ತೀರಿ, ಇಲ್ಲಿ ಮಟ್ಟಕ್ಕೆ ನನಗೆ ತೋರಿಸಿದ್ದು ಕಡಿಮೆ ಜನ, ಆ ಥರ ಎಲ್ಲ ಇರ್ತದೆ. ಅಮ್ಮದಾದ ಸ್ಪೆಷಲ್ ಮಲ್ತೊಂದು ಅಮ್ಮಡ ನೋಡತ್ತೆ ದಾಯತ ಮಂತೊಂದು ಸತ್ಯ ಗೊತ್ತು ಎಂಕ್ಲೆಗಿತ್ತ ಒಂದು ದಿನ ಸದ್ಯಗೂ ವೆಜ್. ಸೊ ವೆಜ್ಜದಲ್ಲ ಒಂತೊಂದು ಇಪ್ಪೇರು ಬೊಕ್ಕ ಎಡೆಕಾಡೊಂಜಿ ವಿಷಯ ಪನೋಡು ಬಂದು ನಿಂತೀನಿ ಹಿಂಗೆ ಮರತ್ತೆ ಬೂಪುನು ಲೈವ್ ಬತ್ತಿ ಬುಕ್ಕ ಎನ್ನ ಬರೆದಿದೆಯೋ ನೋಡತ್ತೆ ಹೆಂಗೊಂದು ಮರಪ್ಪುನದಾಯ್ತು ಗೊತ್ತು ಜಿತ್ತೆ ನಿಕ್ಕಲೆದಾಯ್ತನ ಪಂಡ ಬುಕ್ಕದನಿ ಮರಪ್ಪುನ ಹೆಂಗೆ ವೆಜ್ಜಿದಾನೆ ವೆಜ್ ಇಜ್ಜಾನೆ ಏತು ಬೊಕ್ಕ ನಾನ್ ವೆಜ್ ತಿನ್ಪುನೆ ಹೈಕ್ ವೆಜ್ ಬುಕ್ಕ ಎಂಕ್ಲೆಗ್ ನಾಲೇಜ್ ಬೊಕ್ಕ ಇಂಚೊಲ್ಲಾರ ಪೂರ
ಎಲ್ಲ ವ್ಲಾಗ್ ಪಾಡು ಎಲ್ಲಂಜಿಗೆ ವ್ಲಾಗ್ ಇಜ್ಜಿ ಎಲ್ಲ ಮಂತುದ ಅವಡತ್ತಿ ಎಂಕ್ ಮಸ್ತ್ ಹೇರ್ ಲಾಸ್ ಆಪುಂಡು ಇನ್ನು ಏಜ್ ಏತ್ ಪನ್ಲೆ ಫಸ್ಟ್ಗೆ ಕೆಲವುದಕ್ಲಿಗೆ ಏಜ್ ಆಯ್ಲಕ್ಕನೆ ಹೇರ್ ಫಾಲ್ ಆಪುಂಡು ಕೆಲವು ಜೋಕ್ಲು ಇತ್ನಕ್ಲಿಗೆ ಜಾಸ್ತಿ ಅಕ್ಕಲ್ ಜೋಕುಲು ತೆಲಿಪೆರಿಗತ್ತೆ ಅಪ್ಪಗ ಹೇರ್ ಫಾಲ್ ಆಪುಂಡು ಇಂಕ್ಲ ಹೇರ್ ಫಾಲ್ ಆವನಿತ್ತು ಅಂಡ ಐತೆ ಆಯಿಲ್ ಪಾರ್ಟ್ ಕಂಟ್ರೋಲ್ ಆತಂಡು ಮಸ್ತ್ ಹೇರ್ ಲಾಸ್ ಆವನಿತ್ತಂಡು ಪಂಡ ಬೆಚ್ಚ ಬೆಚ್ಚ ನೀರು ಪಾಡೋನಿತ್ತೇರತ್ತ ಅಂಚಾದು. ವೆಜ್ ಇಷ್ಟನ ನಾನ್ ವೆಜ್ಜಾ? ರಡ್ಲ ಇಷ್ಟನೇ ಅಂಡ ನಾನ್ ವೆಜ್ ಒಂಚೂರು ಜಾಸ್ತಿ ಇಷ್ಟ ಅವೆಟ್ಟು ಹೋಗೊತ್ತುಂಡೇ ನಾನ್ ವೆಜ್ಡ್ ಚಿಕನ್ ಇಷ್ಟನೇ ಅಂಡ್ ಅಂದುಂಡತೆ ಬೋಂಡಾಸ್ ಮೀನು ಅವು ಪಂಡಾಣಿಗೆ ಮಸ್ತ್ ಇಷ್ಟ. ವೆಜ್ಜಲ್ಲಿ ಇಷ್ಟನೇ 29 ಐಜ್ ಆಂಡ ಹೇರ್ ಲಾಸ್ ಆಪುನಂದಿತ್ತನಿರೆಗ್ ತೂವಲ್ನೆ ವಿಟಮಿನ್ ಕ್ಯಾಲ್ಶಿಯಮ್ ದಾಲ ಪ್ರಾಬ್ಲಮ್ ಉಂಡು ವಿಟಮಿನ್ ಕ್ಯಾಲ್ಶಿಯಮ್ ಪ್ರಾಬ್ಲಮ್ ಇತ್ತಂಡ ಇದೆ ಗೊತ್ತಾಪುಂಡು ಕ್ಯಾಲ್ಶಿಯಂ ಪ್ರಾಬ್ಲಮ್ ಇತ್ತಂಡ ಉಗುರುಡು ಒಂಜಿ ವೈಟ್ ಕಲರ್ ದಲಕ ಬರ್ಪುಂಡು ಅವು ಕ್ಯಾಲ್ಶಿಯಂ ಪ್ರಾಬ್ಲಮ್ ಬರ್ಪುಂಡು ಅವೆಕ್ ಎಗ್ ಮಿಲ್ಕ್ ಪೂರ ಜಾಸ್ತಿ ಪಾಡೋಡು ಬೊಕ್ಕ ಆ್ಯಪಲ್ ಪೂರ ತಿನ್ನೋಡು ಬೊಕ್ಕ ಆಯಿಲ್ ಎಡ್ಡೆ ಪಾಡ್ಲೆ ಬೋಡ್ತುನ ಕಡಪದ ಕೊರ್ಪೆ ಆಯಿಲ್ ಎಂಕಲ ಎನ್ನ ಜೋಕ್ಲೆಗ್ 1 ವರ್ಷ ಆಂಡ್ ಅಂದೆ ಓಕೆ ಅಂಚನೆರಗ್ ಇರಗ್ ಯೂಸ್ ಮನ್ಪೊಲಿ ಹೇರ್ ಆಯಿಲ್ ಬೋಡ್ತುನ ಪಲ್ಲೆಂಕ್ ವಾಟ್ಸಪ್ ಮೆಸೇಜ್ ಪಾಡ್ಲೆ ಡಿಸ್ಕ್ರಿಪ್ಷನ್ ಉಂಡವೆ ಅಲ್ಪ ನಂಬರ್ ಉಂಡು ಡಿಸ್ಕ್ರಿಪ್ಷನ್ಡ್ ಅವಕ್ಕೆ ಎಂಕ್ ಒಂಜಿ ಮೆಸೇಜ್ ಪಾಡ್ಲೆ ಇರೆಗ್ ಅಲ್ತ ಡೀಟೇಲ್ಸ್ ಪೂರ ಕಡಪ ಬ್ಯಾನ್ ಕೆಲವುದಕ್ಲ ರಿವ್ಯೂಸ್ಲ ಕಡಪ ಬೋಡಂಡ ದಾಯಪಂಡ ಮಾತ್ರೆಗ್ಲ ಒರಾನೆ ನಂಬಿಕೆ ಬರೋಡು ನಿಜ್ಜತೆ ಕೆಲವುದಕ್ಲೆಗ್ ಇಂಚ ಪ್ರಾಬ್ಲಮ್ ಉಪ್ಪುಂಡು ಅಕಲೆಗ್ ಆ ಪ್ರಾಬ್ಲಮ್ ಸಾಲ್ವ್ ಆದಿಪ್ಪುಂಡು ಅಂಚಿನಕ್ಲ ರಿವ್ಯೂಸ್ ಪೂರ ಉಂಡು ಯಾನ್ ಕಡಪಬೆ ಬೋಡ್ತುನ ತೂಲಿ ಮಸ್ತ್ ಜನ ಪಂತೇರು ಕೆಲವುದಕ್ಲೆಗ್ ವೈಟ್ ಹೇರ್ ಇತ್ತನ ಬ್ಲ್ಯಾಕ್ ಹೇರ್ ಆತನಿಗೆ ಬೊಕ್ಕ ಇಂಚಿನ ಹೇರ್ ಫಾಲ್ ಕಂಟ್ರೋಲ್ ಆತನಿಗೆ ಬೊಕ್ಕ ಡ್ಯಾಂಡ್ರಫ್ ಕಂಟ್ರೋಲ್ ಆತಂಡು. ಸೊ ನೆಕ್ಸ್ಟ್ ಮೆಸೇಜ್ ಮಲ್ಪೆ ವಾಟ್ಸಪ್ಲು ಶೋರ್ ಮೆಸೇಜ್ ಅನ್ಪ್ಲೆ ಯಾನ್ ರಿಪ್ಲೈ ಮನ್ಪೆ ಅಂಚ ಇನಿ ಆಲ್ಮೋಸ್ಟ್ ಒಂಜಿ 17 ಬಾಟಲ್ ಇವತ್ತು ಸೋಲ್ಡ್ ಔಟ್ ಆಯಿತು. ಏತ್ ರೇಟ್ ಹನ್ಸಿಗಾನು ರೇಟ್ ಆ್ಯಕ್ಚುಲಿ 170 ಎಂಕ್ಲು ಕಡಪವನೆಂಡ 170 ಪ್ಲಸ್ ಕೊರಿಯರ್ ಚಾರ್ಜ್ 40 ಒಂಜಿ ವೇಳೆ ನಿಕ್ಲೆ ಬತ್ತದ ಕಲೆಕ್ಟ್ ಮಲ್ಪೋರು ಎಂಕ್ಲು ಇಲ್ಲಲೆ ಕಲೆಕ್ಟ್ ಮನ್ಪೋರು ಇತ್ತಂಡ 150 ಕೊರೊಲಿ ದಾಯಪಂಡ ಎಂಕ್ಲೆಗ್ ಬಾಕ್ಸ್ ಮಂತದ್ದು ಐನ್ ಕಡಪವನೆಂಡ ಒಂಚೂರು ಜಾಸ್ತಿ ಬೇಲೆ ಪುಣ ಇಕ್ 20 ರೂಪೀಸ್ ಜಾಸ್ತಿ ಆತೆ ಏಜಿಂದ ಆಯ್ತಾ ಎಂಕ್ಲೆಗ್ ಹೋಲ್ಸೇಲ್ಗ್ ಬಿನಿ ಬೋಡ್ತ ಐನಿರ್ದು ಜಾಸ್ತಿ ಅಂಚ ಪೂರ ಬೋಡ್ ಇತ್ತಿನ ಎಂಕ್ಲು ಅವೇ ರೇಟ್ ಕೊರ್ಪ 150 ಅಂಚ. ಜ್ಯೋತಿ ಉಮೇಶ್ ಹಾಯ್ ಹಲೋ ಈರು ಡ್ರಾಮಾ ಆರ್ಟಿಸ್ಟ್ ಆದಿತ್ತಾರ ಅಂದು ಇರೆಗೆಂಚ ಗೊತ್ತು ಡ್ರಾಮಾ ಮಿನಿ ತೂತಾರ ತುಂಬು ಡ್ರಾಮಾ ಆರ್ಟಿಸ್ಟ್ ಆದಿತ್ತೆ ಒಂಜಿ 5 ವರ್ಷ ಇತ್ತೆ ಡ್ರಾಮಾ ಆರ್ಟಿಸ್ಟ್ ಆದ ನೆರ್ಪುನೆಟ್ ಪೂರ ಉಸ್ಸರಿ ಅನ್ನ ಡ್ರಾಮಾಡ್ ಮಾತ್ರ ಇಂಚಾತ್ ನೆರ್ಪುನೆಟ್ ಬುಲಿಪುನೆಟ್ ಎಂಕ್ ಅಂಚಿನನೆ ಸೀನ್ ತಿಕ್ಕೊಂಡಿತ್ತೀನಿ ಡ್ರಾಮಾಡ್ ಪೂರ ಮಂಜೇಶ್ವರ ಕಡಪ ಬರ ಅಂದು ಆಲ್ ಓವರ್ ಇಂಡಿಯಾ ಓಡೆತ್ತಿನಳ ಕಡಪ ಅವಲಿ ತೊಂದರೆ ಹೆಚ್ಚಿ ಬೊಕ್ಕ ನಿಕ್ಲು ಕುಡ್ಲದಕ್ಲು ಬಿನಿ ಆದಿತ್ತಂಡ ಬಸ್ಟ್ ಮಿನಿ ಪಾಡೊಲಿ ಒಂಜೊಳ್ಳೆ ಜಾಸ್ತಿ ಬಾಟಲ್ಸ್ ಬೋಡು ಮಿತ್ತನ ಆತೆ ಬೊಕ್ಕ ಮಾಣಿದಕ್ಲು ಮಾಣಿ ಇಂಚಿ ಸೈಡ್ ಇತ್ತನ ಮಾಣಿಡ್ಡು ರಡ್ಡು ಶಾಪ್ ಉಂಡು ಅವಳು ಕಲೆಕ್ಟ್ ಮಂತೊನೊಲಿ ಬ್ಯಾಂಗ್ಳೂರುಡು ಒಂಜಿ ಶಾಪ್ ಉಂಡಾನು ಅಕ್ಲು ಕೊನೊತ್ತೆ ರಾಣಿ ಕಡಪದಗ್ಲಿಗೆ ಒಂಜಿ 35 ಬಾಟಲ್ ಕಡಪದೆ ಸುದ್ದಿ ಜಕ್ಲೆನ ಇತ್ತೆ ದಾಯ ಬೊಕ್ಕ ಇತ್ತೆ ಬುಡ್ನಿ ಅವು ಇಂಚಿನ ಗೊತ್ತಂಡೆ ಬುಡಿಯರ ಕಾರಣ ಉಂಡು ಎಂಕ್ ಜಾಬ್ ಆಂಡತೆ ಜಾಬ್ ಆಯಿ ಬೊಕ್ಕ ಈ ಬೇಲೆಲ್ಲ ಪೋಡು ಬನ್ನಗ ಒಂಜಿ ಎನ್ಮಂಟೆ ರಾತ್ರಿ ಪೂರ ಅವನಿತ್ತಂಡು ಎನ್ಮಂಟೆಗ್ ಕೆಲವರು 8 ಗಂಟೆಗೆ ಶೋ ಉಪ್ಪುಂಡು ಅಪ್ಪಗ ಪೂರ ಪಾಯರ ಆಪು ಜತೆ ಬೊಕ್ಕ ಏನು ಗೆಸ್ಟ್ ಆರ್ಟಿಸ್ಟ್ ಆದ್ಲ ಪೋಂದಿತ್ತೆ ಡ್ರಾಮಾಗ ಪೂರ ಒಂಜೊಂಜಿ ಡ್ರಾಮಾಗ ಅಂಚ ಪೂರ ಪೋಂದಿತ್ತೆ ಬೊಕ್ಕ ಮಸ್ತ್ ಬಂಗಾಂಡು ಪಾಯರಕ್ಕೆ ಪೂರ ಬೊಕ್ಕ ಎನ್ನ ಅಮ್ಮಗಲ ಒಂಚೂರು ಬಂಗಾಂಡು ಇಜಿನ ಎನ್ನ ಅಮ್ಮ ಪೋಯಿಜಿನ ಆ್ಯಂಪ್ ಒಪ್ಪುಜಿ ಎನ್ನ ಸೇಫ್ಟಿಗೆ ನಮ್ಮಲ ಬರೋಂದಿತ್ತೇರು ಪ್ರತಿ ಡ್ರಾಮಾಗ್ಲ ಬೈದೆರು ಸೊ ಅಂಚಾದ ಬೊಕ್ಕ ಪಾಯರಗ ಆಯ್ಜಿ ಅಂಚಾದು ಹಡೆಗೆ ಸ್ಟಾಪ್ ಮಾಡ್ತೇನೆ. ಶರತ್ ಕುಮಾರ್ ಹಾಯ್ ಹಲೋ ಒಂದು ಕ್ವೆಶನ್ ಒಂದು ಕಡೆ ಜನರು ಜೋರು ಗಲಾಟೆ ಮಾಡ್ತಾ ಇರ್ತಾರೆ ಅದೇ ಕಡೆ ಅಪೋಸಿಟ್ ಸೈಡ್ ರಾಜಕಾರಣಿಗಳ ಗಲಾಟೆ ಆಗ್ತಾ ಇರುತ್ತೆ ಪೊಲೀಸ್ ಬಂದು ಯಾವುದನ್ನು ನಿಲ್ಲಿಸ್ತಾರೆ. ಒಂದು ಕಡೆ ಜನರು ಜೋರು ಗಲಾಟೆ ಮಾಡ್ತಾ ಇರ್ತಾರೆ ಅದೇ ಕಡೆ ಅಪೋಸಿಟ್ ಸೈಡ್ ರಾಜಕಾರಣಿಗಳ ಗಲಾಟೆ ಆಗ್ತಾ ಇರ್ತದೆ ಪೊಲೀಸ್ ಬಂದು ಯಾವುದನ್ನು ನಿಲ್ಲಿಸ್ತಾರೆ ಅವ್ರು ಬಂದ ಗಾಡಿಯನ್ನು ನಿಲ್ಲಿಸೋದಲ್ಲ ಸರಿ ಜೀಪ್ ಅಂತ ಹೇಳಿದ್ರಲ್ಲ. SSK ಕ್ರಿಯೇಷನ್ ಇದಕ್ಕೆ ಫಿಲ್ಮ್ ಚಾನ್ಸ್ ತಿಕ್ಕಂಡ ಪೋಪರ ಪಂಡ ಇಜ್ಜೆ ನನ್ನ ಪೊಪ್ಪುಜಿ ತಿಕ್ಕಿನೇನು ಪೂರ ಬಿಡ್ತೇನೆ ಫಿಲ್ಮ್ದ ಚಾನ್ಸ್ ಒಂದು ಪಂಚ ಪನೆಲ ಬಲ್ಲಿದೆ ಪನೊಂಜಿ ಆರ್ಟಿಸ್ಟ್ ಅದು ಇಕ್ಕೆಲ್ಲ ಓಕೆ ಪನೊಡಿಗೆ ಬಟ್ ಏನು ಆಯ್ತಾ ಫೀಲ್ಡೇ ಬಿಡ್ತೆ ಫಿಲ್ಮ್ದ ಮಸ್ತ್ ಸೀರಿಯಲ್ ಎಂಚಿ ಪಂಡ ನಿಕ್ ಲಂಬರಿಜ ಗೊತ್ತಿಜ್ಜಿ ಎಂಕ್ ಶಾಂತಂ ಪಪ್ಪಂ ಪುರುಂಡತೆ ಅವೇಟ್ ಪೂರ ತಿಕ್ಕದಿತ್ತೇನೆ ಚಾನ್ಸ್ ಯಾನ್ ಮಾತ ಚಾನ್ಸ್ಲ ಕಳೆ ಉಂಡೆ ಬೊಚ್ಚಿಂದೆ ಪಂಡೆ ಇತ್ತೆ ಮದ್ಮೆ ಅದು ಬಾಲೆ ಆತಂಡು ಸೊ ನನ್ನದು ಆಯ್ತಿಕ್ಕೆ ಪೂರ ಒಂದಾತೆ
ಅಪಾಗ ಏನ ಐತೆ ಹಸ್ಬೆಂಡ್ ಉಲ್ಲರತೆ ಅಂಚ ಆರ್ರ ತೂಯರ ಬೈದೆರ್ ಡ್ರಾಮಾ ಪೂರ. ಸೊ ಎಂಕ್ ಸಪೋರ್ಟ್ ಉಂಡು ಇಜ್ಜಿಂದತ್, ಬಟ್ ನನ್ನ ಫೀಲ್ಡ್ ಪೋಪುಜಿಂದುಲ್ಲ ಅಂಚ. ಐ ಆಮ್ ವೆಂಟ್ ಡ್ಯಾನ್ಸ್ ಕ್ಲಾಸ್. ಓಕೆ ಬಾಯ್ ಬಾಯ್. ಜೀಪ್ ಅವೇ ಜೀಪ್ ಉಂತವೇರಿಗೆ. ಫನ್ನಿ ಉಂಡು ಮಾತ್ರ ಕ್ವಶನ್ ಎಂಕ ಅವು ಕ್ವಶನ್ಗೆ ಏನ ಕಾಣ ಅಲ್ಪ ತೂ ನೋಡದೆ ಕರೆಕ್ಟ್ ಅಂಚ. ಒಂಜ ಬೈಕ್ ತಿಪ್ಪೇರು ಇಜ್ಜಿನ ಜೀಪ್ ತಿಪ್ಪೇರತ್ತ ಇಜ್ಜಿಂಡ ಮಲ್ಲ ಬಸ್ ಮಿನಿ ಬಸ್ ತಿಪ್ಪೇರು. ಇರೆಗ್ ಅಟ್ಲೀಸ್ಟ್ ಬಿಗ್ ಬಾಸ್ ಪೂನೀರ್ ಕನ್ನಡ ಶೋಕ್ ಪಾತೆರತ್ತ ಇಂಚಿನ ಮರಿ ಇರು ಓಡೆಗ ಪೋಯಾರು. ಯಾನುಂಡತೆ ಇರು ಬಿಗ್ ಬಾಸ್ ಪನ್ನ ನೆನ್ಪಾಡೆಂಕ್ ಒಂಜಿ ವಿಷಯ ಪನ್ಪೆ. ಯಾನ್ ಈ ಬಿಗ್ ಬಾಸ್ ಸೀಸನ್ 2-3 ಪೂರ ಬನ್ನಾಗ ಏನ ಮೆಗ್ದಿರ ಅನ್ಪುಣೆ ಅಲಿತ ಲೈವ್ ಇಪ್ಪಲ ಗುತ್ತಿಜೆಂಕ್ ಸೌಮ್ಯ ಕೇಶವ ಇಪ್ಪು ಪುದರೈಟ್. ಸೊ ಅಲ್ಲಿ ಪ್ರತಿ ಸಲ ಪನ್ಪುಣೆ ನೋಡು ನಾನು ಸೀಸನ್ 10 ಒಳಗೆ ನಾನು ಅಲ್ಲಿ ಇರ್ತೇನೆ ಏನಾದರೂ ಅಚೀವ್ಮೆಂಟ್ ಮಾಡಿಯೇ ಹೋಗೋದು ಹಾಗೆ ಅಂತ ಪನ್ನೊಂದಿತ್ತೇನೆ ಅಲ್ಡ ಯಾಕೆ ಕನ್ನಡ ಪಾತಿರ್ನ ಅಂಚ. ಸೀಸನ್ 10 ಕಾರಿನ ಯಾನೆಲ್ಲ ಬೋತಿಜ್ ಮೂಲೆಯಲ್ಲೇ ಅಂಚ ಪುರ ಕತೆ. ಮೀನಾಕ್ಷಿ ಲಿಂಗಪ್ಪ ಕರೆಕ್ಟ್. ಓಕೆ ನೆಟ್ ನಿಕ್ಲು ತೂತರ ಗೊತ್ತಜಿ ಫಿಲ್ಮ್ ಆಟಿಡೊಂಜಿ ದಿನ ಫಿಲ್ಮ್ಡು ಬೊಕ್ಕ ಇತ ನೆಕ್ಸ್ಟ್ ಒಂಜಿ ಬರ್ಪುಂಡು ಪುದರ್ ಪನೋಲಿ ಎಜ್ಜ ಗೊತ್ತಿಜಿ ಬೊರ್ಚಿ ಪುದರ್ ಪನ್ಪೊಜಿ ಆ ಫಿಲ್ಮ್ಡ್ ಏಪ ಇತ್ತ ಸಾಧಾರಣ ಟೈಮ್ ಆಂಡವು ಶೂಟ್ ಆದ್ ಇತ್ತೆ ಗ್ರೂಪ್ಡ್ ಲ್ಯಾತೇನು ಅವೆಟ್ಟು ನವೀನ್ ಡಿ ಪಾಟೀಲ್ ಸರ್ನ ಇದು ಇಂಟರ್ವ್ಯೂ ಮನ್ಪುನಂಚಿನ ಸೀನ ಇತ್ತೆ ಭೋಜರಾಜ್ ಸರ್ ಮಾತ ಉಲ್ಲೇರು ಒಟ್ಟಿಗೆ ಅಕಲ್ನೊಟ್ಟಿಗೆ ಒಂಜಿ ಆ್ಯಕ್ಟ್ ಮಲ್ದೆ ಇಂಟರ್ವ್ಯೂ ಮನ್ಪುನಂಚಿನ ಪಾರ್ಟ್ ಅವೇ ಲಾಸ್ಟ್ ಅಂದು ತೋಜೋಡು 5 ಬೊಕ್ಕೆನ ಒಯ್ಕಲ ಪೂರ್ತಿಜಿ ಫಿಲ್ಮ್ದ ಡಬ್ಬಿಂಗ್ ಕೊರಿಯರ್ ಪೋಂದಿತ್ತೆ. ಕೆಲವು ಕನ್ನಡ ಫಿಲ್ಮ್ ಬೇತೆ ಲ್ಯಾಂಗ್ವೇಜ್ ಫಿಲ್ಮನ್ನು ತುಳುಟು ಮಂತೇರು ಅವೊಂಜಿ ಸ್ಟ್ರೀಮ್ದು ಇತ್ತಂಡು OTT ಪ್ಲಾಟ್ಫಾರ್ಮು ಅವಕ್ಕೆ ಡಬ್ಬಿಂಗ್ ಕೊರಿಯರ್ ಒಂಜಿ ಪೋಂದಿತ್ತೆ ಅವೇ ಲಾಸ್ಟ್ ವೆಜ್ಜಿ. ಅವು ನೇನು ನ್ಯೂಸ್ ಚಾನಲ್ ಡಿಪ್ಪುನಂಗೆ ಅಲ್ಪನೆ ಬರೋಂದಿತ್ತೇರು ಮಾತ ಈ ಸೆಲೆಬ್ರಿಟೀಸ್ ತುಳುನಾಡ್ದ ಸೆಲೆಬ್ರಿಟೀಸ್ ಸೇರುಲ್ಲೇರು ಮಾತ ಬರೋಂದಿತ್ತೇರು ಅಂಚ. ಮತ್ತೇನಾದರೂ ಹೇಳಿಕುಂಟಾ? ಮತ್ತು ಧರ್ಮದೈವ ಫಿಲ್ಮ್ ಎಲ್ಲ ನೋಡಿದ್ರಾ? ನಾನು ಇನ್ನೂ ಸಹ ನೋಡಲಿಲ್ಲ, ನೋಡಬೇಕಷ್ಟೇ, ಹೋಗಬೇಕು. ನನಗೆ ಮಗನ ಬಿಟ್ಟು ಹೋಗುವಾಗಿಲ್ಲ, ಇಲ್ಲದಿದ್ದರೆ ನಾನು ತುಳು ಫಿಲ್ಮ್ ಬಂದ ತಕ್ಷಣ ಹೋಗಿ ನೋಡ್ತೇನೆ. ಪ್ರೀಮಿಯರ್ ಶೋವೇ ನೋಡ್ತಾ ಇರ್ತೇನೆ. ಈ ಸಲ ಯಾವುದು ಪ್ರೀಮಿಯರ್ ಶೋ ಕೂಡ ನೋಡಿಲ್ಲ, ಯಾವುದಿಲ್ಲ. ಲಾಸ್ಟ್ ಫಿಲ್ಮ್ ನೋಡಿದ್ದು ಯಾವುದು? ಪುಳಿಮುಂಚೆ ಅಂತ ಅಲ್ಲ, ಮೋನೆ ಒರೆಸ್ಯಾರಾ? ಲಾಸ್ಟ್ ಫಿಲ್ಮ್ ನೋಡಿದ್ದು ನಾನು ಪುಳಿಮುಂಚಿ ಪ್ರೀಮಿಯರ್ ಶೋ, ಅದೇ ಲಾಸ್ಟ್, ಮತ್ತೆ ನೋಡಲಿಲ್ಲ. ಅಂದರೆ ಅದರದ್ದು ನಮಗೆ ರಿವ್ಯೂಸ್ ಎಲ್ಲ ಕೇಳಲಿಕ್ಕಿತ್ತು ಚಾನಲಿಗೆ, ಅದಕ್ಕೆ ನಾನು ಹೋಗಿದ್ದೆ ಅಷ್ಟೆ. ಮೀನಾಕ್ಷಿ ಲಿಂಗಪ್ಪ, ಹರ್ಷಿತಾ, ಹಾಯ್ ಅಕ್ಕ, ಹಲೋ, ಹೇಗಿದ್ದೀರಿ? ಲಚ್ಚನ ನೋಡಿದ್ರಾ? ಅವಳ ಮುಖದಲ್ಲಿ ಪೌಡರ್ ಉಂಟು, ಲಚ್ಚ ಮಗೆ ಮುಲ್ತೂಲೆ ಅದು ಪೌಡರ್ ಎಲ್ಲ ಹೋದ ನಂತರ ತೋರಿಸ್ತೇನೆ, ಅಷ್ಟು ಪೌಡರ್ ಮೆತ್ತಿಸಿದ್ದಾರೆ. ಮತ್ತೇನಾದರೂ ಕೇಳಿಕೊಂಟಾ? ಬಾ, ಸ್ವಲ್ಪ ತಲೆನೋವು ಕಡಿಮೆ ಆಯಿತು. ಮಾತಾಡಿ ಮಾತಾಡಿ ಮಾತಾಡಿ. ಅನ್ನು ಕಟ್ಟಿಲ್ ದಾದೆ ಸ್ಪೆಷಲ್ ಇರ ಕಡೆ ಬಾಯ್ ಬಾಯ್ ಬಂಡರೆ ಸ್ಪೆಷಲ್ ಅಮ್ಮ ದಾಯ್ತ ಸ್ಪೆಷಲ್ ಮಂತಾರಿಗೆ ಕಜಿಪುದಾಯ್ತ ಮಂತಾರಿ ಇರು ಸ್ಪೆಷಲ್ ಬೀನ್ಸ್ ಪಲ್ಯ ಟೊಮೆಟೊ ಸಾರು ಇರನ ಎಕ್ಕಡಿಗೆ ಏನೊಂದು ಇತ್ತೇನೆ ವಸಂತಿ ಎಕ್ಕ ಒಲ್ಲೇರು ಒಂಜಿ ಗೀತಕ್ಕ ಕೇಂದೇರು ಉದ್ದದ ಹನ್ಸಿಗಾನು ಲಚ್ಚು ಹಾಯ್ ಮನ್ಪಲೆ ಹಲೋ. ಅವಳ ಕೈಯಲ್ಲಿ ಸ್ಟಿಕ್ ಕೊಟ್ಟಿದ್ದಾಳೆ, ಲಾಲಿ ಕೈಯಲ್ಲಿ ಇಟ್ಕೊಳ್ಳಿಕ್ಕೆ ಮಾತ್ರ. ಅದನ್ನು ಇದು ಆಟ ಆಡ್ತಿದ್ದಾಳೆ ಅದರಲ್ಲಿ. SSK ಕ್ರಿಯೇಷನ್ ಅನ್ನು ಕಟ್ಟಿರ ನಿಕ್ಲೆನ ತುಳುಕೆ ಏನಾರ ಖುಷಿ ಹಾಕೊಂಡು ದೈಗಿರಿಗೆ ತುಳು ಬರ್ಪುಣತೆ ನಿಕ್ಲ ತುಳು ಬೇತೇನೆನಾ ಅಮ್ಮ ಇಂಚು ಪುತ್ತೂರ್ದ ತುಳು ಎನ್ನ ಚಿಕ್ಕಮ್ಮಡ ನಾನು ಚಿಕ್ಕಮ್ಮನೆಲ್ಲ ಪುತ್ತೂರತ್ತೆ ಜಾಸ್ತಿ ಇತ್ತೇನೆ ಅಂಚ ಪುತ್ತೂರ್ದ ತುಳು ಬೈದನು ದಾಯ್ತಾ ಪೋಯಾರ ಬತ್ತಾರ ಕುಡ್ಲದ ತುಳು ಅಂತ ಬೇತೇನೆ ಅಂಚ ಪುರ ಕತೆ ಎರಗಂಡ ಅರ್ಥಾಪುಜಿನ ಪಲ್ನೆ ಕನ್ನಡ ಪಾತೆರ್ವೆ ವಸಂತ ಎಕ್ಕಡ ಪಲ್ನೆ ಕೋರಿ ಸುಕ್ಕ ಮನ್ಪೆರೆ ಪಲ್ನೆ ಅಮ್ಮ ಕೋರಿ ಸುಕ್ಕ ಮಲ್ಪೊಡಿಗೆ ನೋಡಿ ನೀವು ಬಂದ್ರೆ ಮಾಡ್ತಾರತ್ತೆ ಕೋಳಿ ಸುಕ್ಕ ಮೂರನೇ ಬಗ್ಗೆ ಅಂದೆ ಸ್ಟಿಕ್ ನೋಡಿ ಲಾಲಿ ಕೊಟ್ಟಿ ಬಿಟ್ಟಿದ್ದಾರೆ ಆಟ ಆಡ್ಲಿಕ್ಕೆ. ಬಿತ್ತೊಂಡು ಅವಳ ಕಿವಿದ್ದು ಒಂದು ತುಂಬ ಸಲ ಬಿತ್ತು ಮಾತ್ರ ಆಯಿತು, ಸಿಕ್ಕಿದೆ ಮಾತ್ರ ತುಂಬ ಸಲ ಬೀಳುದು ಎಂತ ಅಂತ ಗೊತ್ತಿಲ್ಲ. ಅಲ್ಪಗ್ ಅಲ್ಲು ಪನ್ಪಿನತೆ ಅಂದಂದು ಅಲ್ಲು ಬೊಕ್ಕ ದಕ್ಕುನೆಕ್
ದಕ್ಕುನೆ ಅಡಕ್ಕುನು ಅನ್ಪೇರು ದಕ್ಕುನು ಇತ್ತೆ ಅನ್ನೋದು ಸರಿ ಕಲ್ತದೆ ತುಂಬ ಅಡಕ್ಕುನು ಪನ್ನೋದಿತ್ತೆ ದಿಕ್ಲೆನ ತುಳು ಬೇತೆ ಇಂಕ್ಲೆನ ತುಳು ಬೇತೆ ಅಂದು ಅವನ್ ಚೂರು ಇನ್ನುಂಡು ಬೊಕ ನಿಕ್ಲು ನಿಗಿಲ್ನ ಅಂತ ಪೂರ ಪನ್ಪರ ನಿಕ್ಲೆ ನಾನು ಅಂಚ ಪೂರ ಪನ್ಪುನು ಅಮ್ಮನೊಟ್ಟಿಗೆ ರೀಲ್ಸ್ ನನ್ನೆಲ್ಲ ಜಾಸ್ತಿ ಮನ್ಪುಲೆ ಆರು ಬರ್ಪುಜಿರು ರೀಲ್ಸ್ ಮನ್ಪರ್ಬೇಕು ನನ್ನ ಹಸ್ಬೆಂಡ್ ಇಲ್ಲ ಇತ್ತು ನಮ್ಮಗ ಅಪ್ಪುಜಿ ಬೊಕ್ಕ ಕೆಲವ್ದು ಆರೆ ಕೊರ್ಪಿರು ಕಂಟೆಂಟ್ ಅಮ್ಮನೆ ಅವು ಎಡಿಟ್ ಅನ್ಪರೆ ಟೈಮ್ ತಿಕ್ಕುಜಿ ಐಕ್ ಪೂರ ಈ ಮ್ಯೂಸಿಕ್ ಅವನು ಪೂರ ಪಾಡೋಡತ್ತೆ ಶೋಕು ಇಜಿನ ಶೋಕು ಅಪ್ಪುಜಿ ಮಲ್ಪೆ ನಾನು ಮಲ್ಪೆ ಕೆಲವ್ದು ಸ್ಕ್ರಿಪ್ಟ್ ಪೂರ ಮಲ್ತದ ಈತೆ ಎಂಗ್ಲು ಅಮ್ಮ ಕೆಲವ್ದು ಪನ್ಪೆರ ಇನ್ನು ಸಡನ್ ಅದು ಮಂತು ಬಿಟ್ಪ ಮಂತನ ಮಲ್ತಾಪುಂಡು ಇಜ್ಜಿಂಡ ಬೊಕ್ಕ ಇಜ್ಜಿ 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 ಅಂಚನೆ ಹಾಪುನು ಬೊಕ್ಕ ಬೊಕ್ಕೇರು ಹಣ್ಣು ಕಟ್ಟಿಲ್ ಅಡೆ ಬರ್ರೆ ಮಸ್ತ್ ದೂರ ಆಪುಂಡಿ ಮಾನಿಗೂ ಅಂದೆ ನಮ್ಮ ಜಾತ್ರೆದ ಟೈಮ್ ಬಲೆ ಜಾತ್ರೆ ಎಪ್ಪುಣತ್ತೇನೆ ಈ ಡಿಸೆಂಬರ್ ಬರ್ಪಣೆ ಪಂಡಾರತ ನಮ್ಮ ಮಾನಿಡ್ ಜಾತ್ರೆ ಉಂಡು ಫೆಬ್ರವರಿಗೆ ಅಪಗ ಬಲೆ ಜಾತ್ರೆ ಪೋಯ್ಲ ಕಲಾ ಬಲೆ ದಾಯ್ತಮ್ಮವು ಏರ್ ಕೊರ್ನ ஒரு ಕೊರ್ಲೆ ತೋಪ ಬೇನೆ ಕಣಿಲೆ ಕಣಿಲೆ ಉಂಟು ಗೈಸ್ ಕಣಿಲೆ ಕಣಿಲೆ ಅಂದರೆ ಗೊತ್ತುಂಟಾ ಬಿದ್ದಿರಿನ ತುಂಡು ಎಂತ ಹೇಳ್ತಾರೆ ಕಳಲೆ ಅಂತ ಹೇಳ್ತಾರಲ್ಲ ಕನ್ನಡದಲ್ಲಿ ಆಣಿದ ಡ್ರಾಮ ದಾದಾಂಡಿರ್ನ ಓ ಡ್ರಾಮ ಪಲ್ನೆ ಡ್ರಾಮ ಮಸ್ತ್ ಉಂಡಿಯೇ ಕೆಲವು ಡ್ರಾಮ ಅಡಿಕ್ತೆ ಹೆಂಗೆ ಪುದರ್ ಸತ್ಯವಾದ ನೆನಪು ಫಸ್ಟ್ದ ಡ್ರಾಮದ ಮಾತ್ರ ಪುದರ್ ನೆನಪು ಕರೆಕ್ಟರ್ ಕಂಬುಳ ಬರ್ಪೆ ಪುತ್ತೂರುಗೆ ಪಲ ಓ ಒಂದೇ ಬಲೆ ಬಲೆ ಕಂಬುಳ ನಮ್ಮ ಪ್ರತಿ ವರ್ಷಲ ಬರ್ಪ ತೋಪಲಮ್ಮರ ನಮ್ಮ ಮನೇಲಿ ಕೂಡ ಉಂಟು ಎಂತ ಉಂಟಾ ಪೂಜಾರಿ ದೀಪ್ತಿ ಚಮ್ಮಿ ಅಮ್ಮ ನಮ್ಮ ಮನೇಲಿ ಕೂಡ ಉಂಟುಗೆ ಎಂತ ಉಂಟು ಹೇಳ್ಬೇಕಾಯ್ತಾ ಎಂತ ಉಂಟು ಅಂತ ಮತ್ತೆ ಹೇಳ್ಬೇಕು SSK ಕ್ರಿಯೇಷನ್ ಕಣ್ಣಿಲೆಲ್ಲ ಪದೆಂಜಿಲ ಎಡ್ಡೆ ಕಜಿಪತಿ ಸೂಪರ್ ಕಜಿಪು ಎಂಕ್ ಮಸ್ತ್ ಇಷ್ಟ ಕಣಿಲೆ ಅವು ಕರ್ಕರ್ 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 ಸೌಂಡ್ ಆಪುಂಡು ಖುಷಿ ಆಪುಂಡು ಕುಂಟು ಮಾತ ಅರ್ಧೋಳು ಇತ್ತಿನ ವ್ಲಾಗ್ ಪಾರ್ದಿತ್ತಾರೆ ಕುಂಟು ಮಾತ ಅರ್ಧೊಂದು ಇತ್ತಿನ ವ್ಲಾಗ್ ಪಾರ್ದಿತ್ತಾರೆ ಕುಂಟು ಮಾತಾಡ್ದು ನಾ ವ್ಲಾಗ ಅಥವಾ ವೀಡಿಯೋನ ರೀಲ್ಸ್ ಪಾರ್ದಿತ್ತ ಅಮ್ಮನ ಅವ್ವ ಓ ಕಣಿಲೆ ಉಂಡೆ ಇಲ್ಲ ಎಂಕ್ಲೆಗ್ ಮುಲ್ತ ಕಣಿಲೆತ್ತವು ಮಡಿಕೇರಿದ ಕಣಿಲೆ ದೊಡ್ಡಮ್ಮ ಕನತ್ತಿನ ಕಣಿಲೆ ದೊಡ್ಡಮ್ಮ ಹತ್ರ ಅಂಜುಗ ಅಂತನದ ಅಮ್ಮ ಮುರಣಿ ಸ್ವಲ್ಪ ಹಾಳಾಗಿದ ಅಂತ ಕಟ್ಟೆಲ್ಲ ಮಾಡ್ತಿದ್ದಾರೆ ಕಳ್ಳಲೆ ಕಳ್ಳಲೆ ಅಂತ ಹೇಳ್ತಾರೆ ಕನ್ನಡದಲ್ಲಿ ಬಿದ್ದಿರಿ ಕಣಿಲೆ ಅಂದಂದು ಹಾಳತನ ಅವಕ್ಕ ಈರು ದಿನ ಅಣ್ಣ ಹಾಳ ಒಂದು ಮುರಣಿ ಕಾಂತಿ ಜನ ಇದುವೆ ನೋಡಿ ಕಣಿಲೆ ಅಂದ್ರೆ ಇದುವೆ ಸ್ವಲ್ಪ ಹಾಳಾಗಿದೆ ಅಂತೆ ನೋಡಿ ಚೆನ್ನಾಗಿಲ್ಲ ಮತ್ತೊಂದು ಚೆನ್ನಾಗುಂಟು ಜೋಳ ಉಂಡಾ ತೋಪಲೆ ಕೊರ್ಲೆ ಜೋಳ ಕೂಡ ತಂದ ಜೋಳ ಉಂಟಲ್ಲ ಇಲ್ಲಿ ಎಷ್ಟು ಬೇಕಾದಷ್ಟು ಉಂಟಲ್ಲ ನೋಡಿ ಕಣಿಲೆ ಕಣಿಲೆ ಇವಳಿಗೆ ಆಟಾಡಿಗೆ ಕೊಟ್ಟದಂತಾಗಿ ಅಂದೆ ಅಂದೆ ಅಮ್ಮ ಜೋಳ ಬೇಬಿ ಕಾರ್ನ್ ಆಗಿ ಉಂಟು ನೋಡಿ ಜೋಳ ಜೋಳ ಇದು ಫುಲ್ ಬೊಳೆತ್ತಿದೆ ಎಂತ ಹೇಳ್ತಾರೆ ಎಂಚಿನ ನಮ್ಮನೆ ಬೊಳೆತ್ತನೆಕ್ ನಮಕ್ಕಲ ಅಲ್ಪರ್ದೆ ಅವೇ ಓ ನಿಕ್ಲೆಗೆ ಅಲ್ಪಲ ಸಂಬಂಧಕ್ಕುಳ್ಳರು ತಂಚಾದಿಪ್ಪೊಡು ರೋಹಿಣಿ ನಾಗೇಶ್ ಚಾಂಡೆ ಕಷಾಯ ಪರಿಯೆ ಹಣ್ಣು ಕಟ್ಟಿಲ್ ಓಡೆ ಕಣ್ಣಿಲೆನಾ ಅಮ್ಮ ಅಲ್ಲಿ ಬುಲಿಪ್ಪು ಅಲ್ಲಿ ಅಂದೆ ಮೂಲ್ತುಲೆ ಅಂದೆ ಎತ್ತು ಜನ ಉಲ್ಲೇತುಲೆ ಬುಪ್ಪುನಾ ಅದೇ ಜೆಪ್ಪದ್ ಜರತ ಬ್ಲಾಗಡಿ ಮಲ್ತೀನಿ ಸರಿ ಅರ್ಧಿನ ಸ್ಕ್ರಿಪ್ಟ್ ಮಲ್ತದ ಓ ಓಕೆ ಅವು ಯಾನ್ ಅರ್ಧಿನ ಅಂದತ್ತು ಅವೆಂಚಿನ ಪಂಡ ಒಂಜಿ ಶೂಟಿಂಗ್ ವಿತ್ತಂಡು ಬಾಲೆದ ಒಂಜಿ ಸಾಂಗ್ ಆ ಬಾಲೆದಲ್ಲ ಎನ್ನಲ್ಲ ಪಂಡ ಅಮ್ಮ ಮಗಲ್ ನಂದು ಇಂಚೆಪ್ಪುನು ಒಂಜಿ ಶೂಟಿಂಗ್ ಅವು ಬರೋಡತ್ತೆ ನಾನಲ್ಲ ಆಯ್ತಾ ಬಿಹೈಂಡ್ ಸೀನ್ ಅಂತಿತ್ತೆ BTS ಅವು ಅದಿಪ್ಪೋಣಕ್ಕೆ ಪನ್ನ ಮೋಸ್ಟ್ಲಿ ಐಟ್ ಅರ್ಧದೇನೆ ನಾನು ಪಂಡ ಕುಂಟಾರ್ದುನ ಪುರ ಬಾಲೆದ ಕುಂಟಾರ್ದುನ ಬೊಕ್ಕ ಬಾಲೆ ಬಲಿಪುನ ಅಂಚಿನ ಬರ ಎತ್ತನೈತ ಸೀನ್ ಅವೇ ನಾನು ಲಾಸ್ಟ್ ಆ್ಯಕ್ಟಿಂಗ್ ಮಾಡ್ತೇನೆ ಕಟ್ಪಂಡೆ ಲಾಸ್ಟ್ ಆ್ಯಕ್ಟಿಂಗ್ ಮಲ್ತೀನಿ ಒಯ್ಟ ಒಂಜಿ ಫಿಲ್ಮ್ ಮಾಡಂದು ಮೋಸ್ಟ್ಲಿ ಇಂತ ಇದು ಬೊಕ್ಕ ಒಂಜಿ ಎಲ್ಲಿಯ ಯೂಟ್ಯೂಬ್ಗೆ ಅಪ್ಲೋಡ್ ಮಾಡ್ತಾರೆ ತೂಕ ಎನ್ನ ಯೂಟ್ಯೂಬ್ ಪಾಡ್ಯಾರ ಪನೊಂದಿತ್ತೇರು ಎಂಕ ಕೊರ್ನೆ ಎನ್ನ ಯೂಟ್ಯೂಬ್ಡೆ ಪೋಪುನ ವೀಡಿಯೋ ಕಾಪಿರೈಟ್ ಬರು ಅಂಚಾದು ತೂಕ ಆಯ್ತಾ ಪಂಡದು ಬ್ಯಾಂಬು ಬಿರಿಯಾನಿ ತಿಂತಾರಾ ತಿಂತೆ ಕುಡ್ಲಾಡಿ ತಿಂತೆ ಬ್ಯಾಂಬು ಬಿರಿಯಾನಿ ಎಂಕ್ ಇಷ್ಟವು ಖುಷಿ ಆಪನ್ ತಿನ್ಯಾರ ಬಾಲೆಗೆ ಮೊಬೈಲ್ ಕೊರ್ಲೆ ಮೊಬೈಲ್ ಕೊರ್ಪುಜಿ ಅನ್ನ ಬಾಲೆಗೆ ಒಂಜಿ ಬಗ್ಗೆ ಮೊಬೈಲ್ ಕೊರ್ಪುಜಿ ಇತ್ತನೆಲ್ಲ ಕೊರೊರ್ಚಿ ಅವು ಒಂಜಿ ಅಭ್ಯಾಸ ಚಟ್ಟಾದು
ದಾದ ಕಜಿಪು ಬೀನ್ಸ್ ಪಲ್ಯ ಟೊಮೆಟೊ ಸಾರು. ವೇದಾವತಿ ವಿ ಹಾಯ್ ಹಲೋ ಹೇಗಿದ್ದೀರಿ? ಅಯ್ಯಪ್ಪ ಸ್ವಲ್ಪ ತಲೆನೋವು ಕಡಿಮೆ ಆಯಿತು, ಆದರೆ ಒಂದು ಸೈಡ್ ಮಾತ್ರ ಉಂಟೀಗ ತಲೆನೋವು. ಬೊಟ್ಟು ಹಾಕಲಿಲ್ಲ ಅಂತ ಹೇಳ್ಬೇಡಿ, ಮಗು ತೆಗ್ದಿದ್ದಾಳೆ ಬೊಟ್ಟು. ಮಗು ಇರುವಾಗ ಬೊಟ್ಟು ಹಾಕಿದರೆ ಅವಳು ಬೊಟ್ಟನ್ನು ಹೀಗೀಗ ಮಾಡಿ ತೆಗಿತಾಳೆ. ಅಂಕಲ್ ಒಲ್ಲೆರಾ ರೋಹಿಣಿ ನಾಗೇಶ್ ಅಂಕಲ್ ಏರು ಹಸ್ಬೆಂಡಾ? ಹಣ್ಣು ಕಟ್ಟಿಲ್ KFC ತಿನ್ಕಬಲೆ ಓ ಇರಲ್ಪ ತಿನ್ನೊಂದುಲ್ಲಾರ ಅಂದತ ಇರೊಂಜೆ ಪಂಡದ ಮುಲ್ ಪಾಸ್ ಆಡ್ಪವನ್ ಮಾರೆ. ಅಮ್ಮ ಇರು ಅಲ್ಪ ಕುವೈಟ್ ಪನ್ನತ ಕುವೈಟ್ ಏನೊಂಜಿ ಅಕ್ಕಲ ಉಲ್ಲೆರ ಅಲ್ಪ ಕುವೈಟ್ ಅದು ಸಾರಿ ಕತ್ತರ್ಡಿಪ್ಪುನ ಸಾರಿ. ರಕ್ಷಿತಾ ಗೌಡ ಹಾಯ್ ಅಕ್ಕ ಹಲೋ. ಏತು ಪೊರ್ತಾ ನಿಕ್ಲಡ ಪಾತ್ರ ಸುಮ್ಮಲ್ತದ ಆಲ್ಮೋಸ್ಟ್ 55 ಮಿನಿಟ್ಸ್ ಒಂಜಿ ಗಂಟೆ ನಾವು ಒಂದು ಬತ್ತುಂಡು ಆಂಡ್ 57 58 59 ಆಂಡ್ ಇಜ್ಜಿ 56 ಮಿನಿಟ್ಸ್ ಆಂಡ್ ಉಗ್ಗುರು ಮಾತ ತಿಂದಾರ ಅಂದೆ ಉಗ್ಗುರು ದಾಲೆ ಇಜ್ಜಿ ಎಂಕೊಂಜಿ ದಾಯ್ತ ಗೊತ್ತಜ್ಜಿ ಅಭ್ಯಾಸ ಉಗುರು ತುಚ್ಚಿನ ಅಭ್ಯಾಸ ಎನ್ನ ಎಲ್ಲಿಯಪ್ಪನಾಗ ಅವೇನು ಸ್ಟಾಪ್ ಮಲ್ದಿಜೇರು ಹಾಕೊಂಡಿರ್ತೇರಿ ಇತ್ತೆಲ್ಲ ಮುಸುಂಟು ಪಾಡೇರು ಉಗುರು ತುಚ್ಚಿನಾಗ ಬಟ್ ದಾಲಂತರ ಒಂಜಿ ಅಭ್ಯಾಸ ಅಂಡ ಅಂಚೆನೆ. ಇನ್ನ ಹಸ್ಬೆಂಡ್ ಆರೆ ಇಲ್ಲಲುಲ್ಲೇರು ಮುಲ್ಪೆಜ್ಜೇರಿ ನಾನು ಮಾಡಿರುಲ್ಲೆ ಎನ್ನ ಅಪ್ಪೆಲುಲ್ಲೆ SK ಕ್ರಿಯೇಷನ್ ಅಂಕಲ್ ಪಂಡ ಗಣೇಶರಿಗೆ ಬೇಜಾರಾಗತ್ತೆ ಅಂದು ಎಂಕಲ್ ಕ್ಲಿಯರ ಮಾತ್ರ ಇಂಚ ಎಂಕಲದಲ್ಲ ಮಲ್ಲ ಏಜ್ ಆತಿಜಿ ಆರೆ ಎಂಕಲ್ 2 ವರ್ಷಕ್ಕೆ ಮಲ್ಲ 2-3 ವರ್ಷಗಾತಿ. ಯಾನ್ ಕುವೈಟ್ USA ಆರ್ಮಿ ಬೇಸ್ಡ್ ವರ್ಕ್ ಓ ಗ್ರೇಟ್ ಮಾರೆ ಆರ್ಮಿ ಬೇಸ್ಡ್ ವರ್ಕ್ ಗ್ರೇಟ್. ಹನ್ಸಿಗಾನು ಎಂಕಲ ಅಭ್ಯಾಸ ಉಗುರು ತುಚ್ಚಿನ ಅಭ್ಯಾಸತೆ ಅವು ಉಗುರು ಏತು ತುಚ್ಚೆ ಪಂಡ ಒಂಜಿ ಚೂರು ಬರಿಯರೆ ಗೊತ್ತುಜಿ ತುಚ್ಚಿದಾನು ಎಂಕಲ ಫ್ಯಾಮಿಲಿ ಎಂಕ್ ಮಾತ್ರ ನಾನು ಉಗುರು ತುಚ್ಚಿನ ಅಭ್ಯಾಸ. ಈ ಬಾಲೆಗೆ ಉಗುರು ಬಂದಂಗೆ ಯಾನೆ ತುಚ್ಚಿದೆಪ್ಪನು ಒಂಜಿ ದಿನ ನೈಲ್ ಕಟ್ಟಡು ಉಗುರುದೆ ತುಪ್ಪನ್ ಯಾನು ಒಂಜಿ ದಿನ ಅಂಚ ಪಂಡದು ಕಾರದ ದೆಪ್ಪುಜಿ ಕಾರದ ಉಗುರು ದೆಪ್ಪುಜಿ ತುಚ್ಚಿದು ಇನ್ನ ಲೆಕ್ಕ ಎಂಕ್ ಉಗುರು ತಿನ್ಪಿನ ಓ ಈರ್ಲ ಉಗುರು ತಿನ್ಪಾರಾ ಗಾನ್ವಿ ಬೋಲಲ್ ಗಾನ್ವಿ ಲಾಲುಲಾಲ್ ಕಬಕ್ಕಡ್ ಬೈದೇರು ಅಕ್ಕನಕ್ಲಿ ಬೈದೇರು ಅಗೇಲ್ದ ವ್ಲಾಗ್ ಪಾಡ್ವತ್ತೆ ಅವೆಟ್ ಉಲ್ಲೇರು ಅಕ್ಲಿ ಬತ್ತಿತ್ತೇರು ಅಗೇಲ್ಗೆ ವೆಹಿಕಲ್ ಬತ್ತನು ಅಂಚಿತು ನಾಗ ಕಣ್ಣೆ ಮೈಂದ ಮಂಚಾಪು 1 ವೀಕ್ ಕುಲ್ಲುದು ಪೋಲೆ 1 ವೀಕ್ ಕುಲ್ಲಾರ ಆಪುಜಪ್ಪ ಶನಿವಾರ ಪೋಡು ಇಲ್ಲಡೆ ಅವು ಬುಕ್ಕ ಬಾಲೆಗೆ ಅಲ್ಪದ ಮರತ್ತೆ ಪೋವು ಜಾಸ್ತಿ ದಿನ ಕುಲ್ಲೆರಲ್ಲಿ. ಯಾನು ನೆತ್ತೇರು ಬನ್ನಮುಟ್ಟ ಉಗುರುಗ್ಗಿವೆ ಅಪ್ಪ ಅಂದೆ ಎನ್ನ ಉಗುರುತ್ತಲೆ ಎನ್ನ ಅಂಚಪುರ ಆಪುಜಿ ಅವು ಬಸ್ಸಿನಲ್ಲ ಪೋಪುನ್ ಕಟ್ಟದು ಆತು ತೆಲು ಉಂಡು ಉಗುರು ತುಚ್ಚಿದ್ದು ಲಾಂಗ್ ದೀಲೆ ನೈಲ್ ಲಾಂಗ್ ದಿಯರಂತೂ ಉಪ್ಪು ನೀರು ನಿಕ್ಲು ಎಂಚಿನ ಗೊತ್ತು ನಮ್ಮ ಮದಿಮೆದ ಟೈಮ್ ಪೂರ ಪಂಡೇರು ನೈಲ್ ಪಾಲಿಶ್ ಪಾಡು ನಾನು ಒಂಜಿ ದಿನ ನೈಲ್ ಪಾಲಿಶ್ ಪಾಡ್ದು ಉಪ್ಪನು ಮದಿಮೆ ದಿನ ಪಂಪುಣೆ ಮದಿಮೆ ದಾಣಿ ನೈಲ್ ಪಾಲಿಶ್ ಓಡಿಗೆ ನೈಲ್ ಪಾಲಿಶ್ ಪಾಡು ನೆಕ್ ಲಾಸ್ಟ್ಗೆ ದಾರೆ ಪೂರ ಆತನೇನ ಚಿಕ್ಕಮ್ಮ ಬೋದು ಪರ್ಪಲ್ ಕಲರ್ದ ಸಾರಿ ಇತ್ತನೇಟ ಇಂಕ್ಲೆ ಆ್ಯಕ್ಚುಲಿ ರೆಡ್ ಕಲರ್ ಅಂಡ್ ಡಿಫ್ರೆಂಟ್ ಇಪ್ಪಡಂದು ಪರ್ಪಲ್ ಕಲರ್ ಕಣತ್ತೀನಿ ಆ ಪರ್ಪಲ್ ಕಲರ್ ನಾಡೊಂದು ಪಾಪ ಕನತು ಕೊಡ್ತೀರು ಆಂಡ ಏನು ಸ್ಟೇಜಿಗೆ ಹೋದಾದಿತ್ತನು ಅಂಚಿನ ಕಥೆಯನ್ನು ಮದಿಮೆಗೆ ಸಮೇತ ನೈಲ್ ಪಾಲಿಶ್ ಪಾಡ್ದಿಜಿ ಕಾರ್ಗೆ ಮಾತ್ರ ಪಾಡ್ತೀನಿ ಅಂಚಿನ ಕಥೆಯನ್ನು. ವಸಂತ ಕೂಲಾಯಿ ಬಾಲೆಗೆ ಬಂಜಿ ಕೊರೊಂದುಲ್ಲೇರು ಮಣ್ಣಿ ಕೊರೊಂದುಲ್ಲೇರು ಬೇಗ ಪಾಡಲಿ ಈಗ ಮರತ್ತು ಇದಾಯ್ತು ಕಡೆ ಕಂಡರದಲ್ಲ ವೀಡಿಯೋನಾ ಓಕೆ ಪಾಡ್ಗ ಬಾಯಿ ಡೇ ಕೈ ಉಪ್ಪುನಿ ಅಂಚತ್ತು ಇತ್ತೆ ಏಪ ಪುರ ತುಚ್ಚಿನ ಗೊತ್ತಿನ ಉಗುರು ಒಂಜಿ ದಾಯ್ತಾಂಡಿರನ ಸೀರಿಯಸ್ ಅದು ಪಾದರ ನಿಪ್ಪರದ ಅಂತ ತುಚ್ಚುನ ಒಂದು ಫಿಲ್ಮ್ ದಾಯ್ತಾಂಡ ಒಂಜಿ ಎಡ್ಡೆ ಸೀನಾದುಪ್ಪುನತೆ ದಾಯ್ತಾಪುನ ಅಪ್ಪಾಗ ಜಾಸ್ತಿ ಉಗುರು ತುಚ್ಚುವೆ ಅಂಚ ಬೊಕ್ಕ ಮನಿ ಪದ ಕುಳುದಿತ್ತನಲ್ಲ ದಾಲೆ ಬೇಲೆಚ್ಚ ಇಂಚ ಉಗುರುಕ್ಕೋ ಕುಲುನೆ ಇಜಿನ ಉಗುರು ತುಚ್ಚುನೆ ಅಂಚ ಬೆತ್ತಲ ಪನೇರ ಉಂಡ 19 ಜನ. ಹಸ್ಬೆಂಡ್ ನೆರ್ಪುಜರ ಅಯ್ಯೋ ನೆರ್ಪುನೆ ಬಿಡ್ಲಿ ಇಂಕ ಎನ್ನ ಅಮ್ಮ ಮಿಗ್ಗಿ ಪೂರ ಯಾನಕ್ಕೆ ಉಗುರು ತುಚ್ಚಿನಾಗ ಮುಂಚ ಸೆಡಿಪ್ಪೇರು ಆಂಡಲ ಇಂಕ ಉಗುರು ತುಚ್ಚಿದೆ ಪೋಪುನು ಈರು ಬಾಲೆ ತಂಚ ದೀಪ್ತಿ ದಿಕ್ಕುಂಡು ಮಗ್ಗ ಬಲ ಈಡೆ ರೋಹಿಣಿ ನಾಗೇಶ್ ಎನ್ನ ಪುದರ್ ಗೆಸ್ ಮನ್ಪುಲೆ ಹೆಂಗೆ ಗೊತ್ತಿಜಿ ಪಲ್ಲೆ ಈರೆ ರೋಹಿಣಿ ನಾಗೇಶ್ ಗೊತ್ತಿಜಿ
ರೋಹಿಣಿಂದ ಎನ್ನ ಮಾಮಿನ ಪುದರ್ ಇರ್ನ ಕಣ್ಣು ಚೈನೀಸ್ ಲೆಕ್ಕ ಪಂತಿ ಏರ್ಲ ಪಂತಿಜೆರೆ ಮಸ್ತ್ ಜನ ಪಂತೇರು ಎನ್ನ ಕಣ್ಣು ಚೈನೀಸ್ ಲೆಕ್ಕ ಆನೆದ ಕಣ್ಣಿಗೆ ಬೊಕ್ಕ ಕೆಲವು ಪಂತೇರು ಈ ಕಂಪೆನಿದಾಗಲಿ ಪುರ ಮಸ್ತ್ ಜನ ಪಂತೇರು ಮಸ್ತ್ ಜನ ಪಂತೇರು ಎಂಕ ಚೈನೀಸ್ ಲೆಕ್ಕ ಉಲ್ಲ ಒಲ ಈ ತತ್ತದ ಇಂಡಿಯಾಡ್ ಬರ್ತೀನಿ ಪೂರ ಪಂತೇರು ಅಂದು ಮಸ್ತ್ ಎಲ್ಲಿಯ ಕಣ್ಣೆನ್ನ ಏನು ತೋರಾದು ದತ್ತೇನ ಇಲ್ಲಿಯರ್ದು ಎಲ್ಲಿಯ ಕಣ್ಣು ವರ್ಕ್ ಮಲ್ಪನಾಗ ಕೈ ಬಾಯ್ಡ್ ಒಂದೊಂದು ಅವು ಜಾಸ್ತಿ ಈ ಸಿಸ್ಟಮ್ ಎದುರು ಕುಲ್ಲುಡು ಪೂರ ಉಂಡತ್ತೆ ಇಂಚನೆ ದಾಯ್ತಂದು ಅವು ಕೆಲವುದ ನ್ಯೂಸ್ ಪೂರ ಬರ್ಪುನ ಇಂಗ್ಲಿಗೆ ಈ ನಿಕ್ಲಿ ಪೂರ ನ್ಯೂಸ್ ಪೂರ ತೂನಾಗುಂಡತ್ತೆ ಬ್ಲರ್ ಮಂತುಪ್ಪೇರು ಈ ಡೆತ್ದ ಅವನು ಕೆಲವು ಪೂರ ಉಪ್ಪುಣತೆ ಈ ಕೊಚ್ಚಿ ಹೋದ ಕೊಳೆತು ಹೋದ ಅಂಚ ಪೂರ ಉಪ್ಪುಣತ ಇಂಕ್ಲಿಗೆ ಅಂಚನೆ ಬರ್ಪುಣತ ಇಂದು ಪೂರ ಬೂ ಇಂಚಿನ ಪಂಡದು ಉಗುರು ಪೂರ ತುಚ್ಚಿನೆ ಅದನ್ನು ತೂನಾಗ ಆ ಟೈಮ್ ಪೂರ ಈ ವನಸಂಪರೆ ಕುಲ್ತಿತ್ತನ ಗೋತಾ. ಹೌ ಆರ್ ಯು ಮ್ಯಾಮ್? ಫೈನ್. ಯಶ್ವಿತಾ ಕೋಟ್ಯಾನ್ 1 2 3 ಎನ್ನ ಪುದರ್ ಯಶ್ವಿನಿ ಓಕೆ. ಒಲ್ಪದಾರ ಗೊತ್ತಾಯ್ ಜನ ಗುರ್ತೊಂಡೇರಿಗೆ ಬರ್ಸ ಇಂಚ ಉಂಡಲ್ಪ ಬರ್ಸ ಉಂಡಿ ಇತ್ತ ಇಜ್ಜಿ ಮಾತ್ರ ಒಂತ ಪೊರ್ತಾಂಡು ಇತ್ತ ಬರ್ಸ ಬತ್ತನೆ ಅನುಗುಲ ಬಲಿಪಡ ತೆಪ್ಪಿದೆ ಬತ್ತು ಕುಲ್ದಾನು ಹಣ್ಣು ಕಟ್ಟಿ ಎನ್ನಲ ಅಂಚೆನೆ ಒಂದಿರಲ್ ಬಾಯ್ಡೆ ಕ್ಯಾಪ್ಟನ್ ಒರೊರ ನೆರ್ಪೆರು ಅಕ್ಲೆನ ನೆರಡಕ್ಕೆ ಏನು ವರ ಚಶ್ಮಿತ ಸಹಾಯಕ್ಕ ಹಲೋ ಇನ್ನ ಬಾಲ್ಯದ ಪುದರ್ದಾದೆ ವೈಟ್ ಎನ್ನ ಬಾಲ್ಯದ ಪುದರ್ ರಿಯಾನ್ಶಿ ಫುಲ್ ನೇಮ್ ರಿಯಾನ್ಶಿ ಜಿ ಗಾನ್ಗಾ ಬಾಲ್ಯದ ಪುದರ್ ಲೈಕ್ ಆ್ಯಕ್ಚುಲಿ ಬೇತೆ ಪುದರ್ ದಿಯೋಡು ನಿತ್ತಂಡು ಎನ್ನ ಪುದರ್ ಕವಿತಾ ಹಸ್ಬೆಂಡ್ ಪುದರ್ ಗಣೇಶ್ ಗ್ರಹಿಕಾ ಅಂಚಪುರವುಲನ ದಿಯೋಡು ನಿಂತಿತ್ತ ಬಟ್ ಜಾತಕದ ಬೊಕ್ಕ ಕೆಲವು ಪುರ ಈ ದೆಟ್ಟಕ್ಕೇನು ಬೆರತ್ತ ಪೂಜೆ ಪುರ ಮನ್ಪುನಗ ಒಂದು ಬಾಲ್ಯದ ಪುದರ್ ಎಂಚಿನ ಅಂದ ಅವು ಅವೇ ಪಂಡದು ಪೋಪುಂಡು ಈ ಜಾತಕದ ಪುದರ್ದು ಪೂಜೆ ಮಂತನ ಮಾತ್ರ ಒಂಜಿ ಫಲ ತಿಕ್ಕೊಂಡು ಅಂಚಾದು ಜಾತಕದ ನೇಪಾಳಿ ಪಂಡು ರೀದ್ ಬತ್ತಂಡು ಜರಿಯಾನ್ಶಿ ಎಂದು ಪುದರ್ ದಿತ್ತಿನ ಚೈನೀಸ್ ಪಂಡೆ ನೇಪಾಳಿ ಪಂಜೇರು ಚೈನೀಸ್ ಪಂಡೆ ನೇಪಾಳಿ ಪಂಡ ಅಂದು ನೇಪಾಳಿ ಪನ್ಪೇರು ಚೈನೀಸ್ ಪನ್ಪೇರು ಆನೆದ ಕಣ್ಣಿಗೆ ಅಂಚ ಪೂರ ಕೆಲವು ಪನ್ಪೇರು ಅಂಡ್ ಐಲನರ್ ಪಾಡಿನ ಕಣ್ಣು ಒಂಚೂರು ತೋಜುನು ಮದಿಮೆದಾನಿ ಇಂದು ಪಾಡುವೆರತ್ತ ಐಲಾಶ್ ಮಾತು ಪಾಡುವೆರತ್ತ ಅಪ್ಪಗೇನ ಕಣ್ಣೆ ತೋಜೊಂದು ಇಜ್ಜಣ ಮದಿಮೆದ ಫೋಟೋಸ್ ಪೂರ ನಿಕ್ಕೆ ಗೋರ ತೋಪದೆ ಐಟ್ ತೂಲೆ ಅಪ್ಪಗ ಸಾಪುರಲ್ಲ ಇತ್ತೆ ಮೋನೆಲ ಒಂಚೂರು ಸಾಪುರ ಇತ್ತಂಡು ಅಂಚಾದು ಐಟ್ ತೂಲೆ ಅನ್ನಿಕ್ಲಿಗೆ ನಾನು ஒரு ಆಲ್ಬಮ್ದ ಒಂಜಿ ವೀಡಿಯೋ ಮನ್ಪೆ ಬ್ಲಾಗ್ಡ್ ಮಸ್ತೆನ ಪಂಡರ ನಿಕ್ಲೆ ಮದಿಮೆದ ಅಂದು ಪಾಡ್ಲೆಂದು ಹೈಲೈಟ್ಸ್ ಉಂಡು ಅವು ಅವು నేను షేర్ ఆదాదు నువ్వు మొబైల్ బేతాట ఇటు షేర్ ఆదావు క్లారిటీ ಪೂರ ಪೋತುಂಡು ತೂಕ ನಾನವರ ಪಾಡ್ಗೈನ ಶೋಕೆ ಎಡಿಟ್ ಮಾಡ್ತದೆ ಇನ್ನು ಮೆಗ್ದಿತ್ತಲ್ ವ್ಲಾಗ್ಡ್ ದುಂಬು ಪ್ರ್ಯಾಂಕ್ ಮಾತ ಮಲ್ತಿತ್ತೇರು ಆಲ್ದಾಯಿತ್ತೆ ಬರ್ಪುಜಲು ಪ್ರ್ಯಾಂಕ್ ಮಲ್ದೇನ ಏರ್ ಪಲ್ನೆ ಎಣ್ಣ ಮೆಗ್ದಿ ಒಂಜಿ ಚಿಕ್ಕಮ್ಮನ ಮಗಳ ವಯಸ್ಸು ಚಿನ್ನುಲ ಬೊಕ್ಕ ಅಮ್ಮುಲ ಸಾನ್ವಿರೆಗ್ ಗೊತ್ತುಡು ಓಕೆ ಯಶ್ವಿನಿ ಅಕ್ಲೈನಲ್ಲ ಸಾನ್ವಿನ ಇಲ್ಲಲ್ಲ ಸಾನ್ವಿ ಪಂಡ ಏರು ನಮ್ಮ ಮಮದ ಪದವದ ಸಾನ್ವಿಯ ಅಥವಾ ಉಬಾರ್ದ ಸಾನ್ವಿಯ ಗೊತ್ತಾಯ್ತು ಅಣ್ಣು ಕಟ್ಟಿಲ್ಲ ಮೋನೆ ಮಲ್ಲ ಕಣ್ಣಿ ಎಲ್ಯ ಅಂದತೆ ಅಂದು ಮೋನೆ ಮಲ್ಲ ಕಣ್ಣಿ ಎಲ್ಯ ಹಾಯ್ ಅಕ್ಕ ಏನ ಬಾಲೆ ಉಳ್ಳಿರು ಬಾಲೆ ಉಲಾಯಿ ಅಮ್ಮ ಮನ್ನಿ ಕೊರೊಂದು ಲೇರು ಬಂಜಿಗೆ ಶ್ರೇಯಾ ರೋಹಿಣಿ ನಾಗೇಶ್ ಈರು ಮಸ್ತ್ ಪೊರ್ಲು ಉಳ್ಳಾರು ಯಪ್ಪ ಥ್ಯಾಂಕ್ ಯು ಪೊರ್ಲು ದನ ಖುಷಿ ಆಗ್ಬಿಡಿ ಆ ಪೊರ್ಲು ಮನ್ ಪರತ್ತ ಅಪ್ಪಗಿನ ಕಣ್ಣನಿ ತೂಡು ಅರೆಗೆ ನಂಜಿ ಅಪ್ಪ ಅರೆಂಡು ಪೊರ್ಲು ಅಂತಾರೆ ಲೈಕ್ ಮೂರಣಿದ ವ್ಲಾಗ್ಡ್ ಅರೆಲ್ಲ ತೊಂಬತ್ತಿತ್ತೆ ಐದು ಮಾತ್ರ ವ್ಲಾಗ್ ಡಿಲೀಟ್ ಮಾಡ್ತಾ ಇಟ್ಟು ಕೆಲವೊಂಜಿ ಪೂರ ಪಾತೆರ್ದಿರ ನನ್ನ ದಾಲ ಕಾಂಟ್ರವರ್ಸಿ ಆಪನ ಬರ್ಚಿ ಕೆಲವುದಕ್ಲು ನಿಕ್ಲು ಕೆಲವುದಕ್ಲು ಪಣ್ವೇರು ದಾನೆ ಟ್ರೋಲ್ ಆಪುಜಾರ ಟ್ರೋಲ್ ದಕ್ಕೆ ಕೆಲವು ಕೇಂದೇರಿ ಅನ್ನು ಬೊರ್ಚಿ ಕಂಡೆ ಟ್ರೋಲ್ ಮಾಡ್ಕೊಂಡು ದಾಯಿಗೆ ಪೊಕ್ಕಾಡೆ ಆತು ಫೇಮಸ್ ಆಪನದಲ್ಲ ಬೊರ್ಚಿ ಟ್ರೋಲ್ ಅದು ಫೇಮಸ್ ಅವಡನುಂಡ ಅಲ್ಲಿನ ಲವ್ವರ್ ಉಲ್ಲೇರು ಪಂದು ಪ್ರ್ಯಾಂಕ್ ಮಲ್ದಿನಿ ಓ ಅಂದ ಅವು ಪೂರ ತಿಜ್ಜೇರಿ ಪನ್ಪೆರಕ ಫ್ಯಾಮಿಲಿ ಪಂಡ ಏ ಪಲಂಚೆನೆ ಹೊರ ಇಪ್ಪೇರು ಹೊರ ಪೋಪೇರು ಎಂಗ್ಲಿಗೆ ಒಂಜಿ ಎಡ್ಡೆಂದು ಉಪ್ಪುನ ಪಂಡೆನ ಚಿಕ್ಕಮ್ಮನ ಜೋಕುಲು ಮಾತ್ರ ಮಕ್ಕ ಪೂರ ನಮಕ್ ಏತ್ ಬೋಡ ಆತಿದಿ ಒಣ್ಣಾಂಡಾತೆ ಎಕ್ಕೆ ಅನುಮಾನ ಕನ್ನ ಜಾಸ್ತಿ ಇರಲ್ಲ ನಂತರ ಪಾರಬಲ್ಲಿ ಎಂದು ಆಯ್ಕು ಎಸ್ ಕ್ರಿಯೇಷನ್ ಬೊಕ್ಕ ಅಮ್ಮನೆ ಅಂದಂದು ಗೊತ್ತಾಣ ಹಿರಿಯರ್ ಪನ್ನೆ ಗೊತ್ತಾಣ ಬೊಚ್ಚಿ ದಯ ವಿಷಯ ಪೂರ ಬಿಡ್ಲಿ ದೀಪ್ತಿ ಅಣ್ಣು ಕಟೀಲ್ ರೋಹಿಣಿ ಲೈನ್ ಪಾಡೇರು ಮಾರ್ರೆ ಅಂಜನದಿಲ್ಲೆ ರೋಹಿಣಿ ಲೈನ್ ಪಾಡೇರು ಬರ್ರೆ ಮಾರ್ರೆ ಏರಿಗೆ ಲೈನ್ ಪಾಡ್ಯರು
ರೋಹಿಣಿ ನಾಗೇಶ್ ನಾಗೇಶ್ ವಾಮತಪ್ಪ ದಾವುದ ಓ ಓಕೆ ಓಕೆ ಪಂಡ ಇನ್ನ ಮಾಮೂನ ಮಗಲ ಪುದರ್ಲ ಸಾನ್ವಿ ಅಂಚಕೇನಿಯಾನ್ ಇತ್ತೆ ಗೊತ್ತಾನು ಯಶ್ವಿನಿ ಓಕೆ ಗೊತ್ತಾನು ಹಾಂ ದಾಯ್ತಂಡು ಅಲ್ಲಿ ಪುಚ್ಚೆ ಅಂತೀಯ ಲೈಕ್ ಹಾಂ ಕರೆಕ್ಟ್ ಕರೆಕ್ಟ್ ಅಪ್ಪು ಒಲ್ಲಿ ಅಪ್ಪು ಆಯೆ ರೂಮ್ ಉಡುಲೆನಾ ಇದು ಇರೋರ ಮೋನೆ ತೋಜಾಲೆಗೆ ಹಾಕ್ಲಿ ಇವರ ಒಂತ್ಲೆ ನಿಕ್ಲಿಗೆ ಅಮ್ಮ ಅಲ್ಪಡ್ದಂಜಿ ಹಾಯ್ ಪಾಲ್ನೆ ಆರು ಸ್ಟಿಕ್ ತಿನ್ನೊಂದುಲೇರಿ ಜೋಕುಲ್ಲಕ ಅಮ್ಮಮ್ಮ ಬಾಲೆ ಸೀದ ಬತ್ತಲ್ ನಿಮಿಷ ದಾಯ್ತಾಣ ಮಾರೆ ಮೊಬೈಲ್ ಕರೆಕ್ಟ್ ತೋಜತೇನ ಅಪ್ಪು ಉಲ್ಲೆ ಆಯ್ ರೂಮುಡುಲ್ಲೆ ಅಲ್ಲಿ ಆಯ್ ಬರ್ಪುಚಿ ಬಾಲೆ ಉಳ್ಳಲು ಬಾಲೆ ಎತ್ತೆ ತೋಜಾಯತೆ ಅನ್ನು ಕಟಿಲ್ ರೋಹಿಣಿ ಮ್ಯಾಮ್ ಇರೆಗ್ ಪೊರ್ಲು ಉಲ್ಲೆರ್ ಪಂಡೆರತೆ ಐಕ್ ಲೈನ್ ಪಾಡ್ಯರ ಪನ್ನೀರೆಗು ಅಂಚನ ಎಸ್ ಎಸ್ ಕೆ ಕ್ರಿಯೇಷನ್ ಮಲ್ಲೆಜ್ಜಿ ಎಡ್ಡೆ ಉಪ್ಪು ನಕಲೆ ಎಡ್ಡೆಡು ಉಪ್ಪುಲೆ ಅತೆ ಜೀವನ ಅತೆ ಅನ್ನೊಂದು ಕರೆಕ್ಟ್ ಆತೆ ಜೀವನ ಸತ್ಯ ಪನುಡಂಡ ಈ ನೆರೆಕರೆನ್ ಜಾಸ್ತಿ ನನ್ಪುಡು ಎತ್ತೆ ತುಲೆ ಎಂಕಲ ನೆರೆಕರೆನ್ ಚೊಲ್ಲ ಬಂಡ ಅವನಿಗೆ ಬೊಕ್ಕ ಕಣ್ಣು ಹುಟ್ಟಾನ ಯಾಮನ್ಪುಜಿ ಪಂಡ ಒಂಜೆ ಇಲ್ಲದಲ್ಲ ಕೌಲ್ಲ ಈ ಸಚಿನ್ ಹಾಕಲ್ಲ ರತೆ ಹಾಕಲು ಸಚಿನ್ ಇಂಕ್ 2 ವರ್ಷಕ್ಕೆ ಮಲ್ಲ ಸಚಿನ ಮೆಗ್ಗೆನ ಪ್ರಾಯದ ಒಂಜೇ ಕ್ಲಾಸ್ ಹಾಕಲು ಸಚಿನ್ಲ ಎನ್ನ ಮಲ್ಲ ಮೆಗ್ಗಿ ಉಲ್ಲತೆ ಆಯೆ ಮಲ್ಲ ಮೆಗ್ಗಿ ಆಗಿ ಇಲ್ಲೇನೆ ಅಂಡ್ ಹಾಕಲು ಒಟ್ಟಿಗಿತ್ತೇರು ಅಂಚ ಮುಲ್ಪ ಜತೆ ಇಜ್ಜಂದ್ರೆ ಎಂಕಿ ಮುಲ್ಪ ಪೊಣ್ಣುಲು ಪೂರ ಕಮ್ಮಿ ಪೊಣ್ಣುಲು ಪೂರ ಅಂಚಿ ಪೋಡು ಓಡೆಗ್ ನಮ್ಮ ಕಾಟಸ್ ಅಂಚಿ ಪೋಡು ನಿತ್ತು ಮುಲ್ಪ ಇಲ್ಲಿ ಮುಂಜಿ ಮೂಜಿ ಎಪ್ಪುನೆ ಕಾಲಿ ಇಲ್ಲಿ ಮೂಜಿನಾಲಿ ಇಲ್ಲಿ ಇಪ್ಪುನು ವನಸಾಂಡೆ ವನಸ್ ಆವಡತ್ತೆ ನಾನಲ್ಲ ಗಂಟೆ ಆತಿಚ್ಚಿ 7 ಗಂಟೆ ರಾಮದೇವರೇ ಯಾನ್ ಪಾತೆರ್ದೆ ಬಾಕಿ ಮಾರೆ ಮೂಲು ರೋಹಿಣಿ ನಾಗೇಶ್ ಅತ್ತಿ ಇರು ಕೇನು ಪ್ರಶ್ನೆನ ಹಣ್ಣು ಕಟ್ಟಿಲು ಯಾನ್ ಎಕ್ಕಾರ್ದಿಂಚಿ ಲೈವ್ ಡೇ ಉಲ್ಲೆ ಮನಸ್ಸು ಬಂತದ ಲೈವ್ ಡೇ ಮನಸ್ಸು ಬಂತದೇನಾ ರೋಹಿಣಿ ನಾಗೇಶ್ ಇನ್ನ ಹಸ್ಬೆಂಡ್ ದಾದ ಬೇಲೆ ಮಲ್ಪುನು ಆರು ನೆಟ್ ತಾಲೂಕು ಹೆಲ್ತ್ ಡಿಪಾರ್ಟ್ಮೆಂಟೆಡ್ ಒಂಜಿ ಡ್ರೈವರ್ ಆದುಲ್ಲೇರು ಐದು ಬೊಕ್ಕ ಕೃಷಿ ಅವರಿಗೆ ಪಾರ್ಟ್ ಟೈಮ್ ದಲಕ ಒಂದು ಕೃಷಿ ಪರ್ಮನೆಂಟ್ ಕೃಷಿ ಒಂದು 7 ಆಂಡ್ ಇರೆಗು ಅಂದಂದು ಇಂಕ್ 7 ಗಂಟೆ ಆಂಡ್ ಪೂಜಾರಿ ದೀಪ್ತಿ ದುಂಬು ನಮ್ಮಲ ಒಟ್ಟಿಗಿತ್ತತಿ ಅಂದಂದು ಅಲ್ನ ಕೆಲವು ವೀಡಿಯೋ ಉಂಡು ನಾನು ನೆಟ್ಟು ತುಲಿ ಪೂಜಾರಿ ದೀಪ್ತಿ ಇಲ್ಲಲ್ಲ ತಲ್ಲ ಅಲ್ಲಿ ಬರೋ ಒಂದು ಉಪ್ಪನ ಇಡೆಗೆ ಬಲ ಪಂಡ ಬರ್ಪುಜಲ್ಲ ಸರ್ಪ್ರೈಸ್ ಅದು ಬರ್ಪುನೆ ಅಲ್ಲಿ ಹಣ್ಣು ಕಟ್ಟಿಲ್ಲ ಅವಲಂದಿರ್ ಲೈವ್ ಉಳ್ಳಾರು ಒನಸೋಡೆ ಅನ್ಪುನೆ ಇತ್ತು ಬಂಡೆಗೆ ಬೋಡೇರ್ನ ಅನ್ಸಿಗಾನ ಓಕೆ ಬಾಯ್ ಎಲ್ಲ ತಿಕ್ಕಗ ಲೈವ್ಡು ಸರಿ ಬಾಯ್ ಬೊಕ್ಕ ನಿಕ್ಲಿ ಪೂರ ಬಿಸಿ ಇಜ್ಜಾರ ಮಾತಾರಲ್ಲ ಎಲ್ಲ ಲೈವ್ ಲೆಫ್ಟ್ ಆವಡ 14 ಜನ ಉಲ್ಲೆ ನಂಚ ಪೋಯರೆ ಮನಸ್ಸಿಜ್ಜಿ ಪಾತೆರ್ ಗಾಂಧಾತಿ ಎಲ್ಲ ಪಾತೆರ್ ಎತ್ತನ ಪಾತೆರ್ಲೆ ಈ ಜನ ಲೈವ್ ಲೆಫ್ಟ್ ಆಪ ಬೊಕ್ಕ ದಾದ ವ್ಲಾಗ್ ಡೈಲಿ ಪಾಡ್ವೆ ನಾನು ಕೋಡೆ ಪಾಡನ್ನಿಕ್ಕ ಸಾರಿ ಇನಿ ಬೊಲ್ಪ ಪಾಡ್ದೆ ತೂಲೆ ಅವು ಬೈಯಾಗ ಮಾತ 4 ಗಂಟೆಗೆ ಚೆಕ್ ಮನ್ಪುನು 4 ಗಂಟೆ ಉಕ್ಕತ್ತ ವ್ಲಾಗ್ ಮನ್ಪುನು ಅಂಚಾದ ನೆಕ್ಸ್ಟ್ ವೀಕ್ ತಿಕ್ಕುಗ ಗುರುವಾರ ಓ ಇದು ಗುರುವಾರ ಮಾತ್ರನಾ ಲೈವ್ ಬರ್ಪುನೆ ಓ ನೀರೇ ಗುರುವಾರ ರಜೆನಾ ಫ್ರೀ ಉಲ್ಲ ಅಕ್ಕ ಓ ಈ ಫ್ರೀ ಉಲ್ಲನಾ ಓಕೆ ಸಂತೋಷ್ ಕುಮಾರ್ ಹಾಯ್ ಹಲೋ ಹಣ್ಣು ಕಟ್ಟಿ ಇದನ್ನ ಇಷ್ಟತು ಇಷ್ಟನಾ ಎಸ್ ಎಸ್ ಕೆ ಕ್ರಿಯೇಷನ್ ಇದನ್ನ ಮೆಗ್ಗೆನ ವೀಡಿಯೋ ಮಾತಾ ಎಡ್ಡೆ ಇತ್ತನ ತೀಯರೆ ಸಚಿನ್ ಒಟ್ಟಿಗೆ ಮಾತಾ ಮಂತಿನ ನಂದು ಆಗ ನನ್ನೆಲ್ಲ ಕೆಲವುದ ಮಲ್ಪೋಡು ಬಂದುಂಡು ಮಸ್ತ್ ಡ್ರೀಮ್ ಉಂಡು ಆಗ ಮಾತ್ರ ಒಯ್ಕಲ ಪಾರಕ್ಕೆ ಆವುದಿಚ್ಚಿ ಎಂಡ ಪನ ಉಪ್ಪೆ ಪಂಡೆ ತೊಂಜಿ ಜಾಬ್ ನಾಡುನುಲ್ಲೆ ಎಕ್ ಆಗೆಲ್ಲ ಫೀಲ್ಡ್ಗೆ ಬರೆಯೋದು ಇಷ್ಟ ಮತ್ತೆ ಕಂಪ್ಯೂಟರ್ ಕ್ಲಾಸ್ ಪೂರ ಪೋಂದುಲ್ಲೆ ತುಕ ಅದಾಯ್ತು ಅಂಡ ಆಪುಂಡು ದೇವರೆಡ್ಡೆ ಸಾರಿ ತೋಜಾರೆ ಇಜ್ಜಿ ಆನ್ ಫ್ರೀ ಉಲ್ಲೆ ಓಕೆ ನಿಕ್ಲಿ ಫ್ರೀ ಉಲ್ಲೆ ಪನದುಲ್ಲಾರ ಓಕೆ ಅಂಚನ ಪಾತೆರ್ಗ ಈ ಲಂಚಿನ ವೀಡಿಯೋ ಮಾತ್ರ ಮಲ್ಪೊಲಿಯತ್ತೆ ಏನು ವೀಡಿಯೋ ಮಂತೊಂದುಲ್ಲತ್ತೆ ಅಮ್ಮನೊಟ್ಟಿಗೆ ತೂಲೆಗೆ ಇನ್ನು ಇನ್ಸ್ಟಾಗ್ರಾಮ್ ವಿಜಯ್ ಕವಿತಾ ಗಣೇಶ್ ಪಣದುಂಡು ಅವಿಟ್ಟು ಅಮ್ಮನೊಟ್ಟಿಗೆ ವೀಡಿಯೋ ಮನ್ಪ ಅಮ್ಮನೆಲ್ಲ ಉಂಡು ವಸಂತಿನುಂಡು ಬೊಕ್ಕೇರು
ಭೂಮಿಕಾ ಸಂತೋಷ್ ನಾಯ್ಕ ಹಾಯ್ ಅಕ್ಕ ಬಸ್ ಎಂಚ ಉಂಡಂಚಿ ಬಸ್ ಇತ್ತಿಜ್ಜಿ ಕಡಿಮೆ ಉಂಡಂತೆ ಅಣ್ಣು ಕಟ್ಟಿಲ್ಲ ವೀಕ್ಲಿ ಆಫ್ ಗುರುವಾರ ಬೊಕ್ಕ ಫುಲ್ ಟೈಮ್ ಬಿಸಿ ಮೊಬೈಲ್ ಯೂಸ್ ಮಲ್ಪರ ಇಜ್ಜಿ ಸ್ಮಾರ್ಟ್ ಫೋನ್ ಓ ಆತ ಪೂರ ರಿಸ್ಟ್ರಿಕ್ಷನ್ ಉಂಡಾ ಓಕೆ ಓಕೆ ಸಂತೋಷ್ ಕುಮಾರ್ ಎನ್ನ ಊರು ಮಾಣಿ ಅಮ್ಮನ ಇಲ್ಲು ಮಾಣಿ ಕಂಡನಿ ಇಲ್ಲು ಕಬಕ್ಕಾಡು ಪುತ್ತೂರು ಕಬಕ್ಕ ಸಬ್ಸ್ಕ್ರೈಬ್ ಒಂಜಿ ಮನ್ಪುರುಳೆ ನೀರು ಪೊಸತ್ ಆದಿಪ್ಪೊಡು ವಿವರ ಇದಕ್ಕೋಸ್ಕರ ಎಕ್ಸಾಮ್ ಮುಗಿನ ಅಂಚ ಫ್ರೀ ಓಕೆ ಓಕೆ ಎಕ್ಸಾಮ್ ಮುಗಿನ ಹಣ್ಣು ಕಟ್ಟಿಲ್ ಇರನ ಇಷ್ಟ ವಿಜೆ ಕವಿತಾತೆ ಇರನ ಇಷ್ಟ ವಿಜೆ ಕವಿತಾತೆ ಹಿಂಗೆ ಅರ್ಥ ಇಜ್ಜಿ ಪುದರ್ ಪುದರ್ ಅಂಚ ಆಯ್ನ ವಿಜೆ ಕವಿತಾ ಪಂಡ ಹೋಸ್ಟ್ ಪುರ ಬಂದಿತ್ತ ಅಂಚ ಅದು ವಿಜೆ ಅದು ವಿಜೆ ಕವಿತಾ ಆತನ ಕೆಲದಕ್ಕಲು ವಿಜೆ ನನ್ನ ಆರ್ಜೇವನ ನಿತ್ತೇರು ಹಣ್ಣು ಕಟ್ಟಿಲ್ಲ ಅಂದಿ ಮಸ್ತ್ ಸ್ಟ್ರಿಕ್ಟ್ ಆರ್ಮಿಗ ಒಂದತ್ತೆ ಈಜಿಂಡಲ್ಲ ಫುಲ್ ಸ್ಟ್ರಿಕ್ಟ್ ಬೊಕ್ಕ ಏರ್ಪುರ ತೋನುಲ್ಲಾರ ಅಕಲೆ ಇನ್ಸ್ಟಾಗ್ರಾಮ್ ಮಾಡ್ಲ ಫಾಲೋ ಮಂತ ಬಿಡ್ಲೆ ಏನೊಂಜಿ ಎಲ್ಲಿಯ ಇನ್ಸ್ಟಾಗ್ರಾಮ್ದ ಪೇಜ್ ಉಂಡು ತೂಲೆ ವಿಜಯ್ ಕವಿತಾ ಗಣೇಶ್ ಪಂಡದುಂಡು ಐನೊಂಜಿ ಫಾಲೋ ಮನ್ಪುಲೆ ಓಕೆ ಅಕ್ಕ ಬೆತ್ತದ ಕೀನೇರ ಉಂಡ ಕ್ವೆಶನ್ ಮಿನಿ ಕೇಳ್ನೆ ತುಕ ನಿಕ್ಲೆ ಕೇಳಿ ಆನ್ಸರ್ ಮಂತೆ ಹಬ್ಬ ಹಬ್ಬ ಈ ತರೆ ಉಂಡತ್ತ ಒಂದು ಸೈಡ್ ಮಾತ್ರ ಇತ್ತು ಬೇನೆ ಒಂದು ಸೈಡ್ ಕಮ್ಮಿ ಒಂದು ಸೈಡ್ ಬೇನೆ ಅವನೊಂದು ನನ್ನ ತರೆ ಬೇನೆ ನನಗೆ ಜಾಸ್ತಿ ಕೆಬಿ ಬೇನೆ ಸ್ಟಾರ್ಟ್ ಆಪ್ ಅಂಚ ಪೂರ ಏನು ಕಾಮೆಂಟ್ ಬರೋದು ಇಚ್ಚಿತ್ತೆ ತುಳುಡು ಪಾತ್ರೆ ತುಳುವೇ ಕಂಟಿನ್ಯೂ ಮಾಡ್ಕೊಂಡು ಹೋಯ್ ಏನನ್ನ ಕನ್ನಡದಲ್ಲಿ ಇತ್ತಿನ ಕೇಳಿ ಅರ್ಥ ಆಯ್ತಿನ ಪಂತೆ ಬೇತೆ ಎಂತಾದರೂ ಹೇಳಿಕೊಂಟ ಕಣ್ಣಿಲೆ ನೋಡಿದ್ರಲ್ವಾ ಹೊಸೊಬ್ರು ಬಂದಿದ್ರೆ ಕಣ್ಣಿಲೆ ಅಂದರೆ ಇದೆ ಶೀ ನೀರು ಬರ್ತುಂಟು ಅದರಲ್ಲಿ ಕಣ್ಣಿಲೆ ಕಳ್ಳಲೆ ಅಂತ ಹೇಳ್ತಾರೆ ಕನ್ನಡದಲ್ಲಿ ಮತ್ತೆ ಎಂತಾದರೂ ಹೇಳಿಕೊಂಟ ಜೆತ್ತಲ್ಲ ಹಾಂ ನ್ಯಾನ್ ಅನ್ನೋದಿಲ್ಲಲ್ಲ ಒಂತೆ ಬರ್ತಂಜಿ ಅಡ್ 5 ನಿಮಿಷ ಬರ್ಪ ಅವ ಏನಾದರೂ ಕೇಳಿಕ್ಕಿದ್ರೆ ಕೇಳಿ ಇಲ್ಲದಿದ್ದರೆ ನಾನು ಹೋಗ್ತೇನೆ ಮಗು ನ್ಯಾ ಅಂತ ಹೇಳ್ತಿದ್ದಾಳೆ ಅಮ್ಮ ಎಷ್ಟೊಂದು ನೋಡಿಕೊಳ್ಳೋದು ಹಾಗಾಗಿ 1 ಗಂಟೆ 12 ನಿಮಿಷ ಆಯಿತು ನೋಡಿ ಮಾತಾಡಿ ಯಾರು ಸಹ ಕಮೆಂಟ್ ಬರ್ತಿಲ್ಲ ಏನು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಆದಷ್ಟು 10K ಟಾರ್ಗೆಟ್ 5K ಆಗಲಿಕ್ಕೆ ಸ್ವಲ್ಪ ಇರೋದು 10K ಆದ ನಂತರ ಕೆಲವೊಂದು ಸ್ಟೋರಿ ಎಲ್ಲ ಹೇಳಿಕೊಂಡು ಆಗಲೇ ಹೇಳೋದು ಅಂತಿದ್ದೇನೆ ನನ್ನ ಹಸ್ಬೆಂಡ್ ಹೇಳಿದ್ದಾರೆ ಆಗಲೇ ಹೇಳು ಅಂತ ಈಗ ನೀವು ಕೆಲವರು ಹೇಳ್ತೀರಿ ಇವರು ಯಾವಾಗ ನೋಡಿದ್ರು ಹ್ಯಾಪಿ ಆಗಿರ್ತಾಳೆ ಅಂತ ನಾನು ಹ್ಯಾಪಿದು ಮಾತ್ರ ವಿಡಿಯೋ ಹಾಕ್ತಿದ್ದೇನೆ ಬಟ್ ನಮಗೆ ಕೂಡ ಇರ್ತದೆ ಈ ಬೇಜಾರದೆಲ್ಲ ತುಂಬ ಇರ್ತದೆ ಬೇಕಾದರೆ ಹೇಳಿ ವಿಡಿಯೋ ಮಾಡಿ ಹೇಳ್ತೇನೆ ಮತ್ತು ಅಳುವುದೆಲ್ಲ ಸೀನಿಲ್ಲ ಅದೇ ಲೈಫಲ್ಲಿ ಎಲ್ರಿಗೂ ಒಂದೇ ಥರ ಇರೋದಿಲ್ಲ ಹ್ಯಾಪಿ ಇದ್ದವರು ಹ್ಯಾಪಿಯಾಗೇ ಇರ್ತಾರಂತ ಹೇಳಿಕ್ಕಾಗೋದಿಲ್ಲ ಅವರಲ್ಲೂ ತುಂಬ ನೋವುಗಳಿರುತ್ತೆ ನನಗೆ ಕೂಡ ಅಷ್ಟೇ ನಾವು ಈಗ ಏನೋ ಈ ಥರ ಇದ್ದೇವೆ ಆದರೆ ಪ್ರತಿದಿನ ಎಷ್ಟು ಹ್ಯಾಪಿ ಇರ್ತೇವೋ ಅಷ್ಟೇ ಬೇಜಾರು ಕೂಡ ಇರ್ತದೆ ಒಂದಲ್ಲ ಒಂದು ವಿಷಯದಲ್ಲಿ ಅದೇನಂತ ಹೇಳಬೇಕು ಅಂತಿಲ್ಲ ಎಲ್ಲರ ಲೈಫಲ್ಲಿ ಆಗುವಂಥದ್ದು ಸೊ ನಾನೀಗ ರೋಡ್ ಸೈಡ್ ಇದ್ದೇನಲ್ಲ ಅಂದರೆ ನಮ್ಮ ಆಚೆ ರೋಡು ನಮ್ಮ ಮನೆಯಿಂದ ಆಚೆ ರೋಡು ಇಲ್ಲಿ ಹೋಗ್ತಾ ಬರ್ತಾ ಎಲ್ಲ ಇರ್ತಾರೆ ಅವರದಲ್ಲಿ ಮಾತಾಡಬೇಕು ಏನು ಕ್ವಶನ್ ಬರ್ತಿಲ್ಲ ಯಾರ್ದು ಸಹ ಲೈವ್ ಹೋಗಿದೆ ಅಂತ ಸಹ ಗೊತ್ತಾಗೋದಿಲ್ಲ ಮಾರೆ ಲೈವಲ್ಲಿ ಇದ್ದೀರಾ ಎಲ್ಲರೂ 22 ಜನ ಅಂತ ಕಾಣ್ತಾ ಉಂಟು ಹಾಂ ಹೇಳಿದ್ರೆ ಹೇಳಿ ಆಯ್ತಾ ಇಲ್ಲದಿದ್ರೆ ಲೆಫ್ಟ್ ಆಗ್ತದೆ ನಂಗೆ ಗೊತ್ತಿಲ್ಲ ನೆಟ್ವರ್ಕ್ ಉಂಟಾ ಇಲ್ವಾ ಅಂತ ಸಹ ಗೊತ್ತಾಗ್ತಿಲ್ಲ ದಯವಿಟ್ಟು ಕಮೆಂಟ್ ಮಾಡಿ ಯಾರಾದರೂ ಇಲ್ಲಿಗೆ ಸ್ಟಾಪ್ ಆಗಿದೆ ಯಾರು ಹಣ್ಣು ಕಟ್ಟಿಲ್ಲ ಅವರ ಕಮೆಂಟಿಗೆ ಸ್ಟಾಪ್ ಆಗಿದೆ ಮತ್ತು ಕಮೆಂಟೇ ಬರಲಿಲ್ಲ ಚಾಟ್ ಅಮ್ಮ ಮಗುವನ್ನು ಮಲಗಿಸ್ತಿದ್ದಾಳೆ ಪದ್ಯ ಹೇಳ್ತುಂಟ ವಸಂತಿಕ್ಕನ ಪದ್ಯ ಯಾರಿಗಿಲ್ವಾ ಕ್ವಶನ್ ಕೇಳಲಿಕ್ಕೆ ಮತ್ತೆ 17 ಜನ ಇದ್ದೀರಾ ಕ್ವಶನೇ ಬರ್ತಾಯಿಲ್ಲ ನೆಟ್ವರ್ಕ್ ಇಲ್ವಾ ಒಂದು 5G ಹೋದರೆ ನೆಟ್ವರ್ಕ್ ಫುಲ್ ಹೋಗ್ತದೆ ಈಗ ಎಂತ ಮರೆ ಜಿಯೋದು ರೀಚಾರ್ಜ್ ಇದು ರೇಟ್ ಕೇಳಿದೆ ಇವತ್ತು ರೀಚಾರ್ಜ್ ಎಲ್ಲ ಖಾಲಿ ಆಯಿತು ನಂದು ಏನಾದ್ರು ಕೇಳಿಕೊಂಟ ಕೇಳಿ ಗಾಯ್ಸ್ ಕೇಳಿ ಅಯ್ಯೋ ದೇವರೇ ಸ್ಟ್ರಕ್ ಆಗಿ ಹೋಗಿದೆ ಹೇಗೆ ಒಂದು ಸಹ ಗೊತ್ತಾಗ್ತಿಲ್ಲ ನನಗೆ ದಯವಿಟ್ಟು ಯಾರಾದರೂ ಲೈವ್ ಚಾಟ್ ಮಾಡಿ ಏನಾದರೂ ಸ್ಟ್ರಕ್ ಆಗಿದಾ ಅಥವಾ
ಏನಂತ ಸಹ ಗೊತ್ತಾಗ್ತಿಲ್ಲ, ನೆಟ್ವರ್ಕ್ ಇಲ್ವಾ ಅಂತ. ನೆಟ್ವರ್ಕ್ ಫುಲ್ ಉಂಟು, 5G ಉಂಟು, ಫುಲ್ಲು ತೋರಿಸ್ತುಂಟು. ನಾನು ಒಬ್ಬಳೇ ಮಾತಾಡ್ತಿದ್ದೆ, ನೀವು ಸಹ ಮಾತಾಡಿ ಅಲ್ಲ. ಹಬ್ಬ, ನನ್ನ ಕಾಲೆಲ್ಲ ನೋವಾಗ್ತುಂಟು. ಮೊದಲೇ ಕೈ ಕಾಲೆಲ್ಲ ನೋವು ಸ್ಟಾರ್ಟ್ ಆಗಿದೆ, ಈಗ ಕೂತು ಜಾಸ್ತಿ ಆಗ್ತದ ಅಂತ. ಅದೇ ಯಾವ ಟೈಪಲ್ಲಿ ನಿಮಗೆ ವೀಡಿಯೋಸ್ ಬೇಕು, ಕಂಟೆಂಟ್ ಬೇಕು, ಅದನ್ನು ಮಾಡ್ತೇನೆ. ಮತ್ತು ಪ್ರ್ಯಾಂಕ್ ಇದೆಲ್ಲ ಮಾಡಲಿಕ್ಕೆ ಉಂಟಿನ್ನು, ಜಾಸ್ತಿ ಮಾಡಬೇಕು ಪ್ರ್ಯಾಂಕ್ ಇದೆಲ್ಲ. ನಿಮ್ಮಲ್ಲೇ ಯಾರಾದರೂ ಆಗಿರ್ಬೋದು. ಪ್ರ್ಯಾಂಕ್ ನಮ್ಮ ಅವಳೇ ದೀಪ್ತಿ ಅಂತ ಬರ್ತಿದ್ದ, ಅವಳನ್ನು ಮಾಡೋದು ಒಳ್ಳೇದಾ ಅಂತ ಪ್ರ್ಯಾಂಕ್. ಅವಳು ಹೆದ್ರಿ ಪುಕ್ಕಳ್ಳಿ ಅಂತ ಹೇಳ್ತಾರೆ, ಹೆದ್ರಿ ಪುಕ್ಕಳ, ಪೋಡಿಗೆದ ಪುಕ್ಕೆಲ್ದಿ ತುಳುವಲ್ಲಿ. ಅದು ಕೇಳಿಕೊಂಡಾ ಅಲ್ಲ, ವೀಡಿಯೋ ಸ್ಟ್ರಕ್ ಆಗಿದೆ ಅಂತ ಸಹ ಗೊತ್ತಾಗ್ತಿಲ್ಲ ನನಗೆ. ದಯವಿಟ್ಟು ಚಾಟ್ ಮಾಡಿ ಅಲ್ಲ, ನನಗೆ ಎಂಥ ಮೆಸೇಜ್ ಬರ್ತಾ ಇಲ್ಲ. 14 ಜನ ಜಾಸ್ತಿ ಆಗ್ತುಂಟು, ಕಡಿಮೆ ಆಗ್ತುಂಟು ಅಷ್ಟೇ ಹೊರತು ಲೈವ್ ಚಾಟಲ್ಲಿ ಯಾರು ಸಹ ಬರ್ತಾ ಇಲ್ಲ ಮಾರೆ. ನಿಮಗೆ ಕೂಡ ಮೆಸೇಜ್ ಮಾಡಲಿಕ್ಕೆ ಆಗ್ತಾ ಇಲ್ವಾ? ಲಿಮಿಟ್ ಕ್ರಾಸ್ ಆಗಿದೆ ಎಂತ ಅಂತ ಸಹ ಗೊತ್ತಾಗ್ತಿಲ್ಲ. ಲಿಮಿಟ್ ಕ್ರಾಸ್ ಆಗಲಿಕ್ಕಿಲ್ಲ. ಸರಿ, ನಾನೊಬ್ಬಳೆ ಎಂತ ಮಾತಾಡೋದು, ಲೆಫ್ಟ್ ಆಗ್ತೇನೆ. ಇಲ್ಲ ಅಲ್ವಾ ಯಾರು ಸಹ ಇದ್ದೀರಾ? ಜನ ಇದ್ದಾರೆ, ಜನ ಕಾಣಿಸ್ತಾ ಉಂಟು, ಮೆಸೇಜ್ ಬರ್ತಿಲ್ಲ. ಹಾಗಾಗಿ ನನಗೆ ಡೌಟ್ ಉಂಟು, ನೆಟ್ವರ್ಕ್ ಇಲ್ಲ ಅಂತ, ಸ್ಟ್ರಕ್ ಆಗಿದಾ ಅಥವಾ ಲೈವ್ ಚಾಟ್ ಆಫ್ ಆಗಿದಾ ನೋಡ್ತೇನೆ. ಓ, ಮೆಸೇಜ್ ಎಲ್ಲ ಮಾಡ್ತಿದ್ದಾರಂತೆ. ಈ ಓದೊಂದಿಜ್ಜ ಎಂಕ್ ಬರೊಂದಿಜ್ಜಿ ಅಕ್ಕ ಶಿಲ್ಪಕ್ಕ, ಮೆಸೇಜ್ ಓಲ ಬರೊಂದಿಜ್ಜಿ, ಮೆಸೇಜ್ ಬರೊಂದುಂಡು ಎಂಕ್ ಬರೊಂದಿಜ್ಜಿ ಮುಲ್ಪ. ಮೋಸ್ಟ್ಲಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಂದರೆ ಸತ್ಯ. ನನಗೆ ಬರ್ತಿಲ್ಲ ಮೆಸೇಜ್. ನೀವು ಮಾಡ್ತಿದ್ದೀರಂತೆ, ಬಟ್ ಬರ್ತಿಲ್ಲ ನನಗೆ ಮೆಸೇಜ್. ಶಿಲ್ಪ ಮೆಸೇಜ್ ಮಾಡಿದ್ರು, ನನಗೆ ಸತ್ಯವಾಗಲೂ ಬರ್ತಿಲ್ಲ ಮೆಸೇಜ್. ಇಲ್ಲಿ ಜನ ಹೋಗುದು ಜಾಸ್ತಿ ಕಾಣ್ತದೆ ಹೊರತು. ಶಿಲ್ಪಕ್ಕ ಗೊತ್ತಾಂಡಕ್ಕ ಏನು ಮುಲ್ಪ ಅವರು ವಾಟ್ಸಪ್ಪಲ್ಲಿ ಮೆಸೇಜ್ ಹಾಕ್ತಿದ್ದಾರೆ, ಇಲ್ಲಿ ಮೆಸೇಜ್ ಬರ್ತಿಲ್ಲ ನನಗೆ. ಎಂತಾಗಿದಪ್ಪ. ಅಯ್ಯೋ ದೇವರೇ, ಎಂತೆಲ್ಲ ಅವಸ್ಥೆ. ನೀವು ಇಷ್ಟು ಜನ ಇದ್ದೀರಾ, ನಾವು ವಾಪಸ್ ಲೈವಿಗೆ ಬರ್ತೀರಾ? ಇಲ್ಲದಿದ್ರೆ ಬೇಡ, ನಾಳೆ ಏನಾದರೂ ಬರ್ತೇನೆ. ನಾಳೆ ಬರ್ತೇನೆ ಲೈವಿಗೆ. ಸೊ ಇದನ್ನು ಲೈವನ್ನು ಎಂಡ್ ಮಾಡ್ತಿದ್ದೇನೆ. ನನಗೆ ಅಂದರೆ ನೆಟ್ವರ್ಕ್ ಇಲ್ಲ ಅನಿಸುತ್ತೆ, ಹಾಗಾಗಿ ಮೆಸೇಜ್ ಎಲ್ಲ ಇಲ್ಲಿ ಕಾಣಿಸ್ತಿಲ್ಲ. ನೀವು ಮೆಸೇಜ್ ಮಾಡ್ತಿದ್ದೀರಿ, ಹೇಳಿದರು ಮೆಸೇಜ್ ಬರ್ತಾ ಉಂಟು ಅಂತ. ಮಾತೆಲ್ಲ ಕಮೆಂಟ್ಸ್ ಕೊರೊಂದುಲ್ಲೇರು. ಓಕೆ ಓಕೆ ಅಕ್ಕ, ರಿಪ್ಲೈ ಮಲ್ಪುಲೆ ಬಂದು. ಓ, ನನಗೆ ಬರ್ತಿಲ್ಲ, ಸಾರಿ. ರಿಪ್ಲೈ ಮಾಡಿ ಅಂತ ಮೆಸೇಜ್ ಬರ್ತಾ ಉಂಟಂತೆ, ಬಟ್ ನನಗೆ ಇಲ್ಲಿ ಬರ್ತಿಲ್ಲ, ಯಾವ ಮೆಸೇಜ್ ಕೂಡ ಬರ್ತಿಲ್ಲ. ನಾನು ಸ್ಕ್ರೀನ್ಶಾಟ್ ತೆಗೆದಿರ್ತೇನೆ, ಬೇಕಾದ್ರೆ ಯಾರಾದರೂ ಇದ್ರೆ ಕೇಳಿ. ಸ್ಕ್ರೀನ್ಶಾಟ್ ತೆಗೆದಿಟ್ಟಿದ್ದೇನೆ, ಯಾರ್ದು ಮೆಸೇಜ್ ಬರ್ತಾ ಇಲ್ಲ. ದಯವಿಟ್ಟು ಕ್ಷಮಿಸಿ, ಏನೋ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಗಿರಬೇಕು ಅಥವಾ ಲಿಮಿಟ್ ಕ್ರಾಸ್ ಆಗಿದೆ, ಗೊತ್ತಿಲ್ಲ ಎಂತಾಗಿದೆ ಅಂತ. ಸೊ ನಾಳೆ ಏನಾದರೂ ಸಿಗುವ. ಒಂದು ವೇಳೆ ಲೈವ್ ಬೇಕು ಅಂತ ಇದ್ದರೆ ಒಂದು 9 ಗಂಟೆ ನಂತರ ನೋಡುವ, ಬರ್ತೇನೆ. ಓಕೆನಾ? ಸರಿ, ಬಾಯ್. ಎಲ್ಲರೂ ಹ್ಯಾಪಿಯಾಗಿರಿ. ಯಾವುದೇ ನೋವಿದ್ರು ಮರಿ ಅಂತ ಹೇಳ್ತಾ. ಸೊ ನಾಳೆ ಸಿಗೋಣ, ಅಥವಾ 9 ಗಂಟೆ ನಂತರ ಸಿಗುವ. 9 ಗಂಟೆಗೆ ಬರ್ತೇನೆ ಲೈವ್ಗೆ, ಆದರೆ ಬರೋದು ಆಯಿತಾ? ಈಗಲೇ ಹೇಳ್ತೇನೆ, 9 ಗಂಟೆಗೆ ಆದರೆ ಬರ್ತೇನೆ. ಬಾಯ್.